ಒಂದುವೇ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಯಾನ್ ರಡ್ಡು ಪಿಕ್ಚರ್ ಜೂನಿಯರ್ ಆರ್ಟಿಸ್ಟ್ ಅದು ಪೋತೆ ಬರ್ಸ್ ಆಗಲಿ ಅರೆ ಮರ್ಲೇರದ ಭೋಜನ ಓಪನಿಂಗ್ ಸೀನ್ ಓನಸ್ ಬಂತು ಮುಟ್ನೆ ಆಡಿದೊಕ್ಕ ಬರ್ಸ್ ಕಾಲಿಂದ ಬೇರೆ ಮಾತ್ರ ಪಾಸ್ ಎಲ್ಲಿ ಸೀನ್ ಇತ್ತಲ್ಲ ಯಾನ್ ಅರ್ನ ಶೂಟ್ ಹೋಲ್ ಒಂದು ನಾವು ಬೋದಕ್ಲಿನ ತಗೊಂಡಿತ್ತೆ ಜನಕುಲ್ ದಾದ ಪ್ರಚಾರ ಮಸ್ತ್ ಕಮ್ಮಿ ಆಂಡತ್ತ ಮಾರೆ ಅಂತ ಡೈರೆಕ್ಟರ್ దాన్ని ಓವರ್ ಕಾನ್ಫಿಡೆನ್ಸ್ ಡುಲ್ಲೇರ ಅತ್ತ ಪ್ರಚಾರಕ್ಕೆ ಕಾಸು ಕಮ್ಮಿ ಆತಂಡ ಅತ್ತು ಬೋರ್ಡುಂದೆ ಒಂದುಲ ಒಂಜಿ ಸ್ಟೈಲ್ ತೆಗಿ ಮೀಕ ಅಂದಕ್ಕೆ ಏನಂದುಲ್ಲೇರು ಅತ್ತು ದಾದಾತನ ಮಂಡ ಇಂಕ ಮಸ್ತ್ ಬಂಗ ಒಂದಿತ್ತನ ಬಂಡ ಯಾನು ಒನಸ್ ಸ್ಕಿಪ್ ಮನ್ಪೊಡಿತ್ತನು ಆ ಪುರ್ತುಗು ದಾದಾಪುಂಡು ಈ ಗಣಪತಿ ಗಲ್ಪ ಅಪ್ಪದಿದ್ದು ಉಪ್ಪೇರಿ ಸೋಮನಾಥ ಮಧ್ಯಾಹ್ನ ಐನು ಪೂರ ತಿಂದು ಅವು ಅಲ್ಪ ಎಮೋಷನ್ ಸ್ಟ್ರಾಂಗ್ ಆತನ ಗೊತ್ತಾಂಡಿ ಎತ್ತೋ ಎನ್ನ ಬುಲಿಪು ಬೇಜಾರ್ನು ಸೋಮನಾಥ ಗೆಂದಿ ನೋಡು ಕಡಲ್ ಗೆಂದಿ ನೋಡು ಸೋಮೇಶ್ವರ ಬ್ಯಾಂಗ್ಳೂರ್ ದಕ್ಕಲ ಮಂಡಿಡು ದಾದೊಂಡು ಬಂಡ ಕನ್ನಡ ಸಿನಿಮಾ ದಕ್ಕಲ ಮಂಡಿಡು ಓಕೆ ತುಳು ಸಿನಿಮಾ ಅದನ್ನ ಬುಳ್ಳೆ ಎತ್ತುಂಡು ನಮಕ್ ಫೈಟ್ ಕೊರೊಂದುಂಡು ಲಾಸ್ಟ್ ಸಿನಿಮಾ ಎಲ್ಲೇ ಕ್ಯಾರೆಕ್ಟರ್ ಅಂತ ರವಿಚಂದ್ರನ್ ಬಂದ್ಪನಿ ಎಷ್ಟು ಕಲೆಕ್ಷನ್ ಬರುತ್ತೆ ಇಲ್ಲಿ ಈಗ ಎಷ್ಟು ರೀಚ್ ಆಗುತ್ತೆ ಅಪ್ಪಗ ನಮ್ಮ ಟಾಕ್ ಹೋಗುಂಡು ಒಂದು ಟೈಮ್ ಎಂಚ ಬಂಡ ಕೊರೋನಾ ಟೈಮ್ ಪಪ್ಪನ ಬಿಸ್ನೆಸ್ ಪೂರ ಲಾಸ್ ಅದು ಸಾಧಾರಣ ಒಂದಿನ ಟೈಮ್ ಮುಹೂರ್ತ ಪೂರ ರೆಡಿ ಆಂಡ್ ಪೂರ ಮುಹೂರ್ತ ಪೂರ ಆಂಡ್ ಬ್ಯಾಂಗ್ಳೂರ್ದು ಶೂಟ್ ಯೂನಿಟ್ ಪೂರ ಬೈದುಂಡು ಶೂಟ್ ಪೂರ ಸೆಟ್ ಆತಂಡು ಬಯ್ಯ ಶೂಟು ಎಲ್ಲ ಶೂಟ್ ನಾನು ಪಪ್ಪಗ ಸಡನ್ ಹುಷಾರಿದ್ದಂಡ ಬರೋದು ಅದು ಪೋನು ಎಂಕ್ ದಾದ ಅನ್ಪೇರು ನಮ್ಮ ಮುಂಜಿ ಉಲಾಯ್ಡ್ ಸೆನ್ಸ್ ಆಪು ನಿಂತು ಅನ್ಪೇರು ಗೊತ್ತ ಸೆನ್ಸ್ ಆಪುನ ಅವ್ರು ಏನು ತೂನ ದಾದ ಅಂದು ಎಂಕ್ ಉಲಾಯ್ಡ್ ಬತ್ತು ಪೋನೊಂದು ಇಜ್ಜಿ ಎಲ್ಲ ಶೂಟ್ ಆಪುಜು ನಿನ್ನ ಎಲ್ಲ ಶೂಟ್ ಆಪುಜಿ ನಿನ್ನ ಸಿಕ್ಸ್ ಸೆನ್ಸ್ ಪೋನೊಂದು ಎಲ್ಲ ಶೂಟ್ ಆಪುಜಿ ನಿನ್ನ ಎಲ್ಲ ನಿನ್ನ ಶೂಟ್ ಆಪುಜಿ ಡಾಕ್ಟರ್ ರಾತ್ರಿ ಬತ್ತದು ಸೈನ್ ದತ್ತೊಂಡ್ರು ಲಾಸ್ಟ್ ತಾನ ಅಮ್ಮ ನಮ್ಮನ್ನು ಇಲ್ಲಡ ಕಡಪದಾರೆ ಸೈನ್ ದತ್ತೊಂಡಾಗ ಅಂಡರು ಡೌಟ್ ಮೋಸ್ಟ್ಲಿ ಅನ್ಪೋರು ಡೌಟ್ ಅದು ಬ್ರೀದಿಂಗ್ ನಾವೊಂದುಂಡು ಇರ್ನ ಪಪ್ಪಗ ಬರೋ ಇಶ್ಯೂ ಇತ್ತು ಕರೆಕ್ಟ್ ಶೂಟದ ದಿನ ತಾನಿ ಕಾಂಡೆ ಏಳರ ಬರ್ತದ್ದು ಈ ಮೂಮೆಂಟ್ಗೆ ಯಾನೊಂಜಿ ನೆಮ್ಮದಿರಿ ಜೆತ್ತೊಂದುಲ್ಲೆ ಬಂಡ ಎಂಡ್ ಆಫ್ ದ ಡೇ ಇತ್ತೆ ಬಾಡಿದ ಬಾಯಿ ಪೋಪನ ಪ್ರಚಾರಗೋಸ್ಕರ ಮಾತ್ರ ನನ್ನ ಕನ್ನದು ದುಪ್ಪರೊಂದು ಪೂರ ಡಾರ್ಕ್ ಸರ್ಕಲ್ಸ್ ಭಯಂಕರ ಜೋರುಂಡು ನಿದ್ರೆ ಬಂತದ್ದು ಜೇರೆ ಬಂದೆ ರಾತ್ರಿ ಬಗ್ಗೆ ವೇಲೆ ಅಂತ ಇತ್ತು ನೋಡಿ ಎನ್ನ ದಾದಾನ್ ಪೆರಿರಿಗೆ ಇತ್ತೆ ನಿದ್ರೆ ಬೂರು ತಂದೆ ಆ ಟೈಮ್ ಪೂರಿಗೆ ಮಂಡೇನೆ ಬಲ್ಲಿ ಪೂಜೆ ಬಾಯಿ ಬೊಂಬಾಟ್ ಸಿನಿಮಾ ತೂಪು ನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನಿ ನಮ್ಮ ಒಂಜಿ ಸಂದರ್ಶನಡು ವಿಶೇಷವಾದ ಬರ್ಪಿನ ಶುಕ್ರವಾರ 12 ಆಗಸ್ಟ್ 23ನೇ ತಾರೀಕು ದಾನಿ ಬಿಡುಗಡೆ ಇರಪ್ಪುನಂಚಿನ ಬಹು ನಿರೀಕ್ಷಿತ ತುಳು ಸಿನಿಮಾ ಅನಾರ್ಕಲಿದ ನಿರ್ದೇಶಕೆ ಕತೆಗಾರೆ ಹರ್ಷಿತ್ ಸೋಮೇಶ್ವರ ನಮ್ಮೊಟ್ಟಿಗುಲ್ಲೇರು ಸೊ ಹರ್ಷಿತ್ ಸೋಮೇಶ್ವರ ಏರು ಈ ಸಿನಿಮಾ ದಾಯಗ ಮಂತೇರು ದಾಯಗ ಬರೆಯರು ಸಿನಿಮಾ ಎಂಚ ಆಂಡ್ ಬೊಕ್ಕ ಇಟ್ಟು ದಾದ ಮತ ಸ್ಪೆಷಲ್ ಉಂಡು ಪನ್ಪುನೇನು ಯಾನ್ ಪನ್ಪನ್ ಹಿಡ್ದಿಲ್ಲ ಯಾನ್ ಅರ್ನ ಬಾಯ್ದ ಮುಖಾಂತರ ಕೇನ್ ಪೈರ್ ಇಷ್ಟಪಡ್ಪೆ ಅಂಚಾದ ಯಾನ್ ಅರೆಗೆ ಪ್ರಶ್ನೆದ ಸುರಿಮೊಳೆಯನ್ನು ಪಾಡ್ಪವೆ ಅರೆಡ್ದು ಪ್ರಶ್ನೆಲೇನು ದೆಪ್ಪೆ ಸೊ ಸಂದರ್ಶನ ಶುರು ಮನ್ಪುಗತಿ ಲೇಟ್ ಮನ್ಪುನ ಬರ್ಚಿ ನಮ್ಮೊಟ್ಟಿಗೆ ವಿಶೇಷ ಅತಿಥಿ ಅದು ಹರ್ಷಿತ್ ಉಳ್ಳೇರು ಹರ್ಷಿತ್ ನಮಸ್ತೆ ನಮಸ್ತೆ ಎಂಚೊಲ್ಲರ್ ಸೌಖ್ಯನ ಎಸ್ ಯಾನ್ಲ ಸೌಖ್ಯ ಹರ್ಷಿತ್ನ ನಮ್ಮ ಈತ ವರ್ಷದ ಹರ್ಷಿತ್ನ ಪುದರ್ ಜಾಸ್ತಿ ತೂವೊಂದಿತ್ತ ಬುಂಡ ಮೋನೆ ತೂವೊಂದಿತ್ತು ಹರ್ಷಿತ್ ಸೋಮೇಶ್ವರ ನಿರ್ದೇಶನದ ಸಾಂಗ್ಸ್ ಜಾಸ್ತಿ ಆದ ಆಲ್ಬಮ್ ಸಾಂಗ್ಸ್ ಇರ್ನ ಶಾರ್ಟ್ ಮೂವೀಸ್ ಅಂಚಿನ ಟೈಪ್ದ ವಿಡಿಯೋಸ್ ಎಲ್ಲೆಲ್ಲಿ ಕಂಟೆಂಟ್ ಜಾಸ್ತಿ ಬರೋಂತ ಇದು ವಿಶೇಷವಾದ ಫುಲ್ ಫ್ಲೆಜ್ ಸಿನಿಮಾ ಒಂಜಿ ಮನ್ಪೋಡು ಮನ್ಪುನ ಅಂಚಿನ ಆಲೋಚನೆ ಎಪ್ಪ ಬರ್ತನಿರಿ ಸಿನಿಮಾ ಪನ್ಪುನ ಆಲೋಚನೆ ಅಪಗನೆ ಪ್ಲಾನ್ ಇತ್ತ ನಮ್ಮ ಮಸ್ತ್ ವರ್ಷದ ದುಂಬೆ ಓಕೆ ದಾದ ಅನ್ಪನಿ ಮಾತೆಗ್ಲ ಒಂಜಿ ಟೈಮ್ ಬರೋಡು ಅನ್ಪೇರತೆ ಎಕ್ಸ್ಪೀರಿಯನ್ಸ್ ಆವಂದೆ ನಮ್ಮ ಮೂಲ ದಾದ ಬೇಲೆ ಮಂತಲ್ಲ ದಾದ ಅನ್ಪೇರಿ ಈಗ ಓಂಡ್ಲೊಂಜಿ ಮ್ಯಾಟರ್ ಕೊರತೆ ಉಪ್ಪುಂಡು ಅದಕ್ಕೋಸ್ಕರ ಈ ವರ್ಷ ಈತ ಆಲ್ಬಮ್ ದಾದ ಮಲ್ತಾಡೆ ಅನುಭವ ಅಂಡ್ ಅಸಿಸ್ಟೆಂಟ್ ಆದ ಅನುಭವ ಅಂಡ್ ಅಸೋಸಿಯೇಟ್ ಡೈರೆಕ್ಟರ್ ಆದ ಅನುಭವ ಅಂಡ್ ಕೋ ಡೈರೆಕ್ಟರ್ ಆದ ಅನುಭವ ಅಂಡ್ ಇತ್ತೊಂದು ಧೈರ್ಯ ಅನ್ಪೆ ಸಿನಿಮಾ ಒಂಜಿ ಮಲ್ಲೆ ಫಸ್ಟ್ ಕಂಟೆಂಟ್ ಇರ್ನ ಫಸ್ಟ್ ಇಯರ್ ಮಂತಿನ ಡೈರೆಕ್ಷನ್ ಶಾರ್ಟ್ ಮೂವಿ ಆತನ ಆಲ್ಬಮ್ ಸಾಂಗ್ ಒಂಜಿ 15-14 ವರ್ಷದ ಟೈಮ್ ಒಂಜಿ ಎಂಚಿ ಕಾಮಿಡಿ ಮಾರೆ ಬಂದೊಂದು ಯೂಟ್ಯೂಬ್ ಸೀರಿಯಲ್ ಬರೋದಿತ್ತು ನಮ್ಮ ತುಳು ಸಿನಿಮಾ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಬಂದದ್ದು ಕ್ಯಾವೋಟ್ ಇಂಡಿಯಾದ ಕಾಪಿ ರೈಟೆಡ್ ನಮ್ಮ ಕರೋಪೋಡಿ ಅಕ್ಷಯ ನಾಯಕನ ಎಂಚಿ ಕಾಮಿಡಿ ಮಾರೆ ಬಂದು 10 ಎಪಿಸೋಡ್ ಬರ್ತಿತ್ತು IT ಆ್ಯಂಡ್ ಡೈರೆಕ್ಟರ್ ಅದು ಫಸ್ಟ್ ಮಲ್ದಿನ ಆ ಟೈಮ್ ಅಪ್ಪಗ ಪೂರ ಎಂಕಲ್ ಲರ್ನಿಂಗ್ ಟಾಕೀಸ್ ಬಂದು ದಾದ ಮನ್ಪೇರಿ ಕೋರ್ಸ್ ಪೂರ PUC ಪೂರ ಕೋರ್ಸ್ ಪೂರ ಸಿನಿಮಾದ ಪೂರ ಕೋರ್ಸ್ ಪೂರ ಒಂದು ಪೂಣತೆ ಮೂಲ ವರ್ಕ್ಶಾಪ್ ಪೂರ ರಾಜ್ ಬಿ ಶೆಟ್ಟಿ ಪೂರ ಎಂಕ್ಲಿಗೆ ಟ್ರೈನರ್ ಆದಿತ್ತಾರೆ ಆ ಟೈಮ್ ಒಂದು ಮೊಟ್ಟೆ ಕತೆ ಪೂರ ಬೈಜ್ಜಪ್ಪಗ ಅಂಚ ಒಂಜಿ ಅಲ್ತರದ ಜರ್ನಿ ಸ್ಟಾರ್ಟ್ ಆಯ್ನ ಅಂತ ಪನೋಲಿ ಇದೇರ್ ಮಸ್ತ್ ಕಂಟೆಂಟ್ ಲೈನ್ ಮಂತದರ್ ಈರ್ ಮಂತಿನಂಚಿನ ಒಂಜಿ ಟ್ರೆಂಡ್ ಸೆಟ್ಟರ್ ಅತನ ಒಂಜಿ ಹೈಯೆಸ್ಟ್ ವ್ಯೂಡ್ ಕಂಟೆಂಟ್ ಇರ್ನ ಮಲೆನಾಡು ದುಂಬ ಎಂಕ್ಲೊಂಜಿ 35 ಆಲ್ಬಮ್ ಮಲ್ತನ್ಲ ಈ 35 ಆಲ್ಬಮ್ ಅನ್ಪೇರೆ ಎಕ್ಸ್ಪೀರಿಯನ್ಸ್ ಅಂತ ಮನ್ಪೇರೆ ಅಣ್ಣ ಮಲೆನಾಡು ಒಂಜಿ ಪ್ರಾಡಕ್ಟ್ ಒಂಜಿ ಬ್ರ್ಯಾಂಡ್ ಐಲಕ 25 ಲಕ್ಷ ವ್ಯೂಸ್ ಆತನ ಆಲ್ ಓವರ್ ಕರ್ನಾಟಕ 2.5 ಮಿಲಿಯನ್ ಕೈತ ಅದಾದ ಐದು ಬೊಕ್ಕರಿಗೆ ನಮ್ಮ ಸ್ಪಾಟಿಫೈ ರೆಡ್ ಟ್ರೆಂಡ್ ಬೋತುಂಡು ಆ ಟೈಮ್ ರಿಲೀಸ್ ಆಯ್ನ ಟೈಮ್ ಸೆಪ್ಟೆಂಬರ್ 16 ಈಗ ಫೇಸ್ಬುಕ್ ನಂಬರ್ ಪೂರ ಇತ್ತೊಂದಿತ್ತು ನಂಬರ್ ಎಂದ ಆತ ಕಾಲ್ ಬರೋದಿತ್ತು ನಂಗೆ ಕಲ್ತರ
ಪೂರ ಮಲಯಾಳ ಕನ್ನಡದ ಆಡಿಯನ್ಸ್ ಆಡಿಯನ್ಸ್ ಜಾಸ್ತಿ ಇತ್ತು ಯಾಕಂದ್ರೆ ಅರಫ್ರಾಜ್ ಉಳ್ಳಲ್ ಸಿಂಗ್ ಬಂದಿನಿ ಅರಫ್ರಾಜ್ ಉಳ್ಳಲ್ ಆ ಟೈಮ್ ಟ್ರೆಂಡ್ ಇತ್ತು ಬಾರಿ ಟ್ರೆಂಡ್ ಹಿಡಿತೀರ ಇತ್ತೆಲ್ಲ ಅನರ್ಕಲಿ ಒಂಜಿ ಕ್ಲೈಮ್ಯಾಕ್ಸ್ ಸಾಂಗರ್ ನಾನು ಅಂಚ ಪ್ಲಾನ್ ಮಲ್ದಿತ್ತ ಸೊ ಅದಾನ ಬೇರೆ ಒಂಜಿ ಪೂರ ಮಿಕ್ಸರ್ ಬಂದ್ಬರ ಎಕ್ಸ್ಪೀರಿಯನ್ಸ್ ಒಂಜಿ ಅಂತ ಸೇರ್ದು ಮಲ್ತೀನಿ ಸೊ ಇತ್ತೆ ಇರು ಎಲ್ಲೆಲ್ಲ ಕಂಟೆಂಟ್ ಮುಖಾಂತರ ಇರ್ನ ಒಂದೇನು ಜೀವನ ಒಂದೇನು ಸ್ಟಾರ್ಟ್ ಮಂತಾರೆ ಏನಿರ್ನ ಮೂಲಕ್ಕೆ ಏನಾರು ಬೋಯ್ಜಿ ಹರ್ಷಿ ಸೋಮೇಶ್ವರ ಏರು ಒಲ್ಪದರ್ ಪೊಪ್ಪಮ್ಮ ಏರು ಈ ಫೀಲ್ಡ್ಗೆ ದಾಯಕ ಬರ್ತೀರ ಅವ್ಲು ಒಂಜಿ ಬಂದ್ಲೆ ಒಟ್ಟಿಗೆ ಸೋಮೇಶ್ವರ ನಿಜವಾದ ಸೋಮೇಶ್ವರನೇ ಸೋಮೇಶ್ವರ ಊರು ನಿಜವಾದ ತೊಕ್ಕೊಟ್ಟು ಪಪ್ಪನೂರು ಅಂಡ್ ತಿನ್ಪುರ ಸೋಮೇಶ್ವರ ಐಡ್ದು ಬೊಕ್ಕ ಎಂಕ್ಲ ಫ್ಯಾಮಿಲಿಡ್ ಅವಡು ಇಡೀ ಕುಟುಂಬದ ಅವಡು ನೆಟ್ ಈ ಬ್ಯಾಕ್ ಗ್ರೌಂಡ್ ಏರ್ಲಿಜ್ಜಾಂಡ್ ಸಿನಿಮಾದ ಅವಡು ಐಡ್ದು ಬೊಕ್ಕ ನಾಟಕ ಏರ್ಲಿಜ್ಜಾಂಡ್ ಬಟ್ ಎಂಕಲ್ ದಾದ ಎಂಕಲ್ ಸೋಮೇಶ್ವರ ದೇವಸ್ಥಾನ ಎಂಕಲ್ ಒಂಜಿ ಶಿವಭಕ್ತವರಿಂದ ಬಂದುಂಡು ಓಕೆ ಅವ್ಲು ಎಂಕಲ್ ಜಾತ್ರೆ ದಪ್ಪಗ ಒಂಜಿ ಫಂಕ್ಷನ್ ಮನ್ಪರೆ ಜಾತ್ರೆ ದಪ್ಪಗ ಒಂಜಿ ಫಂಕ್ಷನ್ ಮನ್ಪರೆ ಎಂಕಲ್ ದಾದನಪ್ಪ ಪ್ರಾಕ್ಟೀಸ್ ಪೂರ ಮಲ್ತದ್ದು ಒಂಜೊಂದು ಡ್ರಾಮಾ ಪೂರ ಮಲ್ತೋಯ್ತ ಆನಿ ಯಾನೊಂಜಿ ಇತ್ತು 4th 5th ಆ ಟೈಮ್ ಆನಿ ಏನು ಫಸ್ಟ್ ಪಾಡ್ದಿನ ವೇಷನ ಅನರ್ಕಲಿ ಫಸ್ಟ್ ನಮ್ಮ ತುಳುನಾಡ ವೈಭವ ಅಂತ ಮಲ್ತೊಂದಿತ್ತಾರಪ್ಪ ತುಳುನಾಡ ವೈಭವನ ಗೊಂಬೆ ಬರ ಐಕೆ ಫಸ್ಟ್ ಪಾಡ್ದಿನ ಅನರ್ಕಲಿ ಇಟ್ಟು ಬಹುಶಃ ದೇವರ ಇಚ್ಛೆನೆ ಅದು ಸೋಮನಾಥನ ಇಚ್ಛೆ ಹೌದಾ ಸೊ ಅದು ಪ್ಲಾನ್ ಬರೋದುಂಡು ಪೂರ ಬಾಕಿದಾಗಲ ಪುದರ್ಡು ಒಂದು ಪೂರ ಬಾಕಿದ ಸರ್ ನೆಮ್ಸ್ ಪೂರದಿಪ್ಪೆ ಎಂಕು ಎನ್ನ ಪುದರ್ದೊಟ್ಟಿಗೆ ನಾ ಸೋಮನಾಥನ ಪುದರ್ಲ ಹೊರಡು ಹರ್ಷಿತ್ ಸೋಮೇಶ್ವರ ಅಂಚೆ ಎಸ್ ಎಂಕಲ್ ಪಂಡ ಹರ್ಷಿತ್ ಸೋಮೇಶ್ವರ ಅಂದಕ್ಕೆ ಏನಗ ಸೋಮೇಶ್ವರಡ್ ಏರು ವ್ಯಕ್ತಿ ಪರಿಚಯ ಪಂಡ ಅಮೃತ್ ಸೋಮೇಶ್ವರ ಪನ್ಪನ ಜಾಸ್ತಿ ಆಯ್ತು ಅರ್ನ ಪುದರ್ ಆರು ಒಂಜಿ ಸೋಮೇಶ್ವರದ ಬ್ರ್ಯಾಂಡ್ ಬಂದು ಬನ್ನೋಲಿ ಆ ಒಂಜಿ ಊರ್ದ ಪುದರ್ ಲಿಫ್ಟ್ ಮನ್ಪೇರ ಅಂಚಿನ ಒಂಜಿ ಬಾರಿ ಪುದರ್ದ ವ್ಯಕ್ತಿ ಅರೇನು ತೂದಿ ಇರ್ದು ಈಯರ ಬಂದು ಯಾನ್ ಎನ್ನೆ ಜಿ ಅಂಚಾತ್ ಯಾನ್ ದಾದ ಮನ್ಪೇರ ಆ ಟೈಮ್ ಅತ್ತು ಇತ್ತೆಲ್ಲ ಬಂಗನೆ ಇತ್ತೆಲ್ಲ ಎಂಕಲ್ ಬ್ಯಾನರ್ದ ಪುದರ್ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಆ ಟೈಮ್ ಎಂಕಲ್ ತುಳುನಾಡ ವೈಭವ ಪುರ PUC ಫಸ್ಟ್ ನಾನು ಮಂತೊಂದು ಉಪ್ಪುನಾಗ ಎಂಕ ದಿನಕ್ಕೆ 30 ರೂಪಾಯಿ ಕೊರೋದಿತ್ತು ನಾನು 30 ರೂಪಾಯಿ ಎನ್ನ ಕಾಲೇಜ್ ಸೋಮೇಶ್ವರ ಇಡ್ತೀನಿ ಬಸ್ ಒಂದು ತೂಡ ಕಾಲೇಜ್ ಅಡ್ಜಸ್ಟ್ ಮಾಡ್ಪಡ ಪೂರ ಮಸ್ತ್ ಬಂಗ ಬಂದಿತ್ತು ಆ ಟೈಮ್ ಎಂಕಲ್ 18 ತಿಂಗಳ ಮಟ್ಟ ನೀರು ಮಾರ್ಗಡಿತ್ತ ಸೊ ಎಂಕ ಮಸ್ತ್ ಬಂಗ ಬಂದಿತ್ತು ಬಂಡೆ ಯಾನು ಒನಸ್ ಸ್ಕಿಪ್ ಮನ್ಪೊಡಿತ್ತೇನೆ ಆ ಪುರ್ತು ಗುದಾದ ಪುಂಡು ಈ ಗಣಪತಿ ಗಲ್ಪ ಅಪ್ಪದಿದ್ದು ಉಪ್ಪೇರಿ ಸೋಮನಾಥ ಮತ್ತೆ ಐನು ಪೂರ ತಿಂದು ಅವು ಅಲ್ಪ ಎಮೋಷನ್ ಸ್ಟ್ರಾಂಗ್ ಆತನ ಗೊತ್ತಂಡಿ ಎತ್ತೋ ಎನ್ನ ಬುಲಿಪು ಬೇಜಾರು ಸೋಮನಾಥ ಗೆಂದಿ ನೋಡಿ ಕಡಲ್ ಗೆಂದಿ ನೋಡಿ ಸೋಮೇಶ್ವರದ ಸೊ ಐಕ್ ಎಂಕ ಪುದರ್ ಬಿಡ್ದು ಎಂಕ ಪೋಯಾರ ಎಂಕ ಅದನ್ನ ವನಸ್ಕೆ ಅನ್ನೋದು ಐಡ್ದು ಬೊಕ್ಕ ಅಮೃತ್ ಸೋಮೇಶ್ವರದ ಇಪ್ಪತ್ತ ಪಂಡಾವು ಸರಿ ಏನು ಸುರೂಕು ಫಸ್ಟ್ ಪ್ರಾಜೆಕ್ಟ್ ಮನ್ಪುನ ಹರಡಬಹುದು ಬಂತೆ ಸರಿ ಇಂಚೆ ಮಂತೊಂದಲ್ಲ ಹಿರಿಯರ್ ನಂಜ ಆಶೀರ್ವಾದ ಆಬ್ವಿಯಸ್ಲಿ ಮಸ್ತ್ ಅರ್ನ ಇರೊಂಜಿ ರೂಮ್ ಪೋಯಾರಂದ ಫುಲ್ ಇರೆಗ್ ಬುಕ್ಕುದ ಭಂಡಾರನ ಉಂಡವಳು ಇರೆಗ್ ವಾ ಬುಕ್ಕು ಇಂಜಿನ ಉಂಡವಳು ಇರೆಗ್ ಆರ ಹತ್ತು ನಾಲೆಜ್ ಬಂಡ ಹತ್ತು ನಾಲೆಜ್ ಭಂಡಾರ ಸೊ ಇಂತಾತ್ ಬರ್ತುಗಾರ ನೆನಪು ಮನ್ಪೊಡೆಪ್ಪ ನಮ್ಮ ತುಳುನಾಡು ನಂಚಿನ ಅದ್ಭುತ ಬರಹಗಾರೆ ಕವಿ ಪ್ರತಿಯೊಂಜಿಲ್ಲ ಅದೇ ಅರ್ನ ಲೆಸನ್ ಉಂಡು ಪಂಡ ಇನ್ನಿಕೆಂಕ್ಲೆ ಒಂಜಿ ಸೋಮೇಶ್ವರದಾಗ್ಲಿಗೆ ಪ್ರೌಡ್ ಫೀಲ್ ನಿಜ ಇತ್ತೆ ಇದು ಈ ಒಂಜಿ ಫೀಲ್ಡ್ ಇತ್ತರ ಓ ಆಲ್ಬಮ್ ಸಾಂಗ್ ಮನ್ಪುನ ಅಂಚಿನ ಅನ್ನಿಟ್ಟು ಒಂಜಿ ಸ್ಟ್ರಾಂಗ್ ನಿರ್ಧಾರ ಏಪ ಬತ್ತಂಡು ಯಾನ್ಲ ಒಂಜಿ ಸಿನಿಮಾ ಮನ್ಪೊಡು ಇದು ನೆಡ್ದುಂಬುದಲ್ಲ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಕೋ ರೈಟರ್ ಅಂಚಿನದಲ್ಲ ವರ್ಕ್ಸ್ ಮಂತದ್ದು ಬತ್ತಿನ ಅತ್ತ ಖಾಲಿ ಈ ರೀತಿ ಮಂದಿನ ಕಂಟೆಂಟ್ ಹಿಡ್ದು ಒಂದಿನ ಎಕ್ಸ್ಪೀರಿಯನ್ಸ್ ಹಿಡಿದು ಡೈರೆಕ್ಟ್ ಸಿನಿಮಾಗೆ ಬರ್ತಾರ ಯಾನ್ ಫಸ್ಟ್ಗೆ ಒಂದು ಎಡ್ಡ ಕ್ವಶನ್ ಕೇಂದ್ರ ದಾಪಂಡ ಈ ಮೂಮೆಂಟ್ ಏಪ ಸ್ಟ್ರೈಕ್ ಆಪನ್ ಮಂಡ ಸೌಂಡ್ ಮಲ್ಲಾಡು ಮನ್ಪೊಡು ಒಂದು ಸ್ಟ್ರೈಕ್ ಆಪನ್ ಆ PUC ನಾನು ಕಲ್ಚರಲ್ ಸೆಕ್ರೆಟರಿ ಅದಿತ್ತೆ PUC ನಾನು ಕಲ್ಚರಲ್ ಸೆಕ್ರೆಟರಿ ಅದು ಪುನಗ ಓ ಕಾಲೇಜ್ ಪರಿಜ್ಞಾನ PU ಕಾಲೇಜ್ ಯಾನ್ ಕಲ್ಚರಲ್ ಸೆಕ್ರೆಟರಿ ಅವರಿಗೆ ಸಸ್ಪೆಂಡ್ ಆದ ಆ ವರ್ಷದ ಎಲೆಕ್ಷನ್ ಲಾಸ್ಟ್ ಆತಿನ ಮಂಡ ಎನ್ನ ಮಾತ್ರ ಇತಿಹಾಸ ಅದು ವರಿದು ಆನಿಡ್ದು ಇನಿ ಬಿಟ್ಟ ಎಲೆಕ್ಷನ್ ಆತಿಜಿ ಆನಿಡ್ದು ಅವೇ ಲಾಸ್ಟ್ ಕಲ್ಚರಲ್ ಸೆಕ್ರೆಟರಿ ಏನಲ್ತ ಪಂಡ ಆತ ಪಾಪ ಆತ ಪಾಪರೇ ಐಕಿ ಸಸ್ಪೆಂಡ್ ಆತಿರದೆ ಕಲ್ಚರಲ್ ಸೆಕ್ರೆಟರಿ ಪಂಡ ಕಲ್ಚರಲ್ ವಿಷಯ ಅವ ವಿಷಯ ಪೂರ ವಿಷಯಗಳು ಏನು ಪಾತಿರಂತೇನೆ ಯಾನ್ ಅಂಚ ಆ ಟೈಮ್ ಅಂಚ ಅದು ಅಪದಾದ ಪುಂಡು ಸೌಂಡ್ ಮಲ್ಲಾಡು ಮನ್ಪೊಡು ಬಂದ ಅಪ್ಪಗ ಪ್ರಾಜೆಕ್ಟ್ ಮಲ್ತು ತುಳುನಾಡ ಗಮ್ಲ 17 ವರ್ಷ ಆಯ್ನಾತ್ರ ಅಪ್ಪಗೆ ಹಿಂಗೆ 17 ವರ್ಷ ಅನ್ನಾಗ ತುಳುನಾಡ ಗಮ್ಲ ಇರೆಗ್ ಆ ಟೈಮ್ ಡಾನ್ ಬಾಸ್ಕೋ ರಿಲೀಸ್ ಆದಿತ್ತಂಡು ಇರೆಗ್ ಸಾಧಾರಣ ಒಂಜಿ ಅಪ್ಪಗೆ ಇತ್ತದ ಡಾನ್ ಬಾಸ್ಕೋ ದುಂಬುದ ಡಾನ್ ಫುಲ್ ಪ್ಯಾಕ್ ಆದಿತ್ತಂಡು ಅವನು ತೂಯಿ ಬೆರಿಕೆ ಇಸ್ಮಾಯಿಲ್ ಮುಡ್ಶೆಗ್ಡೆ ಅಪ್ಪಗೆ ಪಮ್ಮಣ್ಣಿದ ಗ್ರೇಟ್ ಅನೌನ್ಸ್ ಮಾಡ್ತಿದ್ದೆ ಐಕೆ ಎಂಕ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಫರ್ ಬರ್ತದೆ 4 years ಬಿಫೋರ್ 4 ಒಂಜಿ 2016 ಬಡ 15 ಆ ಟೈಮ್ ಐಕ್ ದುಂಬು ಫಸ್ಟ್ PUC ಅಂತು ಬಂದು ಕೊಂಕಣಿ ಸಿನಿಮಾಗ ಥರ್ಮಕೋಲ್ ಬತ್ತೊಂದಿತ್ತು ಕ್ಯಾಮರಾ ಶೂಟ್ ಶೇಡ್ ಬರ್ರೆ ಕ್ಯಾಮರಾ ಥರ್ಮಕೋಲ್ ಬತ್ತೋಯ್ತೆ ಸೊ ಅಲ್ತಿರ್ದ ಅಂಚ ಸ್ಟಾರ್ಟ್ ಆಯ್ನ ಅಸಿಸ್ಟೆಂಟ್ ಅದು ಅವಲಾಂಡ್ ಅವಳು ಟೀಮ್ ಬಿಲ್ಡ್ ಆಂಡ್ ಅವೇ ಟೀಮ್ ಇಡಿತ್ತಿನ ಅಂಚಿನ ನಾನೊಂದು ಅಸೋಸಿಯೇಟ್ ಇತ್ತು ನಮ್ಮ ಸಿನಿಮಾ ಚೀಫ್ ಅಸೋಸಿಯೇಟ್ ಅದಲ್ಲಿ ರಿಲೀಕ್ಸ್ ರೈಟರ್ ಅದಲ್ಲಿ ಸುದೇಶ್ ಪೂಜಾರಿ ನಾವು ಸಾಂಗ್ ಸೊ ಅವು
ಅಲ್ಪರ್ದು ಟೀಮ್ ಬಿಡ್ದು ಅವು ಫಸ್ಟ್ ಇಯರ್ ಡಿಗ್ರಿ ಅಪ್ಪ ಏನು ಗೌರ್ಮೆಂಟ್ ಕಾಲೇಜ್ ಜಾಸ್ತಿ ಹಿಡಿದಿನ ಮಂಡ ಕಾರ್ಶೀಟ್ ಗೌರ್ಮೆಂಟ್ ಕಾಲೇಜ್ ಹೇಳ್ತೀನಿ ನಮಕೊಂಜಿ ಕಲ್ಚರಲ್ ಕೋಟೆಡ್ ಒಂಜಿ ಈತಂದು ಅಟೆಂಡೆನ್ಸ್ ಒಪ್ಪುಂಡು ಇನ್ ಕೇಸ್ ಮೂಲ ಶಾರ್ಟೇಜ್ 75% ಅಟೆಂಡೆನ್ಸ್ ಬೋರ್ಡು ಶಾರ್ಟೇಜ್ ಆಂಡ ಕಲ್ಚರಲ್ ಕೋಟೆಡ್ ಪ್ರಿನ್ಸಿಪಲ್ ಮ್ಯಾನೇಜ್ಮೆಂಟ್ ಹೋಗ್ತಾರೆ ಸೊ ಪ್ರಿನ್ಸಿಪಲ್ ರಾಜಶೇಖರ್ ಹೆಬ್ಬಾರಿ ನಿಕ್ಲರ್ ಮರಪೆರೆಜ್ಜಿ ನಾನು ಅಟೆಂಡೆನ್ಸ್ ನೆಕ್ ಮ್ಯಾನೇಜ್ಮೆಂಟ್ ಸೆಕೆಂಡ್ ಇಯರ್ಗೆ ನಾನು ಕೊಂಚ ಅಸೋಸಿಯೇಟ್ ಬರ್ತಾನೆ ಸರ್ ನಾನು ಕಾಲೇಜ್ ಬಿಡುಪ್ಪೆ ನಾನು ಅಸೋಸಿಯೇಟ್ ಅದು ಬೈದ ನಿಂಗೆ ಬ್ಯಾಂಗ್ಳೂರ್ಗೂ ಸೊ ನಾನು ಪೋಡು ಸರ್ ಒಂದು ಮೊನ್ನಾಗ ಇಜಿಜಿ ಒಡೆಗ್ಲ ಒಪ್ಪು ನೋಡ್ಚಿ ಕಾಲೇಜ್ ಕಂಟಿನ್ಯೂ ಮನ್ಪೆ ನಿಕ್ಕೆ ಇದ್ದಿನ ಲೀವ್ ಕೊರಪೆ ಓದುವಲ್ಲ ಮುಗಿಪಲ್ಲ ಮ್ಯಾನೇಜ್ ಮನ್ಪಲ ಅಡ್ಲ ಎಂಚ ಮ್ಯಾನೇಜ್ ಮನ್ಪೊಂದು ಹೆಂಗೆ ಗೊತ್ತು ಜನ ಡಿಗ್ರಿ ನಾನು ಸ್ಟಾಪ್ ಮನ್ಪೆ ಬಿಡುಪು ಜನ ಬಹುಶಃ ಟ್ಯಾಲೆಂಟ್ ಏತಿ ಇತ್ತಂಡಲ್ಲ ಇಂಚಿನ ಸಹಕಾರ ಏರಡಲ ಕೊರ್ಜೇರು ಪನ್ನಂಡ ಆ ಟ್ಯಾಲೆಂಟ್ ಅವ್ಲಿ ತೆಗೆದು ಆ ಟ್ಯಾಲೆಂಟ್ ಗ್ಯಾರಂಟಿ ತೆಗೆದು ಬೊಕ್ಕ ಈ ರಾಂಗ್ ಡಿಸಿಷನ್ ದೇದನ ಎಜುಕೇಶನ್ ಹಾಳಾತು ಆನಿದ ದಿನಕ್ಕೆ ಏನ ನಾ ಪ್ರಿನ್ಸಿಪಲ್ ಒಂತೌಜ ಇರುಂದಾಂಡ ಇನಿಕ್ಕೆ ಯಾನು ಡಿಗ್ರಿ ಡ್ರಾಪ್ ಮಂತದ್ದು ಯಾನಿತ್ತು ಹೊರತುಗು ಸಿನಿಮಾ ಲೈನ್ ಆ ಲೈನ್ ಬಂದು ಬ್ಯಾಂಗ್ಳೂರ್ ಹೋದಾತು ಆನಿ ಯಾರು ಉಂತದು ರಡ್ಡೆಲ್ಲ ಈ ಬ್ಯಾಲೆನ್ಸ್ ಬಂದ್ಬಿಡು ಪನ್ನೆಂಟು ಇನ್ನು ರಡ್ಡೆಲ್ಲ ಬ್ಯಾಲೆನ್ಸ್ ಬಂತು ಆಮೇಲೆ ಗ್ರಾಜುಯೇಟೆಡ್ ನಾವು ಗ್ರಾಜುಯೇಷನ್ ಆತು ನನ್ನ ಆ್ಯಂಡ್ ಡೈರೆಕ್ಟ್ ಬಂದ್ಪೆ ಇರಿಗೆ ಆ ಟೈಮ್ ಡಿಗ್ರಿ ಮುಗಿಯೋದು ಬಿಡ್ತುಗು ಅಸಿಸ್ಟೆಂಟ್ ಆದ ಅಸೋಸಿಯೇಟ್ ಆದ ಟೆಲಿಮೂವಿ ಟಾಕೀಸ್ಡುಂಡು ಗರ್ವ ಬಂದ್ಪನ ಟೆಲಿಮೂವಿ ಒಂಜಿ ಕಾಲು ಗಂಟೆ ಟೆಲಿಮೂವಿ ಟಾಕೀಸ್ ಆಪಡಿ ನಿಕ್ಲುಂಡೆ ಸೊ ಅದೇ ಒಂಜಿ ಸಂದರ್ಭ ನಮ್ಮ ಮಾಸ್ಟರ್ ಎನ್ನಗ ನಮ್ಮ ಖಂಡಿತ ರಾಜಶೇಖರ್ ಹೆಬ್ಬಾರ್ ಸರ್ ಎನ್ನೋಡು ಎಲ್ಲ ಇಂದ ಕಾಣಿದ ಫಸ್ಟ್ ಇನಾಗ್ರೇಷನ್ಸ್ ಹೋಗ್ರೆ ಆರು ಬರೋದಿಲ್ಲ ಸೊ ದಯಪಂಡ ಇರಿಗೆ ಆ ಮೂಮೆಂಟ್ ದಾದ ಮನ್ಪೆರ ಒಂಜಿ ಇರಿಗೆ ಒಂಜಿ ಏರಾಳ್ನೂರಿ ಬತ್ತಿರ ಟರ್ನಿಂಗ್ ಪಾಯಿಂಟ್ ಬಂದ್ಬರುತ್ತೆ ಇಜಿನ ಆ ರೀತಿ ನಾನು ಗ್ಯಾರಂಟಿ ಬಿಡ್ತು ಹೋಗ್ತು ನಾನು ಫುಲ್ ಪ್ರಿಪೇರ್ ಆದಿತ್ತೆ ಕ್ಲಾಸ್ ಎಲ್ಲ ಬಂದಿತ್ತೆ ಪೂರ ಆದಿತ್ತೆ ಬಟ್ ಅದೊಂಜಿ ದೇವರ ಗಡಪ ಇಲ್ಲ ಏನು ಸೋಮನಾಥ ಗಡಪ ಇಲ್ಲ ಗತ್ತು ಏಪ ಇರ್ನ ಫಸ್ಟ್ ರೈಟಿಂಗ್ ದ ಚುಕ್ಕಿಯ ದಿಯರ್ ಇರ್ ಈ ಅನಾರ್ಕಲಿ ಮನ್ಪುನಂಚಿನ ಸಿನಿಮಾಗೆ ಬಹುಶಃ ಗೊತ್ತಿಜ್ಜಿ ಆ ಟೈಟಲ್ ಬೊಕ್ಕ ಬತ್ತಿನದ ಅನ್ನೋದು ಕತೆ ಮನ್ಪೋಡು ತುಳು ಭಾಷೆಡೆ ಒಂಜಿ ಸಿನಿಮಾ ಮನ್ಪೋಡು ಆ ಧೈರ್ಯ ಕೊರ್ನಿ ಏರ್ ಮತ ಒಟ್ಟಿಗಿತ್ತಿರು ಸುರುತ್ತ ಪಜ್ಜೆ ದೀನ ಎಂಕಲ್ನ ತುಳುನಾಡ ಕಂಬಳಾನಾಗ ಇರೆಗೆ ಸಿನಿಮಾ ಮನ್ಪೋಡು ಬಂದು ಸುಮಾರು ತುಳುನಾಡ ಕಂಬಳ ಎಂಚಿನ ಶಾರ್ಟ್ ಮೂವಿ ಓಕೆ ಅವು ಇರೆ ಆ ಟೈಮ್ ಆನಾಗ ಇರೆಗೆ ಅದ ಪ್ಲಾನ್ ಇತ್ತು ಬಂದು ಎಂಕ್ ಅದಾನ ಒಂಜಿ ಮನ್ಪೋಡು ಬಂದದ್ದು ಬಟ್ ಈ ಅನಾರ್ಕಲಿ ಉಂಡತೆ ಅನಾರ್ಕಲಿ ಒಂಜಿ ಸಿನಿಮಾದ ಕತೆ ಇಜ್ಜಿ ಕಂಬಳೊಂಜಿ ನಲೈನ್ ಸಿನಿಮಾದ ಕತೆ ಹಿಡ್ದು ಬೆಸ್ಟ್ ಪಾರ್ಟ್ ಪೆಜ್ಜಿದು ಚಕ್ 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 ಬಂತದ್ದು నేను ಮಿಕ್ಸರ್ ಮಲ್ತಿಲ್ಲ ಮಲ್ತುಕೊಳ್ಳದು ಅವು ಆದ ಅನಾರ್ಕಲಿಡ್ ಯಾನ್ ರೈಟರ್ ಆದುಪ್ಪು ಎಂಕ್ಲ ಸ್ಟೋರಿ ಆದುಪ್ಪು ಬಟ್ ಸುದೇಶ್ ಪೂಜಾರಿನ ಮಸ್ತ್ ಎಲಿಮೆಂಟ್ಸ್ ಉಂಡು ಸುದೇಶ್ ಪೂಜಾರಿನ ಮಸ್ತ್ ಎಲಿಮೆಂಟ್ಸ್ ಉಂಡು ಕರೆಕ್ಷನ್ಸ್ ಮಲ್ದೇರು ಮೆಟಫರ್ ವೇಕ್ ದಾದ ಪ್ಲಾನ್ ಮಾಡ್ಬಿಟ್ಟು ಇಂಕ್ ಪ್ಲಾನ್ ಮಲ್ದ ಯಾಪಂಡ ಮೆಟಫರ್ ವೇ ಟ್ರೈ ಮಲ್ತದೆ ಇದು ಇನ್ನ ಗೊತ್ತು ಮೆಟಫರ್ ವೇ ಕ್ಯಾನ್ ಟ್ರೈ ಮಲ್ತದ ಯಾಪಂಡ ಮೆಟಫರ್ ವೇ ಪೂರ ಗೊಬ್ಬುಡು ಬೈ ಸಿನಿಮಾ ನಿತ್ತ ಆಬ್ವಿಯಸ್ಲಿ ಬಾಕಿದ ಸಿನಿಮಾ ಪೂರ ಪೋನಾಗ ನಮಕ್ ಗೊತ್ತುಂಡೆ ಜನ ಗೊತ್ತು ಕೆಲವು ನಮ್ಮ ಆಡಿಯನ್ಸ್ಗೆ ಒಂದು ವಿಷಯ ಗೊತ್ತುಪ್ಪಾಡು ದಯಪಂಡ ಕರ್ನಾಟಕ పోయిందండ ಬ್ಯಾಂಗ್ಳೂರ್ పోయిందండ నేను అసోసియేట్ మల్దిన్ బ్యాంగ్ಳೂರ್ కో డైరెక్టర్ మల్దిన్ బ్యాంಗ್ಳೂರ್ ಆ ಟೈಮ್ ಅಲ್ಪ ಎಂಚೇನ್ ಇರಂಡ ತುಳು ಕನ್ನಡಗ ಕಾಂಪಿಟಿಷನ್ ಕೊರೊಂದು ಉಣ್ಣು ನೀರು ತುಳು ಕನ್ನಡಗ ಕಾಂಪಿಟಿಷನ್ ಕೊರೊಂದು ಎಂಡ್ ಆಫ್ ದ ಡೇ ತುಳು ಕನ್ನಡಗ ಕಾಂಪಿಟಿಷನ್ ಕೊರೊಂದು ಎಂಡ್ ಇದಕ್ಕೆ ಕಾರಣ ನಮ್ಮ ದಿಗ್ಗಜರು ಮಲಮಲ್ಲ ದಿಗ್ಗಜರು ಉದರದ ಪೆರ ಪೋಣ ಅಕ್ಲನೇ ಸಾಧಾರಣ ರೀತಿ ಬರ್ತಾವೇ ಹೋಗ್ಕೊಂಡು ಬಟ್ ಇರಿಗೆ ಲಾಸ್ಟ್ ಸರ್ಕಸ್ ಗಂಜಿ ರೂಪೇಶ್ ಅನ್ನ ಪ್ಲಾನ್ ಮಲ್ತೇರಿ ಅವು ಸೌಂಡ್ ಎಂಚ ಆಂಡ್ ಪಂಡ ಇಡೀ ಸಾಧಾರಣ ಸ್ಕ್ರೀನ್ಗೆ ಹೋದು ಈಗ ಒಂಜಿ ನೂದು ಸ್ಕ್ರೀನ್ ಕೈತಲ್ ಮಲ್ಲ ಇರೇ ಸೌಂಡ್ ಆಂಡ್ ಗಿರ್ಗಿಡ್ ಸೌಂಡ್ ಆಂಡ್ರ ಪೂರ ಕೆಲವು ಮಲ್ಲ ಸೌಂಡ್ ಏನು ಹಿಡಿದವರ ನಮಗೆ ಬ್ಯಾಂಗ್ಳೂರಿಗೆ ಪುನಃ ಪುರத்துக்கு ಬ್ಯಾಂಗ್ಳೂರ್ ದಕ್ಕಲ ಮಂಡಿಡ್ ದಾದೊಂಡು ಪಂಡ ಕನ್ನಡ ಸಿನಿಮಾ ದಕ್ಕಲ ಮಂಡಿಡ್ ಓಕೆ ತುಳು ಸಿನಿಮಾ ಅದನ್ನ ಬುಳ್ಳೆ ಎತ್ತುಂಡು ನಮಕ್ ಫೈಟ್ ಕೊರೊಂದುಂಡು ಲಾಸ್ಟ್ ಸಿನಿಮಾ ಎಲ್ಲೇ ಕ್ಯಾರೆಕ್ಟರ್ ಬಂತಾರೆ ರವಿಚಂದ್ರನ್ ಬಂದ್ಪನಿ ಎಷ್ಟು ಕಲೆಕ್ಷನ್ ಬರುತ್ತೆ ಇಲ್ಲಿ ಎಷ್ಟು ರೀಚ್ ಆಗುತ್ತೆ ಅಪ್ಪಗ ನಮ್ಮ ಟಾಕ್ ಹೋಗುಂಡು ಟ್ರೈ ಮನ್ಪುಗ ಅದನ್ನೊಂದು ಎಲ್ಲಿ ಕೊರತ ಹೊಸತ್ತು ತೂಕದ ಆದಾಪುಣ ಅದು ಏನಂಜಿ ಈ ಸಂದರ್ಭ ಪಣಿಯರ್ ಏನಿಷ್ಟ ಪಣ್ಣ ಈರೊಂಜಿ ಫೋಟೋನ ಪೋಸ್ಟರ್ ಅದನ್ನ ಬುರ್ದಿತ್ತಾರೆ ಹಿಂಗೆ ಕಡಪುರದಲ್ಲಿ ಇತ್ತಾರೆ ರವಿಚಂದ್ರನ್ ಸರ್ನೊಟ್ಟಿಗೆ ಇರು ಒಂದು ದಿನ ಅಂಜಿನ ಫೋಟೋ ಬಹುಶಃ ಅವು ತೂನಾಗ ಮಸ್ತ್ ಜನ ದಾದ ಎನ್ನದಿರಂದು ಬಂದಾಗ ಫೋಟೋಶಾಪ್ ಬಂಡದು ದಯಾಗಂದು ಪನ್ಪೆ ಅಂತ ಬಂದಾಗ ನಮ್ಮ ಒಂಜಿ ಫಿಲ್ಮ್ ಫೀಲ್ಡ್ ಉಪ್ಪು ನೆಡ್ದ ಹತ್ರ ರವಿಚಂದ್ರನ್ ಮಣ್ಣು ಒಂಜಿ ಲೆಜೆಂಡ್ ಅಂಚಿನ ಒಂಜಿ ಕಲಾವಿದೆ ಆ ಉಪ್ಪುನ ಪಾತ್ರದ ಆ ಡ್ರೆಸ್ ಡೇ ಬತ್ತದ ಫೋಟೋ ಕೊರ್ಪೇರ ಪನ್ಪುನ ಒಂಜಿ ಕ್ವಶನ್ ಮಾರ್ಕ್ ಬತ್ತಿತ್ತು ಆ ಟೈಮ್ ಪಂಡ ಎನ್ನೊಟ್ಟಿಗೆ ಒಂಜಿ 10 ಜನ ಕೇಂದಿರು ಅವು ರಿಯಲ್ ಫೋಟೋನೇ ಫೋಟೋಶಾಪೇ ಅವು ಕಲಾವಿದೆ ಉಪ್ಪುನ ಅರ್ನ ಒಂಜಿ ಎಂಚಿನ ಆ ಪಾತ್ರದ ನೆಟ್ ಆ ಡ್ರೆಸ್ ಬತ್ತ ಎಂಚ ಕೊರಿಯರು ಸಾಧ ಏನೈಕ ಕೇನ್ಯ ಒರಿಜಿನಲ್ ರಿಯಲ್ ಅಂತ ಓ ಸಿನಿಮಾದವು ಅವು ಪರವಶ ಪಂಡದ ಒಂಜಿ ಪಿಕ್ಚರ್ ಬರೋದುಂಡು ಓಕೆ ಫ್ರೆಂಡ್ ನಕ್ಲಿನ ಟೀಮ್ ದ ಈರುಲ್ಲ ರೈಟ್ ಯಾನ ಇಲ್ಲೇ ರೋಲ್ ಜಸ್ಟ್ ಇಲ್ಲೇ ಮಸ್ತ್ ಇಲ್ಲೇ ರೋಲ್ ಐಡ್ದು ಅವು ಕುಜಲ್ ಇಷ್ಟ ಆದ ಆಕ್ಚುಲಿ ಇಂಕೈಕ ರೋಲ್ ತಿಕ್ಕದೇನೆ ಅವು ಬುಡ್ಡ ಯಾನ್ ಸೊನಲ್ ಮುಂತರ ಹೀರೋಯಿನ್ ಅದು ನಮ್ಮ ಎಕ್ಕಸಕ್ಕದ ಫಸ್ಟ್ ಹೀರೋಯಿನ್ ಆದಿತ್ತಿನಾರು ಸೊಮ್ಮರನಿ ಮದ್ವೆ ಆರು ಇನಿ ಕಲ್ಪ ಆಯ್ತೊಲ್ಲರ ದಾದ ಒಂದು ಅಪ್ಪ ಗ್ಯಾರವೆಂಡಿಗಳು ಮಸ್ತ್ ಪಾತಿರ್ದ ವಿಷಯ ವಿಷಯ ಪಾತಿರ್ದ ನಮ್ಮ ಲಕ್ಕು ಮಿಡ್ದೆ ಫಸ್ಟ್ ಸಿನಿಮಾ ಅಂದ ಲಾಂಚ್ ಆತಿನ
ಸೊ ಅವೇ ಆರೆ ಹೀರೋಯಿನ್ ಅದು ಪುನಃ ಪರವಶ ಒಂದೊಂದು ಸಿನಿಮಾ ಬರೋದು ನಮ್ಮ ಕುಳ್ಳದ ಬಚ್ಪದ ಏರ್ ಕ್ರ್ಯಾಶ್ ಏನಂತ ಮ್ಯಾಟರ್ ಪೂರ ಕಂಟೆಂಟ್ ಆತಿನಂಚಿನ ಒಂದು ಸಿನಿಮಾ ಸೊ ಏನಾದ್ರು ಬೇಗ ಬರೋದು ಐಟ್ ಆ ಟೈಮ್ ನೋಡಿ ಶೂಟ್ ಆನಾಗ ಆಯ್ತಾ ಹೀರೋ ಮಸ್ತ್ ಕ್ಲೋಸ್ ಇರ್ತಾರೆ ಅಪ್ಪ ಎಂಕಲ್ ಡಿಸ್ಕಸ್ ಮಾಡ್ತಂದು ಪುನಃ ಈ ಟಾಪಿಕ್ಸ್ ಪೂರ ಬನ್ನ ಫೋಟೋ ದೈದಿನ ಕ್ಲಾರಿಫಿಕೇಶನ್ ಅಂದ್ ಕ್ಲಾರಿಫಿಕೇಶನ್ ಮಸ್ತ್ ಆಗತ್ತೆ ಫೋಟೋಶಾಪ್ 10 ಒಂದು ರಿಯಲ್ ಫೋಟೋ ಅವು ಒಂದು ಸಿನಿಮಾ ಶೂಟಿಂಗ್ ಇಡೆ ಏಕ್ ಡಿಎಂ ಮನ್ ಪ್ಲೇನ್ ಕಡಪ ಐತ ಒರಿಜಿನಲ್ ಫೋಟೋ ಎಸ್ ಇತ್ತೆ ಯಾನು ಪ್ರೀಮಿಯರ್ ಶೋ ತುಯೆ ಎಂಕ್ ದಾದ ಎನಿಸನಂದು ಬನ್ನಾಗ ತುಳು ಸಿನಿಮಾ ಒಂಜೇ ಪ್ಯಾಟರ್ನ್ ಒಂಜೇ ವೇಟ್ ಪೋವೊಂದುಂಡು ಪಂಡ ಎಂಚಿನಂದು ಬನ್ನ ಕತೆ ಒಂಜಿ 30% ಕೊರ್ಕ ಒಂಜಿ 50% ಕಾಮಿಡಿ ಪಾಡ್ಗ ಒಂತೆ ನಡು ನಡು ಸಾಂಗ್ಸ್ ಅವು ಒಂದು ಪೂರ ಒಂದು ಮಿಶ್ರಣ ಪಾಡು ಒಂಜೇ ಪ್ಯಾಟರ್ನ್ ಇತ್ತೆ ಎಂಚಿನಂದು ಬನ್ನಾಗ ಇರೆಗ್ಲು ಗೊತ್ತುಂಡು ಒಂಜಿ ಸಿನಿಮಾ ಸಕ್ಸಸ್ ಆನಂದು ಬನ್ನಾಗ ಆ ಸಕ್ಸಸ್ ಫಾರ್ಮುಲಾ ನನ್ನ ಒಂಜಿ 5 ಸಿನಿಮಾದಕ್ಕೂ ಕಾಪಿ ಮನ್ಪುಂಡು ಅವೇನು ಬುರ್ದು ನಮ್ಮ ಐರ್ದು ಎಡ್ಡೆದಾದ ಮನ್ಪೊಲಿ ಐರ್ದು ಡಿಫ್ರೆಂಟ್ ದಾದ ಮನ್ಪೊಲಿ ಅನ್ಪುನ ಆಲೋಚನೆ ಮಸ್ತ್ ಕಮ್ಮಿ ಜನಕ್ಕುಂಡು ಈರ್ ಎಂಚಿನ ಮಂತದರಂದು ಬನ್ನಾಗ ಆ ಪ್ಯಾಟರ್ನೇ ಬ್ರೇಕ್ ಮಂತದಾರ ತುಳುಟಿತ್ತೆ ಯಾನು ಈ ಟೈಪುದ ಒಂಜಿ ಸ್ಕ್ರೀನ್ ಪ್ಲೇ ರೈಟಿಂಗ್ ದ ಏರ್ಲ ಯಾನ್ ತೂತುಜಿ ಅಂಚೆನದ ಎಂಕ ಒಂಜಿ ಖುಷಿ ಅನ್ನು ಬನ್ನಾಗ ಮೂಲು ಆ ಬಿಂದು ಜಾಯಿಂಟ್ ಆಯ್ಜಿಂಡ ಹೋಲ್ ಸಿನಿಮಾನೆ ಕೆಟ್ಟನು ಒಂದು ಒಂದೊಂಜಿ ಬೇತನೆ ಪ್ರಯತ್ನ ತಮಾರೆ ಒಂದು ಎಂಚಿನ ಬಣ್ಣ ಬರವಣಿಗೆ ಕೆಪಾಸಿಟಿ ಪುನಃ ಮಾತ್ರ ಇಂಚ ಬರೆಯರೆ ಸಾಧ್ಯ ಖಾಲಿ ಸಿನಿಮಾ ಮನ್ಪುಂಡು ಎನ್ನುವುದು ಒಂಜಿ 10 ವರ್ಷದ ತುಂಬಿ ಈ ಇಂಚಿನ ಕಾನ್ಸೆಪ್ಟ್ ಈ ಅಟೆಂಪ್ಟ್ ಆತು ಆ ಒಂಜಿ ಆಲೋಚನೆ ಎಂಚ ಬತ್ತನು ಬಂಡದ ಇತ್ತದ ಒಂಜಿ ಟ್ರೆಂಡ್ಗೆ ತಕ್ಕಂತಿನ ಕಾಮಿಡಿ ಆದಿಪ್ಪು ಮೀಮ್ಸ್ ಆದಿಪ್ಪು ಅವೇನು ಪೂರ ಜಾಯಿನ್ ಮನ್ಪುನ ಐತ ಒಟ್ಟಿಗೆ ಕತೆ ಐತ ಒಟ್ಟಿಗೆ ಎಮೋಷನ್ ಐತ ಒಟ್ಟಿಗೆ ಲವ್ ಕರೆಕ್ಟ್ ಪೂರೆಲ್ಲ ಬ್ಲೆಂಡ್ ಮನ್ಪುನ ವಿಷಯ ಮಿಕ್ಸರ್ ಪನ್ಲಕ ಲೆಕ್ಕ ದಯಪಂಡ ಇತ್ತ ಇದು ಎನ್ನ ಇನ್ನೊಂದು ಎತ್ನೆ ಫಸ್ಟ್ ಸಿನಿಮಾ ಎರಡು ತುಳುಟೆ ತೋ ಪಿಕ್ಚರ್ ಬರ್ತಾನೆ ತೋ ಪಿಕ್ಚರ್ ಈ ರಿವ್ಯೂದ ಪೆರೆ ಬರ್ತಾರೆ ಇರೇಗ ಎನ್ನಿಡ್ದು ಜಾಸ್ತಿ ಮಲಮಲ್ಲ ಸ್ಟೋರಿ ಕೇಂದಪ್ಪಾರಿ ಎನ್ನಿಡ್ದು ಮಲಮಲ್ಲ ರಿವ್ಯೂವ್ನು ಎತ್ತೋ ಪಿರೋದ ನೆಟ್ ಎತ್ತೊಂಡು ಸ್ಕ್ರೀನ್ ಎತ್ತೋ ಇರು ಮಸ್ತ್ ಕೇಂದರಿ ಅಂಚಿನೇನು ಯಾನ್ ಲೀಸ್ಟ್ ಮಾಡಲ ಕೆಲವು ಅಂಚಿನೇನು ಯಾನ್ ಲೀಸ್ಟ್ ಮಾಡ್ತಿತ್ತೆ ಎಂಕಲ್ ಬುಕ್ ಮೈ ಶೋಡ್ ಎಂಕಲ್ ಪ್ರತಿಯೊಂದು ರೆಗ್ಯುಲರ್ ತಗೊಂಡಿತ್ತ ಈ ಸಿನಿಮಾ ದುಂಬು ಆಡಿಯನ್ಸ್ ರಿವ್ಯೂ ದಾದ ಎಂಕ್ಲಿಕ್ಕೆ ಏನೊಂದಿತ್ತ ಸಿ ನಮ್ಮ ದಾದಾಂಡ್ಲೊಂಜಿ ಚೇಂಜ್ ಕೊರಡೊಂದು ಬಂಡಿ ಬೆರಿಕೆ ನಮ್ಮ ಟ್ರೈ ಆವಡ್ ನಮ್ಮ ಹಿಡಿದೆ ನಮ್ಮದೇ ಪಕ್ಕಡೆ ಕೊಲ್ಲೊಂದು ಮಲ್ಲಿ ಟ್ರೈ ಮನ್ಪುಗ ದಾಲ ಇರಿಜತೆ ಕರೆಕ್ಟ್ ಟ್ರೈ ಒಂಜಿ ಮನ್ಪುಗ ಬಂದು ಪ್ಲಾನ್ ಮಂತಿನಂಚಿನ ಟ್ರೈ ಅಂಡ್ ಇರೆಗ್ ದಾದ ಮನ್ಪೇರು ವರ್ಕೌಟ್ ಆತಂಡ್ಲ VIP ಶೋಡ್ಲ ಟೆಕ್ನಿಕಲ್ ಶೋಡ್ಲ ಒಂದು ಎಡ್ಡೆ ವರ್ಕೌಟ್ ಆತಂಡ್ ಸೊ ದಾದಾಪುಂಡು ಬಂದು ಇರೆಗ್ ಹೊಸತ್ತೊಂದು ಅದನ್ನ ಡಿಫ್ರೆಂಟ್ ಉಂಟು ಪ್ಯಾಟರ್ನ್ ಅದು ಸೊ ತುಳು ಸಿನಿಮಾ ನನ್ನ ಜಪ್ಪೆರಿಜ್ಜಿ ನಾನು ನಡೆದು ಬೇಕು ನನ್ನ ತುಳು ಸಿನಿಮಾ ಜಪ್ಪೆರಿಜ್ಜಿ ನಾನು ಬರ್ತೆ ಒಂಜಿ ಸ್ಟೆಪ್ ಬಿತ್ತೆ ಓಡೊಂದು ನಮ್ಮ ಇಂಡಸ್ಟ್ರಿಲ ರೀಚ್ ಆವಡು ಇಂಡಸ್ಟ್ರಿಲ ಮಸ್ತ್ ಸೌಂಡ್ ಮನ್ಪೋಡು ಯಾಪಂಡ ನಮ್ಮ ಒಂಜಿ ತುಳು ಪಿಕ್ಚರ್ ಮಲ್ತದು ಅಡೆ ಚೇಂಬರ್ ಪೋನ ಏತ್ ಇನ್ಸಲ್ಟ್ ಹಾಕೊಂಡು ಯಾನೇ ಬತ್ತಂಬೋತಿ ನನ್ನ ಅಸಿಸ್ಟೆಂಟ್ ನಕಲ್ ಏರ್ಲ ಬತ್ತಬೋತೀನಿ ಅಂತ ಯಾನೇ ಪಿಕ್ಚರ್ ಬತ್ತಂಬೋದು ಯಾನೇ ಪೂರ ಬೆಲೆ ಮಲ್ತೀನಿ ಅಂತ ಹೆಂಗ್ ಗೊತ್ತು ಏತ್ ನಮ್ಮನ್ನು ಎಲ್ಯ ಮನ್ಪೇರು ಕೆಲವು ಜಾಗ ಇಟ್ಟಿವಿ ಏತ್ ನಮ್ಮನೊಂದು ಮನ್ಪೇರು ಅಂತ ಕ್ಲೀನ್ ಗೊತ್ತು ನನ್ನ ವಾರೆ ಬಲ್ಲಿ ನಾನು ಆಯ್ನತ್ತು ನಮಕ್ಕಲ್ಲ ಒಂಜಿ ಬ್ರ್ಯಾಂಡ್ ಬೋರ್ಡ್ ನಮಗೆ ತುಪ್ಪನ್ 15 ಇರುವ ಸೆಂಟರ್ ಅಲ್ಲ ಇರುವ ಸೆಂಟರ್ಲ ಹೌಸ್ಫುಲ್ ಅವನುಂಡು ನಾವು ಭಾಷೆದ ಮಿತ್ತುಪ್ಪನ ಪ್ರೀತಿಗೆ ಇರುವ ಸೆಂಟರ್ಲ ಹೌಸ್ಫುಲ್ ಅವನುಂಡು ಮಗ ಅದೇ ಗೊತ್ತು ನಿಮ್ಮೂಲು ಒಂದು ಪೂರ ಇರ್ಕೊಂಡ್ರೆ ಒಂದು ಪೂರ ಪಾಯಿಂಟ್ಸ್ ದಾಯ್ದೆಕ್ ದಾದ ಟ್ರೈ ಅಂತಾರಂದು ತುಳುನಾಡು ಪ್ರತಿ ಸರ್ತಿ ರಿಸಲ್ಟ್ ಬಂದಾಗಲ್ಲ ರಿಸಲ್ಟ್ 10th PUC SSLC PUC ಬಂದಾಗಲ್ಲ ಕುಡ್ಲ ಬುದ್ಧಿವಂತರ ಜಿಲ್ಲೆ ಫಸ್ಟ್ ಬರ್ಬು ನಮ್ಮ ಊರೇ ಖಂಡಿತ ನಮ್ಮ ಊರು ಬುದ್ಧಿವಂತರ ಜಿಲ್ಲೆ ಓಡೆ ಮುಟ್ಟ ಪಂಡ ತುಳುನಾಡು ಮೂಲ ಓವಾಂಡೊಂಜಿ ಪಿಕ್ಚರ್ ಅಸೆಪ್ಟ್ ಮಂತಿರಂದಾಂಡ ಅವು ಇಂಡಿಯಾದ ಅವಾರ್ಡ್ ಕರ್ನಾಟಕದ ಅವಾರ್ಡ್ ರೀಚೆ ಖಂಡಿತ ಅವು ಸತ್ಯ ಮೂಲ ಒಂಜಿ ಪಿಕ್ಚರ್ ಬಲ್ತಿನ ಓಲ್ಲ ಬಲ್ಲಿ ಮೂಲು ಮಾತೆರೆಗ್ಲ ರಪ್ಪ ಇಷ್ಟ ಆಪುಜಿ ಮೂಲು ಓಲ ರಪ್ಪ ಇಷ್ಟ ಆಪುಜಿ ಮೂಲು ಹೊರ ನಮ್ಮ ಇಷ್ಟ ನಮ್ಮ ತುಳು ತಕ್ಕಲು ಭಾಷೆ ತಕ್ಕಲು ಲೈಕ್ ಮಂತಿರ ನಾನು ಗ್ಯಾರಂಟಿ ರೀಚ್ ಆಪು ಸೊ ಮುಕ್ಲಿಗೆ ನಮ್ಮ ಸಿನಿಮಾ ಕೊರ್ನಾಗ ನಮ್ಮದು ಎಂಡ್ ಆಫ್ ದ ರೀತಿ ಯಾನ್ ನಮ್ಮದಾದ ಮನ್ಪೇರು ನಮ್ಮ ಟೀಮ್ದ ನಮ್ಮೊಂಜಿ ಯಾನೊಂಜಿ ಲೋ ಬಜೆಟ್ ಪ್ರೊಡಕ್ಷನ್ ಪ್ರೊಡ್ಯೂಸರ್ ಅದು ಪಡು ಇನ್ನ ಟೀಮ್ ದಕ್ಲ ಅದು ಪಡು ಪೂರ ಸೇರಿದ ಒಂಜಿ ಬಜೆಟ್ ಪಾಡ್ದು 5 ಲಕ್ಷ ಪಾಡ್ದು ಪಿಕ್ಚರ್ ಮಲ್ದ ಬಂಡ ಆಬ್ವಿಯಸ್ಲಿ ಎನ್ನ ಬೆಗರ್ಸ್ ಇಂಟಿದಿನ ಕಾಸೆ ಬಂಗದ ಕಾಸೆ ಅರ್ಥಾಂಡಿ ಆಡಿಯನ್ಸ್ ದೇವೇರು ಆಡಿಯನ್ಸ್ ಥಿಯೇಟ್ರಿಗೆ ಬರ್ತದ ಕುಲ್ವೆ 2.5 ಗಂಟೆ ಕೊರ್ಪೇರು ಅಕ್ಕಲ್ನ ಟೆನ್ಷನ್ ಮಸ್ತ್ ಇತ್ತ ಮಾತ ಫಂಕ್ಷನ್ಗೆ ಮಾತ ಮದಿಮೆ ಪೋರೆ ಆಪುಜಿ ಕರೆಕ್ಟ್ ಶೋಭನ್ ಏಪಲ್ ಒಂದು ಪನ್ಪುನ ಮೇನ್ ಪಾಯಿಂಟ್ ಮಾತ ಮದಿಮೆಗೆ ಮಾತ್ರ ಇಲ್ಲ ಪೋರೆ ಆಪುಜಿ ಮಾತ ಫಂಕ್ಷನ್ಗೆ ಮಾತ್ರ ಇಲ್ಲ ಅಟೆಂಡ್ ಆಪುಜಿ ಒಂಜಿ ಜಾಗೆ ನೆಮ್ಮದಿ ಇರ್ಬತ್ತು ಕುಲ್ಲು ಬಣ್ಣ ಥಿಯೇಟರ್ ಮಾತ್ರ ಇರ್ನ ಮಾತ ಸ್ಟ್ರೆಸ್ ಬರಿಕದ ಏರಾದು ಪಡು ಮಾತ ಎಂಜಾಯ್ಮೆಂಟ್ ಪರ ಥಿಯೇಟರ್ ಮಾತ್ರ ಥಿಯೇಟರ್ಗೆ ಬರ್ತದ ಆಡಿಯನ್ಸ್ ಬತ್ತು ಕುಲ್ಲೊಂದುಲ್ಲರು ಬಂಡ ನಾನು 180 ಪಡೆದು 200 ರೂಪಾಯಿ ಕೊರೊಂದುಲ್ಲರು ಬಂಡ ಆ 200 ರೂಪಾಯಿಗೆ ಏನು ಬಿಲ್ಕುಲ್ ಮೋಸ ಮಾಡ್ತಾರೆ ಬಲ್ಲಿ ಅವ ಎಂಕ್ಲ ಟೀಮ್ದು ಮೇನ್ ಪಾಯಿಂಟ್ ಐನ್ ಎಂಕ್ಲ ಟ್ರೈ ಮಲ್ಲದ ಎಂಕ್ಲ ಎನ್ನಿವ ನಾವು ಆಡಿಯನ್ಸ್ ದಾದ ಅಂದ ರೆಸ್ಪಾನ್ಸ್ ಆಡಿಯನ್ಸ್ ರೆಸ್ಪಾನ್ಸ್ಗೋಸ್ಕರನೇ ಕಾತೊಂದುಲ್ಲ ಇರುತ್ತೆ 3 ತಾರೀಕು ಹೋಗ
ಯಾನಿತ್ತೆ ಹರ್ಷಿತ್ ಈ ಒಂಜಿ ಸಿನಿಮಾ ಮನ್ಪುನಗ ಸಿನಿಮಾ ಮಂತೊಂದುಲ್ಲೆ ಅಂದ್ ಪಂಡರ್ ಎಂಕ್ ಒಂಜಿ ಗೊತ್ತಿತ್ತೊಂದೆ ಪಂಡ ಯಾನಿರ್ನ ಕಂಟೆಂಟ್ ಲೇನ್ ಪೂರ ತೂತಿನ ಹಿಡ್ದ ಹತ್ರ ಅಂಡ ಇರ್ ಒಂಜಿ ದಿನ ಎಂಕ್ ಫೋನ್ ಮಂತ್ ಒಂಜಿ ವಿಷಯ ಪನ್ಪರ್ ಎಂಕ್ ಆನಿದ್ ದಿನ ಒಂಜಿ ಬೇಜಾರಂಡ್ ಪಂಡ ಎಂಕ್ಲ್ನ ಸಾಧಾರಣ 120+ ಸಿನಿಮಾಸ್ ಆತ ಮಾರ್ಕೆಟಿಂಗ್ ವಿಷಯ ಕನ್ನಡ ಕೊಂಕಣಿ ತುಳು ಪೂರ ಸಿನಿಮಾ ಸೇರಿದೆ ಸಿನಿಮಾ ಏರ್ ಮೇಕರ್ಸ್ನ ಕುಲ್ಲೇರು ಅಕ್ಲಿಗೆ ಕುಲ್ಲರ 3 ಸ್ಟಾರ್ ಹೋಟೆಲ್ ಪೋಯರ ಬರಿಯರ ಹೈಫೈ ಕೆಲವರಿಗೆ ಫ್ಲೈಟ್ ಪಾರ್ದು ಕೊರ್ಪೇರು ಒಂಜಿ 30-40 ರೂಪಾಯಿದ ಬಾಡಿಗೆದ ಇಲ್ಲು ಪಾರ್ದು ಕೊರ್ಪೇರು ಕೇನ್ನ ತಿನಿಯರದ ಎತ್ತು ಕೊರ್ಪೇರು ಎಂಚಿನ ಇಕ್ವಿಪ್ಮೆಂಟ್ ಕನತು ಕೊರ್ಪೇರು ಅಂಡ ಏತೋ ಸಿನಿಮಾಲ ಆತಂದಾದ ಅಂತ ಪನ್ನಾಗ ಅಕ್ಲಿಗೆ ಕೇಂದಿನ ಕೊರ್ತೀರು ಬಟ್ ಆ ಕೊರ್ತಿನ ಕಾಸಿಗೆ ಸಮವಾಯಿನಂಚಿನ ಔಟ್ಪುಟ್ ಅಕ್ಲಿಗೆ ಸಿನಿಮಾ ದೆಪ್ಪೇರತ್ತು ಜೀರೆಗ್ಲ ಅಕ್ಲಿಗೆ ಅವಳು ಎಂಜಿನ್ ಅನ್ಪೇರು ಅಟ್ಮಾಸ್ಫಿಯರ್ ಅಕ್ಲು ಬೋಡಾಯಿನ ಪೂರ ದಿಕ್ಕದನ್ ಬಟ್ ಸಿನಿಮಾಡ ಔಟ್ಪುಟ್ ಎಂಕ್ಲಿಗೆ ತುಯ್ಯರ್ ದಿಕ್ಕದು ಜಾಂಡ ಇರು ಎಂಕ್ ಫೋನ್ ಅನ್ಪುಣ ಒಂಜಿ ದಿನ ಪನ್ಪರ್ ಸೂರಜಣ್ಣ ಒಂಜಿ ಎಂಕ್ಲೆಗ್ ಆಂತಿನ ಅನುಭವ ಬೇತವಾ ಸಿನಿಮಾದಾಗ್ಲ ಆಯ್ರ ಬಲ್ಲಿ ಎಂಗ್ಲೊಂಜಿ ಪರಿಸ್ಥಿತಿ ಎಂಚೊಂಡೊಂದು ಬಂದಾಗ ಎಂಕ್ಲೊಂಜಿ ಮದ್ಮೆದ ಹಾಲ್ದ ಆನು ಪೊಣ್ಣು ಡ್ರೆಸ್ ಚೇಂಜ್ ಮನ್ಪುನ ಜಾಗೇಡುಲ್ಲ ದೇಗುಲ್ಲರ್ ಪಂಡ ಬಜೆಟ್ ಇಜ್ಜಿ ಕುಲ್ಲರ್ ಎಂಕ್ಲಿಗೆ ಇಲ್ಲು ತಿಕ್ಕೊಂದಿಜ್ಜಿ ಪಿಕ್ಚರ್ ದಕ್ಲು ಪಂಡ ಇಲ್ಲಿ ಏರ್ಲ ಕೊರೊಂದಿಜ್ಜಿರು ಏಕದಕ್ಕ ಜನಲ ಜಾಸ್ತಿ ಇಲ್ಲಿರು ಆತ ಜನನ ಮೇಂಟೈನ್ ಮನ್ಪುಡಕ ನಾವು ಮನಸ್ಸು ಓಡು ಅಕ್ಲಿಗೆ ಸಂಬಳ ಕೊರುಡು ಆಯ್ತ ನಡುಟು ಟೀಮ್ ಕನಸುಲ ಉಂಡು ಅವನನ್ನ ಬತ್ತದು ಥಿಯೇಟ್ರಿಗೆ ಬತ್ತು ಎತ್ತೋಡು ಬಂಡದು ಆ ಬಂಗದ ವಿಷಯ ಒಂಜಿ ಜನಕಲ್ನ ಎದುರು ಇರುದಿಲ್ಲ ಅವು ವಿಷಯದಾದ ಪಂಡ ಆ ಟೈಮ್ ಮಸ್ತ್ ಬಂಗ ಇತ್ತು ಆ ಟೈಮ್ ಒಂದು ಪ್ರೊಡ್ಯೂಸರ್ ದಿಕ್ಕು ನಡೆದು ತುಂಬಾ ಅದು ಪ್ರೊಡ್ಯೂಸರ್ ದಾದ ಪಂಡ ಯಾನ್ ಪ್ರೊಡ್ಯೂಸರ್ ಫಸ್ಟ್ ಕಾಪಿ ಕೊರ್ನಾಗ ಯಾರು ಬಂದಿತ್ತೆ ಫಸ್ಟ್ ಕಾಪಿ ಏನು 35 ಲಕ್ಷ ಕೊರಪ ಅನ್ಸಿ ಸೊ ಫಸ್ಟ್ ಕಾಪಿ ಏನು 35 ಲಕ್ಷ ಕೊರಪ ಅಂತ ಬಂದಿಪ್ಪನಾಗ ಆಬ್ವಿಯಸ್ಲಿ ಒಂದು ಸೀದಾ ಆಡಿಯನ್ಸ್ ಸೀದಾನೆ ಬಂದ್ಪುನೇನು 35 ಲಕ್ಷ ಕೊರಪ ಅಂತ ಬಂದಿನಿ 34 ಲಕ್ಷ ಕೊಡ್ತೇನೆ 34 ಲಕ್ಷದಾದ ಬಂದ್ಪೇರು ಒಂದು ಇರಿಗೆ ಪೂರಲ್ಲ ಇರಿಗೆ ಕೈಟ್ ಕ್ಯಾಶ್ ಇಜ್ಜಾಂಡ್ ದಾದ ಬಂಡ ಲಾಸ್ಟ್ ಈ ಎಡಿಟರ್ಲ ನಮ್ಮ ಪ್ರೊಡ್ಯೂಸರ್ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಡೈರೆಕ್ಷನ್ ಟೀಮ್ ಪ್ರೊಡ್ಯೂಸರ್ ಕ್ಯಾನ್ ಪ್ರೊಡ್ಯೂಸರ್ ಆಡಿದ ಬೊಕ್ಕ ಐಟೊಂಜಿ ಆಕ್ಟರ್ಸ್ ನಕಲ್ಲ ಕೆಲವೇರು ದೀಪಕ್ ರೈ ಪಣಜಿ ಪ್ರೊಡ್ಯೂಸರ್ ಕ್ಯಾಮರಾಮನ್ ಪ್ರೊಡ್ಯೂಸರ್ ಇನ್ವೆಸ್ಟರ್ ಲಕ LBP ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ದಾದ ಉಂಡು ಪಂಡಂದಾಂಡ ಅವು ಎಂಕಲ್ ಇತೇ ಜನ ಎಂಕಲ್ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಇನ್ನೊಂಜಿ ಡಿಗ್ರಿದ ಪಾಸ್ಟ್ ಔಟ್ ಬ್ಯಾಚ್ ಉಂಡು ಅಕ್ಕಲ್ ಪೂರ ಸೇರಿದು ಲೋ ಬಜೆಟ್ ಇನ್ವೆಸ್ಟರ್ ಒಂಜಿ ಹೊಸತ್ ಎಂಕಲ್ ಸ್ಟಾರ್ಟ್ ಮಾಡ್ತಾ ಲಾಸ್ಟ್ ಬೆಂಚ್ ಕಂಪನಿ ಬಂದು ಅವು ಒಂಜಿ ಶೇರ್ ಐಟಿ ಆಡಿದ ಬೊಕ್ಕ ಶೋಭರಾಜ್ ಬಾಬರ್ ಒಂಜಿ ಶೇರ್ ಉಂಡು ಪೂರ ಎಂಕಲ್ ದಾದ ಅನ್ಪೇರು ಕ್ರೌಡ್ ಫಂಡೆಡ್ ಪಿಕ್ಚರ್ ಲಗಾತ್ರ ಅಡೆ ಬುಟ್ಟ ಅವು ಬುಡ್ದು ಬಾಕಿದ ನಮಕ್ SRR ಮಸಾಲದ ದನಿ ರಜನೀಶ್ ಕೋಟೆ ನೊಂಜಿ ಕೋ ಪ್ರೊಡ್ಯೂಸರ್ ಐಡಿದ ಬೊಕ್ಕ ಲಂಚುಲಾಲ್ ಐಡಿದ ಬೊಕ್ಕ ನಮ್ಮ ಕಿಶೋರ್ ಡಿಶೆಟ್ರ್ ಐಡಿದ ಬೊಕ್ಕ ಯಶೋಧ ಸಂಜೀವ ಕೋಟೆ ಅಂಚ ಸೊ ಎಂಕಲ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಮಸ್ತ್ ಕಮ್ಮಿ ಹಿಡಿತು ಪ್ಲಾನ್ ಬೊಕ್ಕ ಸಿನಿಮಾ ಆದ ಈತೆಕ್ ಪೊರ್ಲಾದ ಬತ್ತುಂಟು ಬಟ್ ಆನಿದ್ದ ಡೇಸ್ ಉಂಡತೆ ಇನಿಕ್ಲದಲ್ಲಿ ಎಂಕಲ್ ಮಲ್ಲ ನೆಟ್ಟಿಜ್ಜ ಎಂಕಲ್ ಇನಿಕ್ಲ ಎಂಕ್ಲೆ ರೂಮ್ ಇಜ್ಜಿ ಇನಿಕ್ಲ ಎಂಕಲ್ದಲ್ಲ ರೂಮ್ ಮಲ್ದ ಎಂಕಲ್ತ PG 10 ಜನ PG ಉಲ್ಲೇರು ಮುಲ್ತಕ್ಕಲ್ ఒక పట్టదు మల్ద అదే పండరికి అంటే బంగ బత్తన నమకి ఇరేదాద ఫీల్ ఉప్పును ఆబ్వియస్లీ ఇరేదాద అనుకుండు రేగి ఆ టైం అంటే ఇంక రెడ్డు మూజి టైం తింగొల్ద దుంబು ಇರು ಕಾಲ್ ಅಂತಿನ ಸಿಚುವೇಶನ್ ಯಾಕಡೆ ಇರ್ಪಣ್ಣ ಪಾಯಿಂಟ್ ಆಬ್ವಿಯಸ್ಲಿ ವಾ ಸಿನಿಮಾದಕ್ಲೆಲ್ಲ ಬರ್ರೆ ಬಲ್ಲಿ ವಾ ಸಿನಿಮಾದಕ್ಲೆಲ್ಲ ಬಂಗ ಬರ್ಲೆ ವಾ ಡೈರೆಕ್ಟರ್ ನಕ್ಲಿತ ಬಂಗ ಬರ್ರೆ ಬಲ್ಲಿ ಯಾವನ್ ಪುನೀತ ಅಂಚಿನ ಬಂಗ ಇತ್ತಿನ ಅವಳು ಎಂಚ ಎಡ್ಡೆ ಆಲೋಚನೆ ಬರ್ರೆ ಸಾಧ್ಯ ದೇಪಂಡ ಆಯವ್ಲು ಐಡ್ದು ಪಿದೈ ಬಾರಿ ಏರ್ನೆ ತುಲ್ಲರ್ ಅಂದಿಪ್ಪು ಇಜ್ಜಿ ಅಂಚಿನ ಬಂಗ ಎತ್ತಿನ ಮೆಂಟಾಲಿಟಿ ಇದೆ ನಮ್ಮ ಟೀಮ್ ಆಲ್ಮೋಸ್ಟ್ ಮೆಂಟಾಲಿಟಿ ಸೇಮ್ ಉಪ್ಪುಂಡು ಬಟ್ ಜವನೇರ್ಲ ಅಂಚಿ ತಿಕ್ಕೋಡತ್ತೆ ಒಂಜೆ ಮೆಂಟಾಲಿಟಿ ತಕ್ಕು ತಿಕ್ಕೋಡ ಮೆಂಟಾಲಿಟಿ ತಕ್ಲಿ ಇತ್ತಿನೆಡ್ದವರ ನಮಗೆ ದಾದಾಪುಂಡು ಬಂಡ ಬಡ ಉಪ್ಪುಂಡು ಏನು ದಾದಾನೊಂಜಿ ಮನ್ಪುಡು ಮಾರ ಅಪ್ಪಗಿರಿ ಜಾಸ್ತಿ ಬಡ ಉಪ್ಪು ದಾದಾನೊಂಜಿ ಮನ್ಪುಡು ದಾದಾನೊಂಜಿ ಮಲ್ಲಾಡ್ ಸೌಂಡ್ ಮನ್ಪುಡು ಐಡ್ದು ಬೊಕ್ಕ ಎತ್ತೋ ಬೇಲೆ ಆಯ್ನುಂಡು ಐಡ್ದು ಬೊಕ್ಕ ಎತ್ತೋ ಚೇಂಜಸ್ ಆಯ್ನುಂಡು ಒಂದು ಪಂಡ್ರೆ ಒಣ ಕನ್ನಡ ನೀರು ಬರ್ಬೋದು ಎತ್ತು ಬಂಗ ಬೈದ ಬಂಡ ಲಾಸ್ಟ್ ಗಿರಿಗೆ ಕದ್ರಿ ದೇವಸ್ಥಾನ ಇತ್ತಲ್ಲ ಕದ್ರಿ ದೇವಸ್ಥಾನ ಒನಸ್ ಬಂದಿಲ್ಲ ನೋಡಿ ಎಂಕಲ್ ಮಂಜುನಾಥನ ಸನ್ನಿಧಿ ಒನಸ್ ಸ್ಕಿಪ್ ಮನ್ಪರೋಸ್ಕರ ಎಂಕಲ್ ದೇವಸ್ಥಾನ ಬಂದಿತ್ತ ಬಜೆಟ್ ಇಜ್ಜಿ ಎಂಕಲ್ ಬಜೆಟ್ ಕಟ್ ಮನ್ಪೋಡು ಸ್ಕ್ರಿಪ್ಟ್ ಟೈಮ್ ಎಂಕಲ್ ಸ್ಕ್ರಿಪ್ಟ್ ಆತಿನ ರೈಲ್ವೆ ಸ್ಟೇಷನ್ ಸೋಮೇಶ್ವರ ರೈಲ್ವೆ ಸ್ಟೇಷನ್ ಸ್ಕ್ರಿಪ್ಟ್ ಅಲ್ತಿರ್ದು ಸೋಮೇಶ್ವರ ದೇವಸ್ಥಾನ ಒನಸ್ ಅದಕ್ಕ ಮಂಗಳೂರ ಇರಿಗೆ ಕೈತಲ್ ಟೆಂಪಲ್ ಹೋಲು ಅಂಚ ಪ್ಲಾನ್ ಸ್ಕ್ರಿಪ್ಟ್ ಆತಿಲ್ಲ ನೋಡಿ ಎಂಚಿನ ಅವಸ್ಥೆ ಮಾರೆ ಎಂಚಿನ ಅವಸ್ಥೆ ಪಂಡ ನಿಕಲ್ನ ಪುದರ್ಗ್ ಮಾತ್ರ ಲೋ ಬಜೆಟ್ ಅತ್ತು ರಿಯಲ್ ಲೈಫ್ ಲೋ ಬಜೆಟ್ ಇತ್ಯಾದ ಮನ್ಪೇರ್ ಪಂಡ ಆಯ್ತ ಬಾಕಿದಕ್ಲೆ ಮಾತ ಒಂಜಿ ಸ್ಟ್ಯಾಂಡ್ ಬೈ ಉಪ್ಪುಂಡು ಸಾಧಾರಣ ಒಂದು ಸಿನಿಮಾ ಮನ್ಪುನಾಗ ಪ್ಲಾನ್ ಮಂತೊಂದು ನಮ್ಮ ಫಸ್ಟ್ ಸಿನಿಮಾ ಅತೆ ಬೈ ಟ್ರಸ್ಟ್ ಮನ್ಪೋಜರಿ ಇರ್ಲ ಫಸ್ಟ್ ಸಿನಿಮಾ ಏನಿಡ್ದವರ ಇರೆಗೆ ಹೆಂಗ ಅವಂಜಿ ಬನ್ಲೈತೆ ಪ್ರೊಡ್ಯೂಸರ್ ಪತ್ತನ ಪ್ರೊಸೆಸ್ ಬನ್ಲೈತೆ ಇರು ಎತ್ತ ನಂಬರ್ಸ್ ಆಫ್ ಈ ರೀತಿ ಆಲ್ಬಮ್ ಸಾಂಗ್ಸ್ ಮಂತದರಂಡಲ್ಲ
ಆತ ಲಕ್ಷಗಟ್ಟಲೆ ವ್ಯೂಸ್ ಇತ್ತುಂಡಲ್ಲ ಇರಡ ಕೆಪಾಸಿಟಿ ಉಂಡು ಪಂಡದ ಜನಕ್ಲೆ ಗೊತ್ತುಂಡು ಅಂಡ್ ಆಸ್ ಅ ಪ್ರೊಡ್ಯೂಸರ್ ಅದ ಒಂಜೆಗೆ ಏನು ಬಂದು ಹೆಂಗ್ ಕಾಸೆಂಚ ಮಾರ ಪಿರದೆಪ್ಪತ್ತು ಗೊರ್ಪ ಇಂಚಿನ ಉಲ್ಲೆತ್ತ ಪಿಕ್ಚರ್ ಡಾಯನ್ ಪಾಡುಜಿನ ಯಾನ್ ಕಾಸು ಪಾಡುಜಿ ಕಾಮಿಡಿ ಏಮನ್ಪೋತ ಕಾಮಿಡಿ ಬುರ್ದು ಬೇತೆ ಮಂತನೆ ಯಾನ್ ಕಾಸು ಪಾಡುಜಿ ಎಂದು ಬಂದ್ಪಿ ಐಕ್ ಎಂಚ ತಯಾರದು ಪ್ರೊಡ್ಯೂಸರ್ ನಕ್ಲಿನ ಒಟ್ಟು ಮಂತಾರಿ ಯಾನ್ ಫಸ್ಟ್ ಕಿಶೋರನ ನಡೆಪೋದು ಇಂಚ ಇಂಚ ಅಂದ್ ಪನ್ನ ಕಿಶೋರಣ್ಣ ಬಂದಿರ್ತಾರೆ ಬ್ಯಾನರ್ ಏನೊಂದು ಮನ್ಪೆ ಎನ್ನ ದಾದಾ ಕೋ ಇದೈತೊಂದು ಉಂಡು ಏನಾಯ್ತ ಅಮೌಂಟ್ ಬೇರೆಗೆ ಅಲಾಟ್ ಮನ್ಪೆ ಸೊ ಆತ ಅಮೌಂಟ್ ಆರ್ ಪ್ಲಾನ್ ಮಾಡ್ತೀನಿ ಆಯ್ತಾ ಗುಡ್ ವಿಲ್ ಅಮೌಂಟ್ ಕೋ ಪ್ರೊಡ್ಯೂಸರ್ ಅಂತ ಅಮೌಂಟ್ ಉಂಟು ಐದು ಬೊಕ್ಕ ಇಂಗ್ಲೀಷ್ ಶೂಟ್ ಮನ್ಪೋಡು ಎಂಕ್ ಸ್ಟಾರ್ಟ್ ಮನ್ಪಂದು ಎಂಕ್ ಆಪ್ಷನ್ ಇಜ್ಜಿ ದಾದ ಒಂದು ಇರಗ ಏನ ನಂಬುದು ಎತ್ತೋ ಟೀಮ್ ಉಂಡು ಎತ್ತೋ ಜನ ಉಲ್ಲೇರು ಸೊ ಇರ್ ಪಣ್ಣ ಪಾಯಿಂಟ್ ಪೂರ ಇರಲ್ಲ ಏನು ಪಂತೇನೆ ಮಲೆನಾಡದ ಪುದರು ಆ ಟೈಮಿಗೆ ಮಲೆನಾಡದ ಬ್ರ್ಯಾಂಡ್ ಇತ್ತಿನದವರ ಒಂಜಿ ದಾಲೆಜ್ಜಿಲ್ ಒಂಜಿ ಮಲೆನಾಡಿಗೆ ಒಂಜಿ 1.5 ಲಕ್ಷ ಖರ್ಚು ಮಾಡ್ತಾ ಹೋಗ್ತೆ 1.5 ಲಕ್ಷ ಮಲೆನಾಡಿಗೆ ಖರ್ಚು ಮಾಡಿದೆ ಸೊ ಹಿಂಗೆ ಅಂಚಿನ ಒಂಜಿ 5 ಲಕ್ಷ ಒಂಜಿ ಆಲ್ಬಮ್ ಸಾಂಗ್ ಆಲ್ಬಮ್ಗೆ ಒಂಜಿ ಕಾಲು ಖರ್ಚು ಬಂದದ್ದು ಮಲೆನಾಡಿಗೂ ಪೂರ ಸೇರಿದು ಒಂಜಿ ಕಾಲು ರಿಟರ್ನ್ ಕೊಡ್ತೇನೆ ಆಯ್ದು ಬೊಕ್ಕ ಐರೆಗೆ ನಮ್ಮ ಆಯ್ತು ಒಂಜಿ ಬ್ರ್ಯಾಂಡ್ ಉಪ್ಪು ನಮಗೆ ಈತ್ ಆತ ಪ್ರೊಡ್ಯೂಸರ್ ಕನ್ಫರ್ಮ್ ಉಪ್ಪು ಅಂಚ ಸ್ಟಾರ್ಟ್ ಆದ ಬೈದಿನ ಅಂಚಿನ ಪ್ರೊಡ್ಯೂಸರ್ ನಕಲು ಇಲ್ಲೇ ಪೂರ ಆಯ್ದು ಬೊಕ್ಕ ಅದಿರೆಗೆ ಅದ ಅನ್ಕೊಂಡ ಈ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಕಂಪ್ಲೀಟ್ ನಮ್ಮ ಮನೆ ಪನ್ಕ 15 ಸೇಫ್ ನಮಗೆ ಶೂಟ್ಗೊಂದು ಎಂಕ್ ಬೋಡಿತ್ತಿನ ಕಾಲ 10 ಲಕ್ಷ ಮಾತ್ರ ಶೂಟ್ಗೊಂದು ಬೋಡ ಇಪ್ಪಿನ 10 ಲಕ್ಷ ಎಂಕ್ ಅರೇಂಜ್ ಒಂದು ಬತ್ತಂಡು ಸೊ ಅಲ್ತರ್ದು ಟೇಕ್ ಆಫ್ ಬೊಕ್ಕ ಹೈಯೆಸ್ಟ್ ಸ್ಟೋರಿ ಪ್ರೊಡ್ಯೂಸ್ ಲೈನ್ ನಕ್ಲಿ ಕೀನ್ ನಕಲ್ ಅದನ್ನ ಪೂರ ಸ್ಟೋರಿ ಕೇಂದ್ರಿ ಟ್ರಸ್ಟ್ ಉಂಡು ನಿನ್ನ ಮಿತ್ತು ಸ್ಟೋರಿ ಅದನ್ನ ಮನ್ಪು ಒಂದು ಧೈರ್ಯ ಉಂಡು ಎಕ್ಕದು ಮುಂದೆ ವರ್ಕ್ ದೂತ ಅಂಚೆ ಎತ್ತಿನದವರಿಗೆ ಅವು ಒಂಜಿ ಸಾಧಾರಣ ನಮಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಇಂದ ಪನ್ನೋಲಿ ಅಂಚ ಈತ್ ಇದೆ ಮಟ್ಟ ಲೈಫ್ ಜರ್ನಿ ಒಂದು ಬರ್ತದೆ ಎಸ್ ಇತ್ತ ನಿರ್ಮಾಪಕೀರ್ನ ಕುಲ್ತಿಕೀರ್ ಕಲಾವಿದರ ನಾಯಕಿ ಎಂಚಾಂಡು ಕಲಾವಿದರ ನಾಯಕಿದಾದ ಬಂದ್ರೆ ನಮಗೆ ಒಂಜಿ ಒರಿಯನ್ ಎನ್ನಿದು ಬರೆನಾಗ ನಮಗೆ ಫಾರ್ ಎಕ್ಸಾಂಪಲ್ ಅರವಿಂದನ ಏನು ಇನ್ನಿ ಎತ್ತು ಏನು ಫಸ್ಟ್ ಸಿನಿಮಾ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ಪುನಃ ಅಪ್ಪಗೆ ನಿಂಕ್ಲು ಅರವಿಂದನ ಅಪ್ಪಗ ಬಂತಾರೆ ನಿನ್ನ ಆನಿದ ಸಿನಿಮಾವನ್ನಾಗ ಯಾನು ಬರಪ್ಪೆ ಫಸ್ಟ್ ಸಿನಿಮಾಗೆ ಯಾನಿಕ್ಲು ಯಾನುಲ್ಲೊಟ್ಟಿಗೆ ಅರ್ನ ಕ್ಯಾರೆಕ್ಟರ್ ದಾದ ಉಂಡ ಐಟ್ ಆರೇ ತಿದ್ದುಪಡಿಗೆ ಮಲ್ದಿನೊಂಡು 6 ತಿದ್ದುಪಡಿ ಮಲ್ದಿನೊಂಡು ಐದು ಬೊಕ್ಕ ನವೆಂಡಿ ಪಡಿಲ್ ಅದು ನವೆಂಡಿ ಪಾಡಿಲ್ ಇಡೀ ಸಿನಿಮಾದ ಸಾಧಾರಣ ಎತ್ತುಕೆಂದು ಉಂಡು ಅರ್ನ ಪೋಷನ್ ಅವಾರ್ಡ್ ಬಾಕಿದ ಪೋಷನ್ ಸಾಧಾರಣ ತಿದ್ದುಪಡಿ ಮಲ್ದೆ ಬಟ್ ಐಕಿರ್ನ ಓಕೆ ಇತ್ತನು ಆಬ್ವಿಯಸ್ಲಿ ಅತ್ತ ಡೈರೆಕ್ಟ್ ನಕಲ್ ಮಾತೆರ್ಲ ಓತೋನು ಜೆ ರಂಚಗೆ ಎಂಡಿನೆ ಎಂಕಲ್ ಇರಿದಾದ ಅಪಾಯಿಂಟ್ಮೆಂಟ್ ಐನ್ಲ ದೆತ್ತೊಂದು ಇತ್ತ ಲಾಕ್ ಐನ್ಲ ಫೈನಲ್ ಎಂಡ್ ಆಫ್ ದ ಎಂಕ್ಲೆ ಏನು ಜಡ್ಜ್ಮೆಂಟ್ ಒಪ್ಪುಂಡು ಗೊತ್ತಾನೆ ಒಂದು ಸ್ಕ್ರೀನ್ ಬರ್ಪುಂಡು ಒಂದು ಸ್ಕ್ರೀನ್ ಬತ್ತನ ಒಂದು ಸೌಂಡ್ ಇರೆಡ್ದು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಅಕ್ಲೆಗ್ ಉಂಡತೆ ಮಸ್ತ್ ಪಿಕ್ಚರ್ ನ ತೂತೇರಿ ಎನ್ನಂಚಿನ ಮಸ್ತ್ ಡೈರೆಕ್ಟರ್ ನಕ್ಲೆನ್ ತೂತೇರಿ ಎನ್ನಂಚಿನ ಮಸ್ತ್ ಟೀಮ್ ದಕ್ಲೆನ್ ತೂತೇರಿ ಅರವಿಂದ್ ಬೌಲರ್ ನೆಲ ನೂದಿನ ಬೊಕನ ಸೆನ್ಸ್ ಆಫ್ ಹ್ಯೂಮರ್ ಆ ರೇಂಜ್ ಡುಪ್ಪುಣ ಮಸ್ತ್ ಇರೆಗ ಕಾಮಿಡಿ ದ ಟೈಮಿಂಗ್ ಮಸ್ತ್ ಇರೆಗ ಓ ಪಾಡಿನ ವರ್ಕ್ ಆಪುಂಡು ಓ ಪಾಡಿನ ಅಭಾಸ ಆಪುಂಡು ಅಂದಾಗ ಗೊತ್ತು ಅಕ್ಲೆ ಪೂರ ಗೊತ್ತು ಒಂದು ವರ್ಕ್ ಆಪುಜಿ ಒಂದು ಮೂಲ ಈ ಟೈಮ್ ಕೆಟ್ಟುಂಡು ಒಂದು ಈ ಟೈಮ್ ಬಟ್ ಇದು ದೆತೋನ ಇತ್ತಾರೆ ಪ್ರತಿ ಒಂಜೆ ಅಲ್ಲ ದೆತೋ ನೋಡಿ ಎಂಡ್ ಆಫ್ ದ ಡೇ ಮೂಲು ಏರೆಗ್ಲ ಮಾತಿರ್ಲ ಮಾತ ಕಲ್ತಿಜೇರು ಮಾತಿರ್ಲ ಕಲ್ಪುನಕ್ಲಿ ಯಾನ ಒಟ್ಟು ಇರ್ಲ ಪೂರ ಇರ್ಲ ಆತಿ ಕಲ್ತೊಂದುಲ್ಲ ಅದನ್ನ ಕಲ್ಪುಗ ಖಂಡಿತ ಕಲ್ಪುಗ ಒಂದು ಹೊಸದ ಒಂದು ಟ್ರೈ ಮನ್ಪುಗ ಆತೆ ದಾಯಪಂಡ ಭಾಷೆಗೋಸ್ಕರ ಬೆಲೆ ಮನ್ಪು ನಮ್ಮ ಅಪ್ಪ ಭಾಷೆಗೋಸ್ಕರ ಬೆಲೆ ಮನ್ಪು ಅದಲ್ಲ ಒಂಜಿ ಹೊಸತ್ತೊಂದು ಆಣದ ಮಣ್ಣ ನಮ್ಮಕ್ಕೆ ಎಂಡ್ ಆಫ್ ದ ಡೇ ಸೊ ಪೂರ ಮೂಲು ಯಾನೊಂಜಿ ಪಾತ್ರ ಮನ್ಪೆ ಇಂಕ ಮಾತ ಗೊತ್ತುಂಡು ಯಾನ್ ಆಯ ಮಲ್ಲ ಎಂಬಿ ದೇವೇರ್ ರಾಜ ಮುಲ್ಗೆ ಎನ್ಪುಜೇರು ಆಡಿಯನ್ಸ್ ಖಂಡಿತ ಅಂದನು ತುಳುನಾಡು ನಡಪುಜ ಎನ್ಪುನೇ ಜೇರು ನಮ್ಮ ಡೌನ್ ಟು ಅರ್ಧ ಇತ್ತಂದ ನಮ್ಮ ಪೂರ ದೆತ್ತೋ ನೋಡಿ ನಮ್ಮ ಕೈ ಇಟ್ಟದಲ್ಲ ನಮ್ಮ ಓಲ್ಲೆ ಎಲ್ಲಿ ಆಪುಜ ಎಂಡ್ ಆಫ್ ದ ಡೇ ಅಕಲ್ ರಡ್ಡ ಪಾತ್ರ ನೆರಿಯರನಲ್ಲ ಮನೆ ಪಂದ ಕುಲ್ಲಿರ ನಾವು ಇರ್ನ ಎಡ್ಡೆಗೆ ಅತ್ತೆ ಬಂದು ಪ್ಲಾನ್ ಬಂತಂದಲ್ಲ ಇತ್ತಲ್ಲ ಅತ್ತೆ ಏನು ಬಂತು ಎಂಡ್ ಆಫ್ ದ ಡೇ ತೆಲ್ಲಂಜಿ ಸಿನಿಮಾ ಕೈತಲ್ ಬಂದಾಗ ಈಗ ಮಸ್ತ್ ರಿವ್ಯೂ ಬರ್ಪುಂಡು ಟೆಕ್ನಿಕಲ್ ಶೋ ಇತ್ತಂಗೆ ಮಸ್ತ್ ರಿವ್ಯೂ ಬತ್ತುಂಡು VIP ಶೋ ಮಸ್ತ್ ರಿವ್ಯೂ ಬತ್ತುಂಡು ಅದು ರಿವ್ಯೂ ಪಂಡ ಎಂಚ ಐಟು ಪುನ ತಿದ್ದುಪಡಿನಲ್ಲ ಬಂತೇರ ಅತನ ಖಾಲಿ ಈರ್ನ ಮೋನೆದು ಇದು ನಮ್ಮ ಆಯೆ ಬಂದು ಎಡ್ಡೆ ಮಾತ್ರ ಬಂಡೆ 90% ಇರೆಗ ಎಡ್ಡೆನೆ ರಿವ್ಯೂ ಉಂಡು 90% ಕ್ಲೈಮ್ಯಾಕ್ಸ್ ಬುಲ್ತು ಕೆಲ ಬುಲ್ತು 90% ಎಡ್ಡೆ ರಿವ್ಯೂ ಉಂಡು 10% ರಿವ್ಯೂ ಎಡ್ಡೆ ಇತ್ತದಿಲ್ಲ ನನ್ನ ನೆಕ್ಸ್ಟ್ ಮನ್ಪುನ ದಾದಿಗೆ ಚೇಂಜಸ್ ಮನ್ಪುನ ನನ್ನ ನೆಕ್ಸ್ಟ್ ಮನ್ಪುನ ಪೂರೆಲ್ಲ ದೆತ್ತೊಂದಿತ್ತೆ ಇತ್ತೆಲ್ಲ ಮನ್ಪುನ ಎಲ್ಲ ಸಿನಿಮಾದೂಲೆ ನಿಖಿಲ್ ಬನ್ಲೆ ಯಾನ್ ಪಿರಗಿ ಏನು ಅವು ಪ್ಲಸ್ ಆವಡು ಮೈನಸ್ ಆವಡು ಎಂಚಿನ ಅಣ್ಣಲ್ ಒಟ್ರಸಿ ಪಾತಿರೋಡು ಜನಗಳು ನಮಕ್ ಸಿನಿಮಾದ ದಾದ ಮನ್ಪೆರೆ ಬಲ್ಲಿಂದ ಪಪಿರ ಕಲ್ಪೋಲ್ಲ ನಮಗೆ ದಾದ ಮನ್ಪೋಡು ನಮ್ಮ ಆಬ್ವಿಯಸ್ಲಿ ಅಸಿಸ್ಟೆಂಟ್ ಅದ ಅಸೋಸಿಯೇಟ್ ಅದಪ್ಪನ ಕಲ್ಪ ನನ್ನ ಡೈರೆಕ್ಟರ್ ಆಗ್ಬೇಕು ದಾದ ಮನ್ಪೆರೆ ಬಲ್ಲಿಂದ ಕಲ್ಪೋಡು ಇತ್ತೆ ಕಲಾವಿದರ್ನ ಏನಿರೋಡು ಒಂಜಿ ಪ್ರಶ್ನೆ ಕೇಂಡೆ ಐಟ್ ತುಲೆ ಇತ್ತೆ ಸಿನಿಮಾಗ್ ಹೀರೋ ಬೊಕ್ಕ ಹೀರೋಯಿನ್ ನಾಡ್ನಾಗ ಉಂಡತೆ ನಮ್ಮ ದಾದ ಎನ್ನುವ ಬನ್ನಾಗ ಫ್ರೆಶ್ ಫೇಸ್ ಉಪ್ಪಡು ಕೆಲವು ಎರ್ನಾಡುವೇರು ಅದನ್ನ ರಿಪೀಟ್ ಸಕ್ಸಸ್ ತಿಕ್ಕಿದಿನಂಚಿನ ಕಲಾವಿದಿರು ಇತ್ತ ವಿನೀತ್ ನಕ್ಲಿಗೆ ಒಂಜಿ ಸಕ್ಸಸ್ ಸಿಕ್ಕಿದನ ರೂಪೇಶಿಗೆ ಸಕ್ಸಸ್ ಸಿಕ್ಕಿದನ ಅರ್ಜುನ್ ಗಾಪಿಕೋಡ್ ಆಲ್ರೆಡಿ 10 ಪಿಕ್ಚರ್ ಮಂತಿದಿನಾರು ರಾಹುಲ್ ಅಮೀನ್ ಒಂಜಿ 2-3 ಪಿಕ್ಚರ್ ತುಳುಟು ಮಂತಿದ್ದೀರ ಅರೆ ಅಕ್ಲೇನೆ ರಿಪೀಟ್ ಪಾಡ್ಗನ ಮೂಲು ಫ್ರೆಶ್ ಫೇಸ್ ಬೊಕ್ಕ ನ್ಯೂ ಕಮ್ಮರ್ಗೆ ಸಪೋರ್ಟ್ ಮನ್ಪುನಾಗ ಒಂದು ಉಪ್ಪುಂಡು ಸಾಮಾನ್ಯವಾಗಿ ನಕ್ಲಿ ಬಟ್ ಇರ್ನೆಟ್ ಒಂಜಿ ಸ್ಪೆಷಲ್ ಆತಂದ ಒಂದು ಬನ್ನಾಗ
ಹೀರೋಗ್ಲ ಮದ್ಮೆ ಆತಂಡು ಹೀರೋಯಿನ್ಗಳ ಮದ್ಮೆ ಆತಂಡು ಆಕ್ಲೆ ನೀರು ಕಾಣತದೆ ಹೀರೋಯಿನ್ ಬಂದದಾರ ಆ ಒಂಜಿ ಆಲೋಚನೆ ಎಂಚ ಬತ್ತನು ಮಧುರ ಬೊಕ್ಕ ಶೋಭರಾಜೇರ್ನ ಆಯ್ಕೆ ಎಂಚಾಂಡ್ ಅವು ಪನ್ಲೆ ಫಸ್ಟ್ ಸ್ಕ್ರಿಪ್ಟ್ ಮೂಲತಃ ಸ್ಟಾರ್ಟ್ ಆನಾಗ ನಮಕಿತ್ತೆ ಏರಾಳ ಒಂದು ಸ್ಕ್ರಿಪ್ಟ್ ನಮ್ಮ ಪ್ಲಾನ್ ಮಾಡ್ಕೊಂಡ ನಮಗೊಂದು ಎನ್ನಿ ಕಲ್ಪನೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಸೂರಜನ್ನ ಪ್ಲಾನ್ ಮನ್ಪನಿತ್ತೆ ಸೂರಜನ ಒಂದು ಆದ ಆಲೋಚನೆ ಮನ್ಪೊಲಿಂಕ್ ಸೂರಜನ ಕ್ಯಾರೆಕ್ಟರ್ ಆದ ಪ್ಲಾನ್ ಮನ್ಪೊಲಿಂಕ್ ಅಂಚ ಏನು ಸ್ಕ್ರಿಪ್ಟ್ ಸ್ಟಾರ್ಟಿಂಗ್ ಎಂಕಲ್ ಪೃಥ್ವಿ ನನ್ನ ಪ್ಲಾನ್ ಮಂತಿತ್ತ ಪೃಥ್ವಿ ಅಂಬರ್ ನಮ್ಮ ಪಮ್ಮಣ್ಣದ ಗ್ರೇಟ್ ಭಯಂಕರ ಕ್ಲೋಸ್ ಇತ್ತ ನಮ್ಮ ಎಂಕಲ್ ಒಂಜಿ ದಸರಾ ಬಂದೊಂದು ಸ್ಕ್ರಿಪ್ಟ್ ಲಾಸ್ಟ್ ಟೈಮ್ ಮಲ್ತದ್ದು ಪೂರ ಅದು ಶೂಟ್ ಮೂಟ ರೆಡಿ ಮಲ್ತದ್ದು ಪುನಃ ಪೃಥ್ವಿನ ಲಾಸ್ಟ್ ಮೂಮೆಂಟ್ ಒಂಜಿ ವಾತರ ಪಂಡಿ ಅಷ್ಟೊಂದು ಸ್ಕ್ರಿಪ್ಟ್ ಮಸ್ತ್ ಪೊರ್ಲಾತನ ಸ್ಕ್ರಿಪ್ಟ್ ಬಾರಿ ಪೊರ್ಲಾತನ ಒಂಜಿ ಎತ್ತು 9 ವರ್ಷದ ದುಂಬು ಸ್ಕ್ರಿಪ್ಟ್ ಮಸ್ತ್ ಪೊರ್ಲಾತನ ಬಟ್ ಅವು ಫಿಲ್ಮ್ ನೀರ ಡೈರೆಕ್ಷನ್ ಓಕೆ ಅಂಡ ಒಂದು ಈ ಮೂಮೆಂಟ್ ಗೆ ಎಡ್ಡೆತ್ತು ನಮ್ಮ ಉಪ್ಪುನ ಬಜೆಟ್ ಖಾಲಿ ಇತ್ತು ಎಂಡ ಉಪ್ಪುನ ಅಪಗೆಂಡ ಎತ್ತೀನಿ ಮಾರ್ಕ್ 4 ಕೆನಾನ್ ಮಾರ್ಕ್ 4 ಬುಡ್ನಾತ್ರಿ ಮಾರ್ಕ್ 4 ಇತ್ತೀನಿ ಮಾರ್ಕ್ 4 ಗೆ ಯಾವುಜಿ ಕೆಲವು ಶಾರ್ಟ್ಸ್ ನಿಕ್ಕೆ ಸ್ಲೋ ಮೋಷನ್ ಬೋರ್ಡ್ 60 ಬೋರ್ಡ್ 120 ಬೋರ್ಡ್ ಅವ ಮಾತಾಯ್ತು ತಿಕ್ಕುಜಿ ಪಿಕ್ಸಲ್ಸ್ ಕೂಡ ಅವನು ಅಂಚೆತ್ತಿ ನಡೆದವರ ಆ ಮೂಮೆಂಟ್ ಉಂತಾಯಿರು ಬುಡ್ಚಿನಿ ಇಲ್ಲಿ ಬೇತ ಫಸ್ಟ್ ಟ್ರೈ ಮನ್ಪುಗ ಬಟ್ ಇರ್ ಹಠ ಕಟ್ಟುತ್ತಿದ್ದಾರೆ ಅವ್ರು ಹೆಜ್ಜಿ ಅಲ್ಪ ನಾಟ ಮೇರ್ದಾದೇನ್ ಪನ್ಪಿನಿ ಯಾನ್ ಮಂತು ತೂಪೆ ಗ್ಯಾರಂಟಿ ಯಾರು ಪಂಡಿನ ಪಾತ್ರಗೆ ಆ ಮೂಮೆಂಟ್ ಗೆ ಇಂಕ 35 ತೋಜಿದಂತ ಅಂದೆ ಇತ್ತ ಅವೇ ಸ್ಕ್ರಿಪ್ಟ್ ರಿವೈಸ್ ಮಂತೊಂದುಲ್ಲೆ ಕಮ್ಮಿಡ್ಲು ಮೂಜಿ ನಾಲ್ ಸೇರ್ ಬೋರ್ಡಿಂಗ್ ಸೇಮ್ ಟೈಟಲ್ ಅಂಚೆನೆ ದಸರಾ ಟೈಟಲ್ ಚೇಂಜ್ ಮಾಡಲ್ಲ ಟೈಟಲ್ ರಿಜಿಸ್ಟರ್ ಇತ್ತು ಒಂಜಿ ಟೈಟಲ್ ಐವರಿಕೆರೆ ಬಾಕಿ ತಕ್ಲಿ ರಿಜಿಸ್ಟರ್ ಅದು ಉಪ್ಪುಂಡು ಅವರಿಗೆ ತೆಲುಗು ಉಡಿತ್ತು ಒಂಜಿ ಬೈದನು ಸೊ ಟೈಟಲ್ ಒಂದು ಯೂನಿಕ್ ಪ್ಲಾನ್ ಮಾಡ್ಕೊಡು ತಾವು ಆ ಟೈಮ್ ಬಿಡಿ ಐದು ಬೊಕ್ಕ ಪ್ರೊಡ್ಯೂಸರ್ ಡಿಮಾಂಡ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತೀರಿ ಇರೆಗೆ ವಿನೀತ್ ಅನ್ನೆ ಬೋಡ ರಾಜ್ ಸೌಂಡ್ ಸೈಲೆಂಟ್ ಸಿಟ್ ಆಯ್ನ ಟೈಮ್ ವಿನೀತ್ ಅನ್ನೆ ಬೋಡು ಅಂದ್ರೆ ವಿನೀತ್ ಒಂಜಿ ರೌಂಡ್ ಸ್ಟೋರಿ ಬಂದಾನೆ ವಿನೀತ್ ಅನ್ನೆ ಪೂರ ಸ್ಟೋರಿ ಈ ಇಂಟರ್ವ್ಯೂ ವಿನೀತ್ ಅನ್ನ ಆಲ್ಮೋಸ್ಟ್ ಪ್ಲಾನ್ ಆದ್ ವಿನೀತನ ದಾದ ಬಂಡರ್ ಬಂಡ ಎನ್ನೆಡ್ದು ಯಾನ್ ಮನ್ಪೊಲಿ ನೆಡ್ದು ಎನ್ನೆಡ್ದು ಬೊಕ್ಕೊಂಜಿ ಪುದರ್ ಬೇತರ ಅಡ್ಡು ಮುಜ್ಜಿತ್ತನು ಶೋಭರಾಜ್ ಪಾವರ್ ಇತ್ತನು ಅಡ್ದೊಕ್ಕ ಅಭಿಲಾಷ್ ಬಾಜ್ಪೇಯಿ ಇತ್ತನು ಅಭಿಲಾಷ್ ಬಾಜ್ಪೇಯಿ ದುಬೈ ಹೋಗಿ ನಡೆದ ಮಲೆ ನಡೆದ ಹೀರೋ ದುಬೈ ಹೋಗಿ ನಡೆದ ಆ ಟೈಮ್ ಪ್ಲಾನ್ ಮುಂದೆ ಮಲ್ತ ಬೊಕ್ಕ ಪ್ರಶಾಂತ್ ನಟ ಮಟ್ಟ ಪೋಪನದ ಬಜೆಟ್ ಎಂಕಿಲ್ಲ ಅರ್ಜುನ ನಟ ಪೋಪನದ ಬಜೆಟ್ ಎಂಕಿಲ್ಲ ಆ್ಯಂಡಲ್ಲ ಇರೆಗೆ ನಮಕ್ ದಾದ ಡಿಸೈಡ್ ಮಲ್ತ ಪಂಡ ಎಂಕಲ್ ಓಕೆ ಅಪಗ ವಿನೀತನೆಲ್ಲ ಬಂಟ ಶೋಭನ್ ನನ್ನ ಪ್ಲಾನ್ ಮನ್ಪೊಲಿ ಪಿರೊಂಜಿ ಪಣಕನ ಸಜೆಷನ್ ದ ಮೇರೆ ಅಕ್ಲಿಗೆ ಒಂಜಿ ಸಜೆಷನ್ ಕೊರ್ರಿರ ಕೊಲಿರೆ ಆ ಟೈಮ್ ವಿನೀತನೆಲ್ಲ ಬಂತ ಶೋಭನ ಟ್ರೈ ಮನ್ ಪ್ಲಾನ್ ಆಪ್ಷನ್ ಅಡಿದ ಬೊಕ ಪಿರೊಂಜಿ ರೌಂಡ್ ಟೀಮ್ ಡಿಸ್ಕಸ್ ಮಲ್ತ ಒಂಜಿ ಮೂಜಿ 4 ದಿನ ಮೀಟಿಂಗ್ ಮಲ್ತ ಅವಿರಿಗೆ ದಾದ ಮನ್ಪುರೊಂಜಿ ಕನೆಕ್ಟ್ ಮನ್ಪುನಿ ಮನ್ಪುರ ಡಾಟ್ಸ್ ಕನೆಕ್ಟ್ ಲೈನ್ ಡೋರ್ ಡಾಟ್ಸ್ ಕನೆಕ್ಟ್ ಮಲ್ತ ಶೋಭನ್ನೇ ಇನ್ವಾಲ್ವ್ ಆಂಡ ಶೋಭನ್ನೇ ಇನಿಂದತ್ತು ಎಂಕ್ ಮುರಣಿದ ರಿವ್ಯೂ ಬತ್ತಿನಕ್ಲ ಬನ್ಪನಿ ಆ ಇನಿಯತ್ತ ನಾಟಕ ಆಯ್ತು ವಿಷಯ ಪಾತಿರಜಿದ್ದಾರನ ಇಂಟರ್ವ್ಯೂಲ ಬರಿಯರುಂಡು ಈ ವಿಡಿಯೋ ದುಂಬ ಆ ವಿಡಿಯೋ ಬರ್ಪುಂಡು ನಿಕ್ಲ ಅವೇನ್ ತೂದಿತ್ತಾರ ನಿಕ್ಲಿಗ್ಲಿ ತಿರ್ಲಿಲ್ಲ ಗೊತ್ತಾಕೊಂಡು ಯಾರನ್ನ ಆಟ ಮಾಡಿ ತಿಂದು ಬೋಡೋದಿತ್ತಾರ ಅಷ್ಟೇ ಎಂಕ್ಲು ಮುರುಣಂಜಿ ವರ್ಡ್ಲ ಮೆನ್ಷನ್ ಮಂತಾರನ ಇಂಟರ್ವ್ಯೂ 90s ಕಿಡ್ ನಕನ ಒಂಜಿ ಚಾಕ್ಲೇಟ್ ಹೀರೋ ತುಳುನಾಡದ ಆ ಟೈಮ್ ದ ರಿತಿಕ್ ರೋಷನ್ ಒಂದ್ ಒಂಜಿ ವರ್ಡ್ ತೆತ್ತಿತ್ತು ಅರ್ನೊಂಜಿ ಇಂಚ ಒಂಜಿ ಲೋ ಪ್ಯಾಂಟ್ ಪಂಪಿನ ಆ ಟ್ರೆಂಡ್ ತುಳುನಾಡು ಸ್ಟಾರ್ಟ್ ಬಂತಿದ್ದೀನಾರ್ ಆರಿಗೆ ಎಕ್ಕ ಸಕ್ಕ ಟೈಮ್ ಬಿಡ್ಲ ಚೈತ್ರ ಒಂದು ಪೂರ ಎಂಗಲ್ ಕಾಂಬಿನೇಷನ್ ಮಂತ ಒಂದು ಕಾಂಬಿನೇಷನ್ ಪಿರ ಟ್ರೈ ಮನ್ಪುಗ ಅಂತ ಪ್ಲಾನ್ ಮಾಡ್ತಾ ಸೊ ಪಿರ ಟ್ರೈ ಮನ್ಪುಗ ಅಂತ ಪ್ಲಾನ್ ಮಂತ ಅನಗ ಒಂಜಿ ಲೈನ್ ಆಂಡ್ ಶೋಭನ್ ಸ್ಟೋರಿ ಲೈನ್ ಪಂಡೆ ಶೋಭನ್ನ ಕರೆಕ್ಷನ್ಸ್ ಮಸ್ತ್ ಪಂಡರ ಆರ್ದಾದ ಬಂದ್ಪರು ಶೋಭರಾಜ್ ಪಾವರು ಆರೊಂಜಿ ನಾಲೆಜ್ ಒಂದು ಸಾಧಾರಣ ಡೈರೆಕ್ಟರ್ ರೈಟರ್ ಲಿರಿಕ್ಸ್ ರೈಟರ್ ಪೂರಲ್ಲ ಎಡ್ಡೆ ಲಿಸ್ನರ್ ಆರ್ ಫಸ್ಟ್ ಆಫ್ ಆಲ್ ಆರ್ ಎಡ್ಡೆ ಲಿಸ್ನರ್ ಆರ್ ಇರಿಗೆ ನಾಲೆಜ್ ಬಂಡಾರನ್ ಉಂಡಾಡ ಇರಿಗೆ ಸಾಧಾರಣ ಇರಿಗೆ ದಾದ ಮನ್ಪೋಲಿ ದಾದ ಮನ್ಪರೆ ಬಲ್ಲಿ ಪಿರ ಅವಳೊಂಜಿ ಮೂಜಿದೆ ಅಂತ ಡಿಸ್ಕಷನ್ ಆಂಡ್ ಅವಳು ಇರಿಗೆ ಸಾಧಾರಣ ತಿದ್ದುಪಾಡಿ ಆಂಡ್ ನಿಕ್ ಸಿನಿಮಾ 2 ಗಂಟೆ 7 ನಿಮಿಷ ದಾದೊಂಡು ಪಂಡ ಶೋಭನ್ ಲೈಟ್ ಕರೆಕ್ಷನ್ಸ್ ಇನ್ವಾಲ್ವ್ ಆಗ್ತೀರಿ ಫಸ್ಟ್ ಔಟ್ಪುಟ್ ಏತಿಲ್ಲ ಎಂತ ಬತ್ತಿತ್ತು ನಾವು ಫಸ್ಟ್ ಒಂದು 2:20 ಮಟ್ಟ ಬತ್ತಿತ್ತು ಆತೆ ಪಣ ಎಕ್ಸ್ಟ್ರಾ ಎತ್ತಿದ್ದಾರೆ ಯಾನ್ ಎಕ್ಸ್ಟ್ರಾ ಇರೆಗ್ ದಾದ ಮನ್ಪುಂಡು ಪಂಡೆ ಎನ್ನೊಂಜಿ ದಾದ ಮನ್ಪೆರು ಆಸ್ ಎಕ್ಸ್ಪೀರಿಯನ್ಸ್ ಆಫ್ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಎಂಗೊಂಜಿ ಪ್ಲಾನ್ ಉಂಡೆನ್ನ ಎಡಿಟಿಂಗ್ ಕಟ್ಸ್ ಎಂಕ್ ಫಸ್ಟ್ ಆಫ್ ಆಲ್ ಎಡಿಟಿಂಗ್ ಎಂಕ್ ತುಳುಟು ಅವೊಂಜಿ ತೆಲಿಕೆ ಬರ್ಪಿನಿ ಬನ್ನಗ ಯಾನ್ ತೂತಿನ ಕೇಂದಿನ ವಿಷಯ ಈ ರೀತಿ ಆಂಡಲೆ ಒಂಜಿ ಲಾಸ್ಟ್ 5 ವರ್ಷದ ಸಿನಿಮಾದ ನೆಟ್ ಆಕ್ಟಿವ್ ಆದುಲ್ಲರ್ 5 ವರ್ಷ 10 ವರ್ಷ ಎಕ್ಸ್ಪೀರಿಯನ್ಸ್ ಇತ್ತದ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಆತಿನಕುಲ್ ಸಮೇತ 2.5 ಗಂಟೆದ ಸಿನಿಮಾಗ 4 ಗಂಟೆದ ಶೂಟಿಂಗ್ ಮಂತದ ಪ್ರೊಡ್ಯೂಸರ್ ನಂಜಿ 25 ಲಕ್ಷ ಕಾಸು ವೇಸ್ಟ್ ಮಂದಿನ ಒಂಜಿ ಪುಣ್ಯಾತ್ ಮೇರ್ಲ ತುಳು ಇಂಡಸ್ಟ್ರಿ ಉಳ್ಳಿರ್ ಯಾನ್ ಪುದರ್ ಏರ್ನಲ್ಲ ಬನಿರ ಬಟ್ ಇತ್ತಿರ್ ಬಟ್ ಎಂಗಿರ್ನ ಖುಷಿದಾದ ಬನ್ನಾಗ 2.5 ಗಂಟೆದ ಸಿನಿಮಾಗ ಏತ್ ಬೋರ್ಡ್ ಆತ ಮಾತ್ರ ಶೂಟ್ ಮಂತದರ್ ಐಟ್ ಪೆಜ್ಜಿ ಒಂಜಿ ಆತು ದೀತರ್
ಇರೆಗ್ ಒಂಜಿ ರೀಡಿಂಗ್ ಅನ್ನಂಗೆ ಒಂಜಿ ಜಡ್ಜ್ಮೆಂಟ್ ಬರ್ಪುಂಡು ಸ್ಕ್ರೀನ್ ಇತ್ತೆ ಪೊರ್ತು ಬರ್ಪುಂಡು ಇತ್ತೆ BGM ಬರ್ಪುಂಡು ನಾನು ಸ್ಕ್ರೀನಿಂಗ್ ಪೋಪುಂಡು ತುಂಬು ನಮ್ಮ ಬಿಗ್ ಸಿನಿಮಾಸ್ ಅವೆಲ್ಡಿ ಕೋಸ್ಟ ಮ್ಯಾನೇಜರ್ ಆರ್ಡಬಹುದು ಕೇಂದ್ರ ಏತ್ ಡ್ಯೂರೇಷನ್ ಕಂತ ನಮಗೆ ಶೋಸ್ ಜಾಸ್ತಿ ಇಕ್ಕೊಂಡು ಕುಳ್ಳ ಈತ್ ಡ್ಯೂರೇಷನ್ ಬತ್ತನ ಓಲ್ಲ ಪೊಗ್ಗವೆ ಅನ್ನೋದು ಇದು ಓಲ್ಲ ಪೊಗ್ಗವಲ್ಲಿ ಡಿಸ್ಕಷನ್ ಹೆಂಗೆ ಫಿಕ್ಸ್ ಇತ್ತಾನೆ 2:10 ಮುಗಿಯೋಡಿ ಹಿಂಕಂದು ಪಡೇರು ಭಯಂಕರ ಪ್ಲಾನಿಂಗ್ ಮಾಡ್ತಾರೆ ಒಂದು ಪೂರ ಏರ್ಲ ಪ್ಲಾನಿಂಗ್ ಪಾಡುಜೀರು ಮಾರೆ ಬದುಕೊಡತ್ತೆ ಅದು ಎಂಗುಲ್ ಪಾತಿರುವ ಬಟ್ ಎಂಗುಲ್ ಪಾತಿರೋಡಂಡ ಎಂಕ್ಲೆ 10 ವರ್ಷದ ಆಗಿದೆ ನಿತ್ಯ ಇತ್ತು ಪಾತಿರೋಡಂಡ ನಮಕ್ ದಾದ ಅಂತ ಪಂಡ 2 ಪಂಡ 3 ನಿಮಿಷ ಇರೆಗ್ ಬಾಕಿದ ಕ್ಲೀನಿಂಗ್ ಐಕನಿಕ್ ಅಂದು ಒಂದು 5 ನಿಮಿಷ ಇಂಟರ್ವಲ್ ಅವನ್ನ 2 ಕಾಲು ಪಂಡ 5 ನಿಮಿಷ ಸೆಟ್ ಆದ ಬಾಕಿದ 2:20 ಓಲ್ಲ 100 ನಮಕ್ ಎಂಡ್ ಕಾರ್ಡ್ ಪೂರ ಸೇರಿದ 2:20 ಸಿನಿಮಾ ಟೋಟಲ್ ಐಟಿರಿಗೆ ಇಂಟರ್ಮಿಷನ್ ಆಡ್ ಆದುಂಡ ಇಂಟರ್ಮಿಷನ್ ಸೇರಿದಿರಿಗೆ ಒಟ್ಟಿಗೆ ಸಿನಿಮಾದ ಡ್ಯೂರೇಷನ್ 2:07 ಆತೆ ಪೂರ ಆದಿರಿಗೆ ಇಂಟರ್ವಲ್ ವೆರಿ ಕ್ರಿಸ್ಪ್ ಆದೆ ಪೂರ 2 ಪೂರ ಆದನ 2 ಕಾಲ ಆಪು ಆತೆ 2 ಕಾಲಿರೆ ಓಲ್ಲೆ ಪ್ಲಾನ್ ಮನ್ಪುಲ್ ನಮಕ್ ದಾದ ಅಂತ ಇಂಟರ್ವಲ್ ಪೂರ ಸೇರಿದ ಆಬ್ವಿಯಸ್ಲಿ ರೀ ಅಂಚ ಪ್ಲಾನಿಂಗ್ ಒಂದು ಹೋಲಿತ ನಮ್ಮತ್ತೆ ಶೋಭನ್ನ ಸೆಲೆಕ್ಷನ್ ಶೋಭನ್ನ ಸಜೆಷನ್ ಅದು ಶೋಭನನ ಕರೆಕ್ಷನ್ಸ್ ಪೂರ ಮಸ್ತ್ ಅಂಡು ಶೋಭನನ ಕರೆಕ್ಷನ್ಸ್ ಇರೆಗ್ ಮಸ್ತ್ ಇನ್ವಾಲ್ವ್ ಅಂಡು ಶೋಭನ್ನೇ ಬೊಕ್ಕ ಬತ್ತದಾದ ಅಂಡ್ ಪಂಡ ಭಯಂಕರ ಇನ್ವಾಲ್ವ್ ಆಯ್ರ ಶೋಭನನ ಇನ್ವಾಲ್ವ್ಮೆಂಟ್ ಎಂಚ ಅಂಡ್ ಪಂಡ ಎಂಕ್ಲೆ ಒಂಜಿ ಪಾಸಿಟಿವ್ ಎನರ್ಜಿ ಗೊತ್ತಿಲ್ಲ ಯಾನ್ ಆಬ್ವಿಯಸ್ಲಿ ಯಾನ್ ಸೆಲೆಕ್ಟ್ ಮನ್ಪುನ ಝೋನು ಯಾನ್ ತೂದು ಸೆಲೆಕ್ಟ್ ಮನ್ಪುನ ಎಂಬೆಡ್ ವೈಬ್ ಉಂಡ ಎಂಬೆಡ್ ಎನರ್ಜಿ ಉಂಡ ಅತ್ರ ಮಾತ್ರ ಎಂಕ ಎಂಕ ಜೋರ್ ಬುದ್ಧಿ ಹಿಡಿದು ಎಂಕ ವೈಬ್ ಮ್ಯಾಚ್ ಆಯ್ಜಿಂದ ಏನಾಡ ಪಾತಿರ್ ನಿಜ ಗೆನ್ಪುಲ್ ನಿಜ ಅಂಚ ಅಂಚ ಅದು ಎಂಕ್ ಟೀಮ್ ಪ್ಲಾನ್ ಮಂತದ ಪೂರ ಎಂಗ್ಲಿ ಗೊತ್ತುಂಡು ಏತ್ ಎಂಕ್ಲ ಝೋನ್ ಬತ್ತನಂದು ಸೊ ಪೂರ ಅನ್ನೋದನ ನಡ್ಜಿಸ್ ಮ್ಯಾಚ್ ಅವನುಂಡು ಶೋಭನ್ನೆ ಬತ್ತೇರು ಶೋಭನ್ನೆ ಶೂಟ್ ಸ್ಟಾರ್ಟ್ ಅಂಡ್ 18 ದಿನ ಶೂಟ್ ಮಾಡಿದ ಸಿನಿಮಾ ಎಂಚೆ ಒಂಜೇ ಶೆಡ್ಯೂಲ್ ಪ್ಲಾನ್ ಬಾರ್ದಾರ ಬ್ರೇಕ್ ಮಲ್ದ ಪ್ಲಾನ್ ಮಾಡ್ದ ಯಾಕಂದ್ರೆ ಶುರು ಮಂತ್ ಹಿಡಿದವರ ಇರೆಗ್ ಸಿನಿಮಾ ಒಂಜೇ ಶೆಡ್ಯೂಲ್ಡ್ ಪೋಪುನಾತ್ ಮಲ್ಲ ಕೆಪಾಸಿಟಿದ ಟೀಮ್ ಎನ್ನಟ್ಟು ಒಂದೇ ಶೆಡ್ಯೂಲ್ಡ್ ಪೋಪುನಿಂದ ಎಂಕ್ ದದನ ಪ್ಲಾನ್ ಒಪ್ಪುಂಡು ಎನ್ನಾತು ಸ್ಪೀಡ್ ಅಸಿಸ್ಟೆಂಟ್ ನಕಲ್ದು ತೊಂದು ಕರೆಕ್ಟ್ ಯಾನ್ ಸ್ಪೀಡ್ ವರ್ಕ್ ಮಲ್ದಿನ ಅತನ ಅಸೋಸಿಯೇಟ್ ನಕಲ್ ವರ್ಕ್ ಮಲ್ಪುಜೆ ಕರೆಕ್ಟ್ ಬ್ರೇಕ್ ಮಂತ್ ಅಂತ ಬಂದಿತ್ತಾನೆ 2 ದಿನ ಬ್ರೇಕ್ ಮಂತೆ ಎಲೆಕ್ಷನ್ ಒಂದು 10 ದಿನ ಬ್ರೇಕ್ ಮಂತೆ ಒಂದು ದಿನ ಬ್ರೇಕ್ ಮಂತಿನ ಬಾಕಿದ ಬೇಲೆ ಪೂರ ಪಿರ 3 ದಿನ ದಾದ ಬಿಡು ಪೂರ ಬೇಲೆ ಮುಗಿತೋಯ್ತು ಪಿರ ಅದು ಯಾನ್ ಪಣ್ಣ ನಂಬರ್ ಜಗುತ್ತು ಯಾನ್ ಮಧ್ಯಾಹ್ನ ಮನಸ್ಸು ಬಂತು ಹೋಯ್ತಾನೆ ಸೆಟ್ ನನಗೆ ಒನಸು ಮಂತಿ ಜಿದ್ದು ಮಾಡಿದ ಸಾಧಾರಣ ಮಾತ್ರ ಎಲ್ಲ ಕೋಪ ಜಾಸ್ತಿ ಇತ್ತು ಒನಸು ಮಂತಿ ಜನ ಬೊಕ್ಕಲ ಜಾಸ್ತಿ ಕೋಪ ಅವೇ ಬೈಯ ಬೇಲೆ ಒಯ್ತು ಹೋಗ್ಬಿಟ್ಟಿದೆ ಬೈಯ ಇರಗೆ ಎತ್ತೋ ಜಾಗೆಡ್ ನಮ್ಮ ಇರಗೆ ಕಲ್ಪನೆ ದಿನಗ ಮಸ್ತ್ ದಿದುಪ್ಪು ಐನಿರಡು ಇಲ್ಲಿ ಎಡ್ ಮಂತದ ಇರಗೆ ಬಜೆಟ್ ಇಜ್ಜಂದವರ ಇಲ್ಲಿ ಅಡ್ಜಸ್ಟ್ ಮಂತ್ ಕಟ್ ಆಫ್ ಮಂತದಿಲ್ಲ ಉಂಟು ಎತ್ತೋ ಬಜೆಟ್ ಕಟ್ ಆಫ್ ಮಂದಿಲ್ಲ ಉಂಟು ಆಡಿದ ಬೊಕ್ಕ ಟೈಟಲ್ ಸಾಂಗ್ದ ಸೆಟ್ ಪೂರ ಎಂಕ್ಲೆ ಪಾಡ್ದೀನಿ ಆಡಿದ ಬೊಕ್ಕ ಇರಗೆ ಪಿಲಿತ ಸೆಟ್ ಪೂರ ಎಂಕ್ಲೆ ಪಾಡ್ದೀನಿ ಸಾಧಾರಣ ಬೇಲೆ ಎಂಕ್ಲ ಟೀಮ್ ಮುಂದೆ ಬಂದು ಬಂಡ ಅವರಿ ಯಾನ ದುಪ್ಪಡು ಭರತ ದುಪ್ಪಡು ಬಾಕಿದ ಮೋಕ್ಷಿ ಅಕ್ಲು ಪುಷ್ಪನ್ ನಕ್ಲು ಏರ್ ಅದುಪ್ಪಡು ಅಕ್ಕಲಿಗೆ ದಾದ ರೋಲ್ ಕೊಡ್ತಾ ಐನು ಮಾತ್ರ ಬೇಲೆ ಮಲ್ತೊಂದು ಇಜ್ಜೇರು ಬ್ಯಾನರ್ಲ ಬತ್ತೊಂದುಲ್ಲೇರು ಕತ್ತ ಸ್ಟಿಕ್ಕರ್ಲ ಪಾಡೊಂದುಲ್ಲೇರು ಬಸ್ಗೆ ಸ್ಟಿಕ್ಕರ್ ಪಾಡೊಂದುಲ್ಲೇರು ಡೈಮಂಡ್ ಲಿಂಕಲ್ ಕಟ್ಟೊಂದುಲ್ಲ 3x4 ಲಿಂಕಲ್ ಕಟ್ಟೊಂದುಲ್ಲ ಅಂಗಡಿ ಬೋದು ಪ್ರಚಾರಲ ಪ್ಯಾಂಪ್ಲೆಟ್ ಲಿಂಕಲ್ ಮಂತೊಂದುಲ್ಲ ಫಸ್ಟ್ ದಾನಗ ಪ್ರತಿ ಒಂಜಿಲ್ಲ ಮನ್ಪೋಡ ಆಪುಂಡೆ ಐಟಿ ಯಾನ ಡೈರೆಕ್ಟರ್ ಇಂಬೆ ಅವು ಒಂದು ಪನ್ನಕುಲ್ಲ ಆಪುಂಡೆ ವರ್ಕೌಟ್ ಲಾಪು ಜಯಪಂಡ ಎಂಡ್ ಆಫ್ ದಿ ಡೇ ನಮ್ಮದಾದಲ್ಲ ಪ್ರಾಡಕ್ಟ್ ಮಲ್ದ ಪಂಡ ಪ್ರಾಡಕ್ಟ್ ಜನಕ್ಲೆ ರೀಚ್ ಆವಡು ಖಂಡಿತ ಐಟಿದ ಬೊಕ್ಕರಿಗೆ ದಾದ ಪನ್ಪೇರಿ ಒಂಜಿ ಬಂಗ ಒಂಜಿ ಗೊತ್ತಾಯಿ ಬೊಕ್ಕರಿಗೆ ಪೂರಲ ನಮ್ಮನೆಂದು ಬೇಲೆ ಮನ್ಪುರ ಒಂಜಿ ದುಪ್ಪುನಾಗ ಈಗ ಗೊತ್ತಾಪು ಜಾಕದ ಬೋಪುಂಡು ಫ್ಯಾಮಿಲಿಂದ ಬೇಲೆ ಮನ್ಪ ಅಂಡ್ ಟೀಮ್ ವರ್ಕ್ ಇತ್ತು ನಮ್ಮದಾದ ಮಲ್ದ ಬಂಡಿತ್ತು ಎಂಡ್ ಆಫ್ ದ ಡೇ ಒಂದು ಒರಿಯನ ಸಿನಿಮಾ ಇತ್ತು ಎನ್ನ ಒರಿಯನ ಸಿನಿಮಾ ಎಂಕ್ಲ ಟೀಮ್ ಇಡೀ ಟೀಮ್ ಬೇಗರ್ ಜಪ್ಡದೆ ಇಡೀ ಟೀಮ್ ಒಡೆ ಮುಟ್ಟ ಬೇಲೊಂದು ಲಾಸ್ಟ್ ಇತ್ತು ಸಮಾಧಾನ ಬಂತಲ್ಲ ಅಂಡ್ ಮುಜಿದಿನ ನನ್ನೊಂಜಿ 3 ದಿನ ಜೀವ ಹೊಡೆದು ಬೇಲೆ ಅಂಪಕ ನನ್ನೊಂಜಿ 3 ದಿನ ಇತ್ತೆ ಅರ್ಷಿತ್ಗೆ ಒಂಜಿ ನೇರ ಕ್ವಶನ್ಗೆ ಏನು ಆಯ್ತು ಎಂಕ್ ಪಿದ ಹಿಡಿದು ಬತ್ತಿನ ಫೀಡ್ಬ್ಯಾಕ್ದ ಮುಖಾಂತರ ಸಿನಿಮಾ ತೂತಿನಕುಲ್ ಸಿನಿಮಾ ಎಡ್ಡೆಣ್ಣೊಂದು ಪ್ರತಿಯೊಂಜಿಲ್ಲ ಪನೊಂದುಲ್ಲೇರು ಐಟ್ ನಮ್ಮ ಇಂಡಸ್ಟ್ರಿದಕುಲ್ಲು ಸುಮಾರು ಜನ ಸಿನಿಮಾನ್ ತೂತಿರು ಲೋಕಲ್ ಆಡಿಯನ್ಸ್ ಪೇಯ್ಡ್ ಪ್ರೀಮಿಯರ್ ಶೋಗೆ ಟಿಕೆಟ್ ಕೊಡ್ದು ತೂತಿರು ಬಟ್ ಜನಕುಲ್ದಾದ ಪನೊಂದು ಪ್ರಚಾರ ಮಸ್ತ್ ಕಮ್ಮಿ ಆಂಡತ್ತ ಮಾರೆ ಅಂತ ಡೈರೆಕ್ಟರ್ ತಾನೆ ಓವರ್ ಕಾನ್ಫಿಡೆನ್ಸ್ ಉಳ್ಳೇರ ಅತ್ತ 2 ಪ್ರಚಾರಕ್ಕೆ ಕಾಸು ಕಮ್ಮಿ ಆತಂಡ ಅತ್ತು ಬೋರ್ಡುಂದೇ ಒಂದುಲ ಒಂಜಿ ಸ್ಟೈಲ್ ತೆಗಿಮಿಕ ಅಂದ್ಗೆ ಏನಂದುಲ್ಲೇರು ಅತ್ತು ದಾದಾತುಲ್ ಮಂಡ ಯಾನ್ ಪಂಡ್ರವಲ್ಲಿ ಯಾನ್ ಈ ಮೂಮೆಂಟ್ ಪಂಡೆಂದ ಅಂಡ ಬೇ ಜಾಸ್ತಿ ಪಾತಿರು ಅಂತ ಅನ್ಪೇರು ಎತ್ತೋ ಪಿಕ್ಚರ್ ಇರೆಗ್ ಪ್ರಚಾರ ಕಮ್ಮಿ ಇರ್ತದೆ ಎಡ್ಡೆ ಕಂಟೆಂಟ್ ಎಡ್ಡೆ ಎಂಡ್ ಆಫ್ ದ ಡೇ ಕಂಟೆಂಟ್ ಎಡ್ಡೆ ಒಂದು ಬಂಡ ಈಗ ಎಂಚಲ ಹೋಗ್ಕೊಂಡು ಹಂಕರಡು ಬಂದೊಂದು ಆಡಿಯನ್ಸ್ ಇದು
ಕಂಟೆಂಟ್ ಮನಸ್ತ ಕಂಟೆಂಟ್ ಇಡ್ಡೊಂದು ಮಣ್ಣು ತೋಪೋತಿನೋಡು ಬ್ಯಾನರ್ಗೆ ಖರ್ಚು ಮಲ್ದಿಜಿ ಮನ್ಪುಜಾನು ಬ್ಯಾನರ್ ಖರ್ಚು ಮಲ್ತದೆ 3/6 ಖರ್ಚು ಮಲ್ದಿಜಿ ಮನ್ಪುಜ 500 3/6 ಪಡ್ದಾನೆ ಅದನ್ನ ಪಂಚಾಯತ್ಕೆಲ್ಲ ಬಚ್ಚೆ ಅವು ಒಂದು ಬಂದು ಪೋತಿನೋಡು ಅವು ಬುಡ್ಡ ಈ ದಾದ ಪನ್ಪೇರು ಈ ಮಲ್ಲ ಬ್ರ್ಯಾಂಡ್ ಸಿನಿಮಾಸ್ ಒಂದು ಪನ್ಪೇರು ಮೂರು ಕೊಡ್ಲಾಡು ಬ್ರ್ಯಾಂಡ್ ಸಿನಿಮಾಸ್ ಇತ್ತು ಖರ್ಚು ಮಂತಿನ ತೆಂಡ ಖರ್ಚು ಮನ್ಪೇರ ದೇವರನ ಜಾಪುಜಿ ಅನಾಥ ಮಲ್ಲ ಜನ ಆತಿ ಚಿಂಕ್ ಅಕ್ಕಲ್ ಪ್ರಚಾರದಿಂದ 10 ಲಕ್ಷ ಕಾಸು ದಿನಾಗ ಅವರಿಗೆ ಮಲ್ಲ ಸೌಂಡ್ ಹಾಕೊಂಡು ಈ ರೀತಿಯ ಕಡೆ ಸಿನಿಮಾಗೆ ಏತು ಬಜೆಟ್ ದೀತವಂತರ ಇತ್ತೆ ಬ್ರ್ಯಾಂಡ್ ಸಿನಿಮಾದಕ್ಕೂ ಆತ ಕಾಸನ್ನು ಪ್ರಚಾರ ಆಗದಿ ಒಂದು ಆತ ಎಂಡ ದಿಯರ್ ಎಂಡ ಬಿಲ್ಕುಲ್ ಸಾಧ್ಯ ಇಜ್ಜಿ ಪಿಕ್ಚರ್ ಅಂಚದು ಪುನಗ ಏನು ಆತ ಖರ್ಚು ಮಂತೊಂದಿಜ್ಜಿ ಬಟ್ ಬಾಕಿದ ನಾರ್ಮಲ್ ಸಿನಿಮಾಗೆ ಎತ್ತು ಮಂತೊಂದಿಲ್ಲ ಮಂತೊಂದಿಲ್ಲ ಬ್ಯಾನರ್ ಆಯ್ತು ಆಲ್ಮೋಸ್ಟ್ ಕೈತಲ್ 150 ಬ್ಯಾನರ್ ಕರೆಂಟ್ ಇತ್ತೇನೆ ಅಲ್ಲೊಂದು ಸಾಧಾರಣ ಪ್ಲಾನ್ ಮಂತೊಂದಿಲ್ಲ ಅದು ಬೊಕ್ಕ ಅವು ಬಿಡ್ದು ಆಡಿಯನ್ಸ್ನ ಪಾಯಿಂಟ್ ಬಾಯ್ದು ಬೈ ವರ್ಡ್ ಆಫ್ ಮೌತ್ ಇತ್ತ ಬೇಲೆ ಮಲ್ತೊಂದುಂಡು ಟೆಕ್ನಿಕಲ್ ಶೋ ಆಯ್ನ ಹಿಡ್ದವರ ಪೇಯ್ಡ್ ಪ್ರಮೋಟ್ ಶೋ ಆಯ್ನ ಹಿಡ್ದವರ ವರ್ಡ್ ಆಫ್ ಮೌತ್ ವರ್ಡ್ ಆಫ್ ಮೌತ್ ಬಾರಿ ಜೋರುಡುಂಡು ಎಂಕೆ ಸಾಧಾರಣ 15 ಇರುವ ಕಾಲ್ ಬೈತಾನೆ ಇಂಡಸ್ಟ್ರಿದ ಮಲ್ಲವಲ್ ನಾಕಲ್ ಪೂರ ಫೋನ್ ಮಂದಿರ್ ದಾನೆ ಸೂರಜ್ ಬಾರಿ ಜೋರುಡುಂಡು ಒಂದು ಒಟ್ರಸಿ ಪಾಸಿಟಿವ್ ಬೈದನು ದಯಬನ್ನಾಗ ತುಲೆ ಇತ ರಿವ್ಯೂ ನಮ್ಮದೆಪ್ಪು ಐಟ್ಲ ಮಸ್ತ್ ಪ್ಯಾಟರ್ನ್ಸ್ ಉಲ್ಲ ಇರ್ ಖಾಲಿ ಬತ್ತದ ಸೂಪರ್ ಪಂಡ ದಿಂಚ ಪೋಯಿನ ಬೆಟ್ಟಿಗೆ ಜನಕುಲ್ ನಂಬುಜೇರು ಈರು ಒಂಜಿ ವಿಷಯದ ಬಗ್ಗೆ ಜನಕುಲ್ ಪಾತಿರಂದುಲ್ಲೆರು ಸಿನಿಮಾಟೋಗ್ರಫಿ ಎಡ್ಡೆ ಆತಂಡು ಡೈಲಾಗ್ ಎಡ್ಡೆ ಆತಂಡು ಸ್ಕ್ರೀನ್ ಪ್ಲೇ ಎಡ್ಡೆ ಆತಂಡು ಕಲರ್ ಗ್ರೇಡಿಂಗ್ ಎಡ್ಡೆ ಆತಂಡು ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಎಡ್ಡೆ ಆತಂಡು ಈ ಕಲಾವಿದೆ ಬಾರಿ ಎಡ್ಡೆ ಮಂದಿ ಈ ಕಲಾವಿದೆ ನಾನು ಬುಲಿಪೋಯಿ ಈ ಕಲಾವಿದೆ ಕಂಡಾಬಟ್ಟೆ ತೆಲಿಪೋಯಿ ಈತ್ ಪಾಯಿಂಟ್ ಆಫ್ ವ್ಯೂ ಬಗ್ಗೆ ರಿವ್ಯೂ ಪಾತಿರ್ನಾಗ ಅವಳು ಮೋಸ ಪೂಜಿ ಇರೇಗ್ ಪೊಕ್ಕಡೆ ಪನ್ಪುನ ಬತ್ತನ ಸೂಪರ್ ಸರ್ ಪನ್ ಸೀದ ಬಲಿಪುರಿ ಚೆನ್ನಾಗಿದೆ ಆತ ಮಾತ್ರ ಬಂದ್ಪೇರು ಅವು ಮೋನೆಗೆ ದಕ್ಕದ ಬಾತೇರ ಬಟ್ ಏಪ ಒಂಜಿ ವಾಕ್ಯದೊಟ್ಟಿಗೆ ಅವ್ರ ರಿವ್ಯೂ ಕೊರ್ಪೇನ ಅವು ಸಿನಿಮಾ ತೂದು ಆಯನ ಮನಸಾರೆ ಬಂದ್ಪು ನಂಚಿನ ಬಾತೇರ ಇರೇಗಿತ್ತೆ ಎಂಚ ಫೀಡ್ಬ್ಯಾಕ್ ಸುಲ್ಲ ಐತ ರಿವ್ಯೂ ಅಕಲ್ನ ಬುಡಿ ತೂತಿನ ಅಕಲ್ನ ಬುಡ್ಲೆ ಅವೇನು ತೂದು ಪಬ್ಲಿಕ್ ಎಂಚಕೇನಂದುಲ್ಲ ಡಿಮಾಂಡ್ ಎಂಚ ಉಂಡು ಈ ಪುರ್ತುಗು ಈ ಮೂಮೆಂಟ್ಗೆ ಯಾನೊಂಜಿ ನೆಮ್ಮದಿರಿ ಜೆತ್ತೊಂದುಲ್ಲೆ ಬಂಡ ಎಂಡ್ ಆಫ್ ದ ಡೇ ಇತ್ತೆ ಬಾಯ್ದು ಬಾಯಿ ಪೋಪನ ಪ್ರಚಾರಗೋಸ್ಕರ ಮಾತ್ರ ಜನ ಕಣ್ಣದು ದುಪ್ಪರು ಪೂರ ಡಾರ್ಕ್ ಸರ್ಕಲ್ಸ್ ಭಯಂಕರ ಜೋರುಂಡು ನಿದ್ರೆ ಬಂತದ್ದು ಜೇರು ಬಂದೆ ರಾತ್ರಿ ಬಗ್ಗೆ ವೇಲೆ ಅಂತ ಇತ್ತು ನೋಡಿ ಎನ್ನ ದಾದಾನ್ ಪೆರಿಗೆ ಇತ್ತೆ ನಿದ್ರೆ ಬೂರು ತಂದೆ ಆ ಟೈಮ್ ಪೂರಿಗೆ ಮಂಡನೆ ಬಲಿ ಪೂಜೆ ಬಾಯಿ ತೈರಿಗೆ ಎಂಕ್ ಸಿನಿಮಾ ಪಂಡ ದಾದಾನ್ ಪೇರು ಸಿನಿಮಾ ಪಂಡ ಮಾನೆ ಲಾಸ್ತ ಇಂಗ್ಲಿಗ ಮೋಕೆನೆ ಗೊತ್ತಂడి ಅಮ್ಮ ಬಂಪಿಲಕ್ ಅಮ್ಮ ಅದೇ ಪಂಡ ಇರಿಗೆ ಐಟ್ಲ ಯಾನ್ ಮರಪ್ಪೆರ ಒಂದು ನಂಚಿನ ಅನಾರ್ಕಲಿ ಸಿನಿಮಾದ ಪಂಡ ಇರೇ ಗೊತ್ತುಪ್ಪು ಬಹುಶಃ ಒಂದು ಪಂತೆರಜ್ಜ ಅಂತ ಗೊತ್ತುಜಿ ಅನ್ಪೇರು ಪೂರ ಸೆಟ್ ಆತಂಡು ಮುಹೂರ್ತ ಪೂರ ಆಪುಂಡು ಕಟ್ಟಿಲ್ಡು ಪೂರ ಸೆಟ್ ಆದು ಶೂಟದ ಪೂರ ಪ್ಲಾನ್ ಮಂತುಪ್ಪು ಪೂರ ವ್ಯವಸ್ಥೆ ಆದುಪ್ಪುಂಡು ಇರೇಗ ಒಂದು ಟೈಮ್ ಎಂಚ ಪಂಡ ಕೊರೋನಾ ಟೈಮ್ ಇಟ್ಟು ಪಪ್ಪನ ಬಿಸ್ನೆಸ್ ಪೂರ ಲಾಸ್ ಆದು ಒಂದು ಅದು ನಮಕ್ ಸಾಧಾರಣ ಒಂತಿನ ಟೈಮ್ ಮುಹೂರ್ತ ಪೂರ ರೆಡಿ ಆಂಡು ಪೂರ ಮುಹೂರ್ತ ಪೂರ ಆಂಡು ಬ್ಯಾಂಗ್ಳೂರ್ದು ಶೂಟ್ ಯೂನಿಟ್ ಪೂರ ಬೈದುಂಡು ಶೂಟದ ಪೂರ ಸೆಟ್ ಆತಂಡು ಬಯ್ಯ ಶೂಟು ಎಲ್ಲ ಶೂಟ್ ನಾನು ಪಪ್ಪಗೆ ಸಡನ್ ಹುಷಾರಿದ್ದಂಡ ಪೂರ ಆದುಪ್ಪುಂಡು ಯಾಕೆ ತುಂಬ ಮ್ಯಾಟ್ರ್ ಒಪ್ಪುಂಡು ಎಂಕ್ ದಾದ ಪನ್ಪೇರು ನಮ್ಮ ಮುಂಜಿ ಉಲಾಯ್ಡ್ ಸೆನ್ಸ್ ಆಪುಂಡು ಇಂತ ಪನ್ಪೇರು ಗೊತ್ತ ಸೆನ್ಸ್ ಆಪುಂಡು ಅವ್ರು ಎಂತ ದಾದ ಅಂದ ಎಂಕ್ ಉಲಾಯ್ಡ್ ಬತ್ತು ಪನೊಂದು ಇಜ್ಜಿ ಎಲ್ಲ ಶೂಟ್ ಆಪುಜು ನಿನ್ನ ಎಲ್ಲ ಶೂಟ್ ಆಪುಜು ನಿನ್ನ ಸಿಕ್ಸ್ ಸೆನ್ಸ್ ಪನೊಂದು ಎಲ್ಲ ಶೂಟ್ ಆಪುಜು ನಿನ್ನ ಎಲ್ಲ ನಿನ್ನ ಶೂಟ್ ಆಪುಜಿ ಮನಿ ಪಂದೆ ಕಂಟ್ರೋಲ್ ಮಂತ ಉಲ್ಲೆ ನಾಂಡಲ್ಲ ಬಟ್ ದಾದಾಪುಂಡು ಇರೆಗೆ ಬಯ್ಯ ಶೂಟ್ ಪೂರ ಸೆಟ್ ಪೂರ ಪ್ಲಾನ್ ಮಾಡಿದೆ ಲೈಟ್ ಊದುದ ಪಿಲಿತ ಊದುದ ಸೆಟಪ್ ಪುರಾಲ್ಡು ಶೂಟ್ ಬಯ್ಯ ಸುಮಂಗಲ್ ಇದ್ರದ್ದು ಹಾಲ್ಡ್ ಪೂರ ಸೆಟ್ ಆದ ಪೂರ ವ್ಯವಸ್ಥೆ ಆದನಾಗ ಕಾಂಡೆ ಈ ಡಾಕ್ಟರ್ ರಾತ್ರಿ ಬತ್ತದು ಸೈನ್ ದತ್ತೊಂಡ್ರು ಲಾಸ್ಟ್ ತನ ಅಮ್ಮಜ್ಜ ನಮ್ಮನ್ನು ಇಲ್ಲಡ ಗಡಪದಾರೆ ಸೈನ್ ದತ್ತೊಂಡಾಗ ಅಂಡರಿ ಡೌಟ್ ಮೋಸ್ಟ್ಲಿ ಡೌಟ್ ಅದು ಬ್ರೀದಿಂಗ್ ಒಂದುಂಡು ಇರ್ನ ಪಪ್ಪಗೆ ಲಿವರ್ದ ಬರೋ ಇಶ್ಯೂ ಇತ್ತು ಕರೆಕ್ಟ್ ಶೂಟದ ದಿನ ತಾನಿ ಕಾಂಡೆ ಏಳರ ಬರ್ತದ್ದು ತಿರ್ಗಿ ನಾನು ಒಡ್ಡೆ ಮುಟ್ಟ ಬ್ಲ್ಯಾಂಕ್ ಆಯ ಬಂಡ ಬಯ್ಯ ಶೂಟ್ ನಾನು ಬ್ಲ್ಯಾಂಕ್ ಪಂಡೆ ಕಂಪ್ಲೀಟ್ಲಿ ಬ್ಲ್ಯಾಂಕ್ ಬೈ ಇಂಕ ಬರೋ ಪಾತ್ರ ಬರೋದಿಜ್ಜಿ ವರ್ಡ್ಸ್ ಬರೋದಿಜ್ಜಿ ದಾದ ಮನ್ಪನಿ ಸಿನಿಮಾ ಮಂಡ ಸುರುತು ಸಿನಿಮಾಗೆ ಜೀವ ಕೊಡ್ತೇನೆ ಅನಾರ್ಕಲಿಗೋಸ್ಕರ ಜೀವ ಪೂರ ಜಿಂಜದು ಮಾಡ್ತೇನೆ ಅದಕ್ಕೋಸ್ಕರ ಅನಾರ್ಕಲಿಗೋಸ್ಕರ ದಾದ ಮನ್ಪನಿಂದ ಗೊತ್ತಾ ಒಂದಿಜ್ಜಿ ಇಂಕ ಏನು ಸ್ಟಕ್ ಆತೇನೆ ಬ್ಲ್ಯಾಂಕ್ ಬಂಡ ಲಿಟ್ರಲಿ ಬ್ಲ್ಯಾಂಕ್ ಏನು ಹಾಸ್ಪಿಟಲ್ ಮನೆ ಬಾ ಒಂದಿಜ್ಜಿ ಪೂರ ಆಂಡು ಅಮ್ಮಗೆ ತೆರಿಪಾಯ ವಿಷಯ ಮದ್ದಿಗೆ ತೆರಿಪಾಯ ಪೂರ ಬತ್ತೇರು ಪೂರ ಆಂಡು ಪಂಡ ನಂಬರ್ ಚಂದ ಗೊತ್ತುಜಿ ನಾನೊಂದು 3 ದಿನ ಬುಲ್ತಿಜಿ
ಏನು ದಮ್ ಕಟ್ಟದು ದೀತಾರೆ ಸ್ವಂತ ಪಪ್ಪ ತೀರಿದಿನಪ್ಪ 3 ದಿನ ಬೀಳ್ತಿದ್ದೆ ಅಂದಪ್ಪ ಈ ಸೈಡ್ ಒಂದ್ ಸೈಡ್ ಪಪ್ಪ ಗಿಂಚ ಆತಂಡು ಒಂದ್ ಸೈಡ್ ಮೂಲ ಸೆಟ್ ರೆಡಿ ಒಂದುಂಡು ಇನ್ ಸೈಡ್ ಕನಸಲ್ಲ ಕನಸದೊಂದು ಅವಲ ಅಂದು ಯಾನ್ ದಾಯ್ ಬುಲ್ದಿಜ್ ಮಂಡ ಯಾನ್ ಮಿನಿ ಬುಲ್ತಂದ ನಾನು ಇಲ್ಲಡ್ ಇಡೀ ಇಲ್ಲಡ್ ಆಲ್ಮೋಸ್ಟ್ ವೀಕ್ ಆದಾತನ ಪೂರ ಯಾನ್ ಪಿಲ್ಲರೇ ಪೂರ ಇಂಗ್ಲಿಲ್ಲ ನಾಲೆ ಜನ ಅದು ಫ್ಯಾಮಿಲಿ ದಾಖಲೆ ಪೂರ ಇರಿಗೆ ಆಬ್ವಿಯಸ್ಲಿ ಬರ್ಪೇರು ಬಟ್ ನಮ್ಮ ಇಲ್ಲಿಂದ ಬಂಡಿ ನಮ್ಮನೆ ಬೆಲೆ ಬಂದ್ಬಿಡತ್ತೆ ಆ ಮೂಮೆಂಟಿಗೆ ಯಾನೇ ಮಲ್ತೀನಿ ಪೂರ ಬೇಲೆ ಅಲ್ಪ ಬೋದ್ಲ ಪೂರ ಬೇಲೆ ಮಲ್ತದ್ದು ಪೂರ ಅದು ಮಧ್ಯಾಹ್ನ ಒಂಜಿ ಮೂಜಿ ಸೋಮನ ಪೂಜೆ ಆಯ್ಬೊಕ್ಕ ಇಂಗ್ಲೆ ಪೂರ ಕ್ರಮ ಪೂರ ಅದು ಮಾಕಿದ ಪೂರ ಕ್ರಮ ಮುಗಿದ ಮೂಜಿ 4 ಗಂಟೆ ಅಂಡ್ ಅನಿದ ದಿನಕ್ಕಲ ಈ ರತ್ನ ದಾದ ಪ್ಲಾನ್ ಮಾಡಿದವರು ಇರಗಿತ್ತ ಅಂಚಿನ ಸಿಚುವೇಶನ್ ಇರುಲ್ಲರ್ ಬೈ ಶೂಟ್ ದಾದ ಮಾಡಿದವರು ನನಗೆ ಕ್ಯಾನ್ಸಲ್ ಮಾಡ್ಕೊಡೋದು ಅಮ್ಮೆರದು ಮಿತ್ತು ಏರು ಮಾರೆ ಏರ್ಲೆಜ್ಜಿ ಅಮ್ಮೆರದು ದಾದ ಅನ್ಬರಿ ಇನಿಕ್ಕೆ ಅನೀತು ನಡತೊಂದುಲ್ಲೇನ ಈತೊಂದು ಮಂತೊಂದುಲ್ಲೇನ ಪಂಡ ಅರ್ನನೆ ಬ್ಲಡ್ ಅರ್ನನೆ ಒಂದು ಅರ್ನಲು ಬೊಕ್ಕ ಒಂಜಿ ನಮ್ಮಲ್ಲ ಒಂಜಿ ಒಂದುಲ್ಲ ಫೀಲಿಂಗ್ ಉಂಟು ಎಂಚಿನಂದು ಬಂದಾಗ ಈ ರಾ ಸಿಚುವೇಶನ್ ಸಿನಿಮಾ ಇರ್ನ ಜೀವನದ ಒಂಜಿ ಆಸೆ ಒಂಜಿ ಪ್ರಮುಖ ಘಟ್ಟ ಪನ್ಪನ ಇರೆಗ್ ಗೊತ್ತುಂಡು ಅಂಡ ಪಿದಾಯರ್ ತೂಪಿನ ದಾದ ಅನ್ಪಿ ಮೇನ ಶೋಕಿ ತುಲೆ ಅಮ್ಮೆ ತೀರ್ನದಲ್ಲಿ ಇಂಬೆ ಬೋದವಲ್ ಪಿಕ್ಚರ್ ಮನ್ಪೆರ ಬೋದು ಇಮ್ಮೆ ಒಂಜಿ ಮಗೇನ ಮಾರೆ ಅಂಚಿನ ಪೂರ ಸ್ಟೋರಿ ಬಂತದ್ದು ಅಂಚಿನ ಪೂರ ಒಂದು ಮನ್ಪೆರೆ ಯಾಂದಲ್ಲ ವಿರಾಟ್ ಕೊಹ್ಲಿ ವಿರಾಟ್ ಕೊಹ್ಲಿ ಅಭ್ಯರ್ಥಿ ಮನ್ಪೆರೆ ಅವು ಪೂರ ದಾದ ಅನ್ಪೇರು ಬಟ್ ದಾದ ಮನ್ಪೆರೆ ಪಂಡ ಕತ್ತಲೆ ಶೂಟ್ ಇತ್ತು ನಡೆದವರ ಎನ್ನ ಗರ್ವ ಓಡೆ ಮುಟ್ಟಿತ್ತು ಪಂಡ ಯಾನ್ ಬೇದಾದ ಸೀನ್ ಇತ್ತನ ಗ್ಯಾರಂಟಿ ಮಲ್ದೆ ಅದು ಜವನೇ ರೆಂಚ ರೆಡಿ ಮಂತ ಒಂದು ಉಳ್ಳಿರು ಅಕ್ಲೆಗ್ಲ ಒಂದು ಸುದ್ದಿ ಗೊತ್ತಾಪುಂಡತೆ ಅಕಲ್ಲು ಎಂಚ ಒಂದು ಬ್ಲಾಂಕ್ ಪೂರ ಬ್ಲಾಂಕ್ ಕಂಪ್ಲೀಟ್ಲಿ ಬ್ಲಾಂಕ್ ರೆ ಗಾಡಿದ ಬೊಕ್ಕ ಇರು ದಾದಾಪುಂಡು ಪಂಡ ಊದುದ ಸೀನ್ ಪುರಲ್ಲಪ್ಪನ ಸೀನ್ ಇತ್ತು ನಡೆದವರ ಅಲ್ಪ ಒಂದು ಇತ್ತು ನಡೆದವರ ಅಲ್ಪ ಪ್ರಸಾದ ಪೂರ ಬರ್ಪುಂಡು ಪಿಲಿತ್ತ ಸೀನ್ ಪಿಲಿರ್ದು ಮಿತ್ತ ಎಂಕ್ಲೆ ಲವ್ ಓವ್ಲೆಜ್ಜಿ ಸೋಮೇಶ್ವರದಾಗ್ಲೆ ಸಾಧಾರಣ ಪಿಲಿ ಎಂಕ್ಲೆ ಪಿಲಿ ಜಪ್ಪ ಬಟ್ ಊದು ದೇವಸ್ಥಾನದ ಉಲ ಹಿಡಿತಿನ ಅತ್ ಇರೆಗೆ ಪಿದೆ ಹಾಲ್ ಇತ್ತಿನ ಊದು ಇತ್ತು ಇರೆಗೆ ಪಾರೆ ಇರೆಗೆ ಅಮೆ ಆಪುಂಡತೆ ಅಮ್ಮೆತ ಪ್ರಶ್ನೆ ಇಲ್ಲ ಅಂದ್ ಬೊಕ್ಕ ಊದು ಪಂಡದ ಅದು ಗೊತ್ತಿಲ್ಲ ಪಿಲಿ ಪಂಡ ಮೂಲಿರೆಗೆ ಅಂದಪ್ಪ ಓಕೆ ಪಿಲಿ ಅತ್ತ ಈಗ ಆತೆ ಗೌರವ ಉಂಡಿ ಭಯಂಕರ ಗೌರವ ಉಂಡು ಐನು ಪೂರ ಬ್ರೀಚ್ ಬಂತು ರೆಕಾರ್ಡ್ ದೇನ್ ಬ್ರೀಚ್ ಬಂತು ಎಂಕಲ್ ಪೋಪನ ಆತ ಮಲ್ಲ ಜನ ಆತಿಜ ಬಟ್ ದಾದ ಅನ್ಪೇರು ಎಂಕ ಫಸ್ಟ್ ಡೇ ಉಂಡತೆ ಈ ಸಿನಿಮಾ ಅನ್ನತ್ತು ಯಾನ್ ನನ್ನ ನೂದು ಪಿಕ್ಚರ್ ಮಂತೇಂಡಲ್ಲ ಸುರುತ್ತ ಪಿಕ್ಚರ್ದ ನೀನೇನು ಮರೆಪರೆ ಅಂದಪ್ಪ 100% ಸೊ ಐಕಾದ ಈ ಸಿನಿಮಾ ಲಂಚನೆ ಬಂತಾನೆ ಫಸ್ಟ್ ಸಿನಿಮಾ ಎನ್ನ ಸಿನಿಮಾ ಪೂರ ಡೆಡಿಕೇಟೆಡ್ ಟು ಡ್ಯಾಡ್ ಎಂಡ್ ಆಫ್ ದ ದಾದ ಬೇಲೆ ಮಂತೊಂದುಲ್ಲೆ ರಿಟರಿಗೆ ಪೋಪುನು ನಾನು ಅತ್ತೆ ಆರು ಎಂಚ ಒಂದು ಮಂತ್ ಅಂತೀರಿ ಗೀತಿ ಈ ಸಿನಿಮಾ ಕನಸಿಗೆ ಅಮ್ಮೇರ್ನ ಸಪೋರ್ಟ್ ಎಂಚ ಇತ್ತನು ಕೇನೊಂದಿತ್ತೀರ ಫಾಲೋ ಅಪ್ ಹೊಡಿತೀರ ಆತನ ಬೊರ್ಚಿ ಮಾರೆ ಸಿನಿಮಾ ಬೆನಿಯರ ಪೋಲಪನ ಅಂತೀರ ಎಂಚ ಮುಲ್ಪ ಪ್ರೆಸೆಂಟ್ಲಿ ನಡಪುನ ಸಿಚುವೇಶನ್ಗೆ ಪ್ರೆಸೆಂಟ್ಲಿ ಸಿನಿಮಾದ ಕತೆ ದಾದ ಒಂದುಂಡು ಪ್ರೊಡ್ಯೂಸರ್ ನಗ್ಲೆ ದಾದ ಡೌನ್ ಫಾಲ್ ಒಂದುಂಡು ಅಡಿದ ಬೊಕ್ಕ ಮಾರ್ಕೆಟ್ ಇಂಚ ಡೌನ್ ಫಾಲ್ ಒಂದುಂಡು ಅನಾಗ ಪ್ರತಿಯೊಂಜಿ ಪೇರೆಂಟ್ಸ್ ಪನ್ಪುನ ಸಹಜ ಈ ಬೊರ್ಚಿ ಮಗ ಬೆನ್ಲ ಹಿಡಿದು ತಿಂಗಳು ಸಂಬಳ ತಿಕ್ಕೊಂಡು ಸಂಬಳ ಪೋಲ ದಾದ ಪನ್ಪುನ ಸಹಜ ಅಡಿದ ಬೊಕ್ಕ ಸ್ಕ್ರಿಪ್ಟ್ ಆಪನ ಟೈಮ್ ಯಾನ್ ನಾಳೆ ಕಂಪನಿ ಬೆಲೆ ಮಲ್ತೀನಿ ಒಂದು ಜಿಯೋ ರಿಸೈನ್ ಮಲ್ತೆ ಯಾನ್ ಅಸೋಸಿಯೇಟ್ ಬತ್ತನ ಒಂದು ಅಡೆ ಪೋಯ ಏರ್ಟೆಲ್ ಐಸಿಯೋ ಪಪ್ಪ ಸೀರಿಯಸ್ ಒಪ್ಪನ ಒಂದು ಅವು ಬಿಟ್ನ 2 ಕಂಪನಿ ಸ್ವಿಗ್ಗಿಲ ಝೊಮ್ಯಾಟೊ ಅದೇ ಕಂಪನಿಗೆ ಏನು ಬೆಲೆ ಮಲ್ತೀನಿ ಕೈಗೂರ್ಲಿ ಥ್ಯಾಂಕ್ ಯು ಕಡ್ಜಲ್ನ ಮಂತು ದಂಚದು ಬನ್ನಿ ಪಲ್ಲೆ ಬಿಟ್ಟು ಬೇತು ಆ ಕಂಪನಿಗೆ ನಾನು ಬೆಲೆ ಮಲ್ದಿಜಿ ಅವು ಬಿಟ್ಟು ದಾದ ಪನ್ಪೇರು ಬರ್ತಂಡೆ ಝೊಮ್ಯಾಟೊಗೆ ಇತ್ತು ಮುನ್ನ ರೀಸೆಂಟ್ಲಿ ಮಟ್ಲ ಬಂದಿತ್ತೇನೆ ದಾಲ ಬೆಲೆ ಜಲ್ರಿ ನಮಕ್ಕೆ ಬೇಲೆ ಮನ್ಪುನಾಗ ದಾಲ ಅವು ಬಿಟ್ಟು ಶಾಮೇನ್ ಮಾಡೋದಿತ್ತಾನೆ ಕಾರ್ ಡ್ರೈವರ್ ಅದು ಬಂದಿತ್ತಾನೆ ಇರಾಗ ಪೂರ ಬೆಲೆ ಮಲ್ತಿದ್ದಾನೆ ಪೂರ ಬೆಲೆ ಮಲ್ತನ ಮಾತ್ರ ಇರಿಗೆ ಗೊತ್ತುಪ್ಪುಂಡು ಅದೆಲ್ಲ ಮನ್ಪೊಲಿ ಪಣ್ಣಂತ ಗೊತ್ತಾಂಡಿ ಅವು ಬಿಡ್ನ ಇರಿಗೆ ಮೂಲು ಅಂಚ ಪನ್ನಗ ಆ ಟೈಮ್ ಆಲೋಚನೆ ಮನ್ಪುನ ಸಹಜ ಐತೆ ಯಾನ್ಲ ಅದು ಪಡು ಇನ್ನಿಕ್ಕಲ ಪ್ರೊಡ್ಯೂಸರ್ ನೀರಿಗೆ ಬ್ಯಾಕಪ್ ಪ್ರೊಡ್ಯೂಸರ್ ಇತ್ತಿರಂದ ನಾನಲ್ಲ 1 ಲಕ್ಷ ಖರ್ಚು ಮನ್ಪುನಾಗಲ ಇಂಕ ಹರ್ಟ್ ಆಪನಿಗೆ 1 ಲಕ್ಷ ಇಂಕೊಂದು ಎಲ್ಲ ರಿಟರ್ನ್ ಪತ್ತಂ ಬರುವ 1 ಲಕ್ಷ ಖರ್ಚು ಮಂತನ ಒಂಜಿ ಈತ ಜನ ಎತ್ತೊಂಬರುವ ಎಂಕಿ ಎನ್ನ ಒಂಜಿ ರೀಸೆಂಟ್ 2-3 ದಿನ ನಡ್ದಿಂಚ ಎನ್ನೊಂಜಿ ಉಲಾಟಿ ಗಿಲ್ಟ್ ಉಂಡು ಎನಿಕ್ಲ ಪೋಂದಿಜ್ಜಿ ಒಂಜಿ ಅಯ್ಯೋ ಸರ್ ವೇಸ್ಟ್ ಆಂಡ್ ಅವು 3/6 ಏನು ಕಟ್ಟುವೆ 3/6 3/5 ಒಂಜಿ ಕಟ್ಟುವೆ ಎನ್ನದ ಅದನ್ನ ಪ್ಲಾನ್ ಇತ್ತನು ಒಂದು ಸ್ಟ್ರೈಕ್ ಹಾಕೊಂಡು ದಾಪಂಡ ಬ್ಯಾನರ್ ಇಗ್ನೋರ್ ಮಂತೊಂದು ಇರುತ್ತೆ ಬ್ಯಾನರ್ ಎಂಚ ಗೊತ್ತನೆ ಒಂಜಿ ಸಿಡಿಟ್ 10 ಬ್ಯಾನರ್ ಉಂಡು ಪಣ್ಣಗ ಐನ್ ಪೂರ ತೂಪು ಜೀರಿ ಬೈ ಇತೈತೆ ಅತ್ ಯಾನಂಜಿರೆಗೆ ಮನ್ಪುನ ಮನ್ನಂಡ ಬ್ಯಾನರ್ ಉಂಡತೆ ಮಾತಿರ್ಲಿತ್ತ ಪಾಡೊಂದು ಬಟ್ ಈ ರೀತಿ ಬ್ಯಾನರ್ ಪಾರ್ದರ್ ಅವು ಯಾನಿತ್ತು 2-3 ಕೇಂಡೆ ಇರ್ ಬ್ಯಾನರ್ ಪಾಡಿಯರು ಬಟ್ ಈತಿಯಲ್ಲಿ ಬ್ಯಾನರ್ ಕಣ್ಣಿಗೆ ತೋಜುಂಡ ದಯಬಣ್ಣ ಕುಡ್ಲಡು ಒಂಜಿ ಕಡೆ ಬಾರಿ ಜೋರು ಬರ್ಸ ಗಾಳಿ ಬರೋದು ಒಂಜಿ ಬೊಕ ಜನಕ್ಲೆಗ್ ಮುಲ್ತಕ್ಲೆಗ್ ಎಂಚ ಅಂದ್ ಮನ್ನಾಗ ಓಲ ವಿಷಯ ಮಲ್ಲ ತೋಜಿನ ಮಾತ್ರ ತುಯ್ಯೇ ಬಂದ್ ಪನ್ಪೇರೆ ಹೊರತು
ಎಲ್ಲಿ ಮಾತೆರಲ್ಲ ಮನ್ಪಿರತ್ತ ಬಂಡದು ಐಕೋಸ್ಕರ ಬಂದಿನಿ ಬ್ಯಾನರ್ ಇರಿಗೆ ಮಲ್ಲ ಬ್ಯಾನರ್ ಇತ್ತ ಬುಡ್ದು ಬಟ್ ಇಲ್ಲೇ ಬ್ಯಾನರ್ಗೆ ಏನು ಜಾಸ್ತಿ ಇನ್ವೆಸ್ಟ್ ಮಾಡ್ತೆ ಇಲ್ಲೇ ಬ್ಯಾನರ್ ಜಾಸ್ತಿ ಇನ್ವೆಸ್ಟ್ ಮಾಡ್ತೀನಿ ಇಂಕ ವರ್ತ್ ಅಂಡ್ ಕೆಲವು ಜಾಗಡಿ ಇಂಕ ಲಾಸ್ ಅಂಡ್ ಎಂಚ ಲಾಸ್ ಯಾಂದು ಎರಡು ಮೂಜಿ ಕಡೆ ಗಾಳಿಗೆ ಪರಿದು ನೇಲ ಒಂದಿತ್ತು ಅವು ಎಂಚ ಲಾಸ್ ಅಂಡ್ ಒಂದು ಅಂಚ ಅಂಡ್ ಬೊಕ್ಕ ಈ ಕೆಲವು ತುಳು ಪಿಕ್ಚರ್ದ ಬ್ಯಾನರ್ ನಿಜವಾದ ಮುಟ್ಟು ಜೇರಿ ಅಂದ ಪೇರ್ಲ ಮುಟ್ಟು ಜೇರಿ ಒಂಜಿ 10 ದಿನ ಮುಟ್ಟೆ ಏರ್ಲ ಮುಟ್ಟು ಜೇರಿ ಒಂಜಿ ಪಂಚಾಯತ್ ದಕಲ್ ಮುಟ್ಟು ಜೇರಿ ಅವು ಬಿಡ್ದು ಕೆಲವು ಇರಿಗೆ ಗೊತ್ತು ಜಂದ ಬರದೆ ಪೋರಿ ಸಾಧಾರಣ ಬ್ಯಾನರ್ ಅಂಚ ಪೋಂಡಿ ಇಂಕ ಬೊಕ್ಕ ಕೆಲವುದಾದ ಗೊತ್ತುಂಡಿ ನಾನು ತೂವಿನಕ್ಲೆ ಪನ್ಪುನಿ ಪೊಚ್ಚಿ ನಿಕ್ಕಲ್ಲ ಇಂಚ ಬ್ಯಾನರ್ ಪೂರ ಕಟ್ಟದು ಉಪ್ಪೋತಿ ಶೋ ಕುಪ್ಪುಂಡು ಬೈ ಇರಿಗೆ ಪೊರ್ಲು ಇರಿಗೆ ಅವು ಬ್ಯಾನರ್ ದಾಲಜಿಲ್ಲ ಒಂಜಿ 220 ರೂಪಾಯಿ ಖರ್ಚು ಮಂತ್ ಉಪ್ಪ ಒಂಜಿ ಪೀಸಿಗೆ ಪೂರ ಪೇಸ್ಟಿಂಗ್ ಪೂರ ಸೇರಿದು ಮಸ್ತ್ ಪೊರ್ಲು ನಿನ್ನ ಗಾಡಿ ಮುಚ್ಚರ ಹಾಕುಣತ ಹೋಯ್ತು ಬಂದು ಬರ್ತದೆ ಅವು ಇರಿಗೆ ಒಂಜಿ ದುರಂತ ಬನ್ನೋಡು ಯಾರು ಕನ್ನಡ ತೂತಿನಿ ಅದು ಕೊನೊಲ್ಲಿ ದಾಲ ಬೇಜಾರಿಜ್ಜಿ ಅಂಡ ಐಟ್ ಬರೆತಿನ ಸುರುಕು ಡೇಟ್ ಒಂಜಿ ತೂಲೆ ಮಾರ 23 ಪಾಡಿಯರಂಡ ಒಂಜಿ ತಿಂಗೋಲು ಬುಡ್ದು ನಿಕುಲ್ ದೆಪ್ಲೆ ಏಪ ಆಗಸ್ಟ್ ಒಂಜಿ 23 ಪಾರ್ದಿರ್ ಸೆಪ್ಟೆಂಬರ್ 23 ದೆಪ್ಪುಲೆ ಕೊನೋಲೆ ಗಾಡಿದ ಮಿತ್ತು ಪಾಡ್ಲೆ ದಾಲ ಮನ ಅವು 250 ರೂಪಾಯಿದ ವಿಷಯ ಇತ್ತು ಒರಿಯನ ಕನಸನ್ನು ನಿಕುಲು ಹೋಯ್ತು ಬತ್ತ ಪಿಕ್ಚರ್ ಮನ್ಪರಸ್ಕರ ಏತ ಬಂಗ ಬದಿಂದ ಏಕಡೆ ದಿಂಚ ವಿಡಿಯೋ ದಿನಕ್ಲೆ ಗೊತ್ತಪ್ಪು ಬಟ್ ಎಂಡ್ ಆಫ್ ದ ಡೇ ದಾದಾಪುನ ಇರಿಗೆ ಅವ್ರು ಯಾನೆ ತೂತೀನಿ ಏನು ಎದುರುಡೆ ಕೊರೋದಿಲ್ಲ ಇರುವಾರೆ ಪಾರ್ದು ಒಂತೆ ಬರ್ತುಲ್ಲ ಅದು ಪಾರ್ದು ಒಂತೆ ಎಂಕಲ್ ಒಳ್ತಾ ಬರೋದಿಲ್ಲ ದೆತ್ತೋದಿಲ್ಲ ಯಾಕೆಂದ್ರೆ ದಾದೇಕ ಒಂದು ಸರ್ ಐಕ್ ಇರ್ರಿ ಪಂಚಾಯತ್ ಹತ್ತು ಯಾನ್ ಮಕ್ಕ ಯಾನ್ ಅಂದ್ ಪಂಡಿಜಿ ಸಿನಿಮಾದಕ್ಲಿಂದ ಪಂಡಿಜ ಪೂರ ಪಂಡ ಮ್ಯಾಟ್ರ್ ಕೇಂಡ ಅತ್ತವ ಇಂಚ ಮಸ್ತ್ ಪಾಪ ಮಸ್ತ್ ಇನ್ನೋಸೆಂಟ್ ಆರ್ ಕೊನೋದಿಲ್ಲೇರು ಯಾವ್ದಾರು ಬರಿ ಬಲ್ಲೆ ಪಂಡಿಗೆ ರಿಚರ್ದ ಡೈರೆಕ್ಟರ್ ಯಾನೆ ಮನಲೆ ಪಂಪುಜ ನೇರ್ ಕೊನ್ಲಿ ಅವರೇ ಯಾವ್ದಾರು ಪಂಡು ಪಂಡೇರಿ ಅಂಚೆ ಏತ ಪೋದಿಪ್ಪಿ ಸಾಧಾರಣ ಪೋತನು ಇರು ಉಲೈ ಪೂರ ಕೊನತಿನ ನಂದು ಸಾಧಾರಣ ಸರ್ವೆ ಇಲ್ಲ ತೋರುಂಡು ಬಂಡದು ಅವ ಪಂಡ ದಾದ ಅನ್ಪೇರು ಪಂಡ ತರ್ಪಲ್ದ ವಿಷಯ ಇದ್ದ ಪಂಡ ಬ್ಯಾನರ್ ಇತ್ತು ನಮ್ಮ ಕೆಲ ಕೊನದು ಇತ್ತಿರ ಕೆಲವರ ತೋರುಂಡು ಐಕನೆಕ್ ಪೂರ ಗಾಡಿ ಪಾರ್ಕ್ ಅನ್ಪೇರೆ ನಮ್ಮ ಬಂಗದ ಬಗ್ಗೆ ಆಗ್ಲೇ ಗೊತ್ತಿದೆ ನಮಗೆ ದಾದ ಪಂಪ ಬಲ್ಲೆ ದಾದ ಅನ್ಪೇರೆ ಇವರಿಗೆ ಆ ಮೂಮೆಂಟ್ ದಾಲ ಗೊತ್ತಾಪುಜಿ ಸ್ಟ್ರೈಕ್ ಆಪುಜಿ ಎಷ್ಟಿತ್ತೆ ನಮ್ಮ ಈ ರೀತಿ ಆ್ಯಸ್ ಅ ಡೈರೆಕ್ಟರ್ ಅದು ಇರ್ನಂಜಿ ವಿಷನ್ ಒಪ್ಪುಂಡು ಸಿನಿಮಾ ಇಂಚನೆ ಬರೋಡು ಪಂಡತಂದು ಬಟ್ ಇರ್ನ ಖಾಲಿ ಬರವಣಿಗೆ ಮಾತ್ರ ಒಂಜಿ ಸಿನಿಮಾನ್ ಅಪ್ಲಿಫ್ಟ್ ಮನ್ಪುನತ್ತು ಐಕ್ ಎಡ್ಡೆ ಇರ್ನ ವಿಷನ್ ಒಪ್ಪುನ ಅಂಚಿನ ಒಂಜಿ ಎಡ್ಡೆ ಸಿನಿಮಾಟೋಗ್ರಾಫರ್ ಐತ ಒಟ್ಟಿಗೆ ಒಂಜಿ ಎಡ್ಡೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇನ್ನೆಲ್ಲ ಸಂಗೀತ ವೆರಿ ಇಂಪಾರ್ಟೆಂಟ್ ಇನಿಕ್ ಅನಾರ್ಕಲಿ ಸಿನಿಮಾದ ಬಗ್ಗೆ ಪಾತಿರೊಂದುಲ್ಲೇರಂದು ಪನ್ನಾಗ ಸಾಂಗ್ ಹಿಟ್ ಆಗಿ ನೆಡ್ದೆ ಫಸ್ಟ್ ಪ್ರಚಾರ ತಿಕ್ಕಿನ ಏರ್ ಮಾರೆ ಒಂದು ಬಾರಿ ಶೋಕದ ಸಾಂಗ್ ಮಂದಿರ ಅಪ್ಪ ಕೊಂಚ ಜನ ಬಂದ್ರಿ ಇರು ಅವು ಮಲೆನಾಡು ಬರ ತೂತಾರತ್ತ ಮಾರೆ ಅಕಲ್ನೇ ಟೀಮ್ ದಕಲ್ನ ಮಾರೆ ಒಂದು ಬಂದ ಸಂಗೀತ ನಿರ್ದೇಶಕ ಇರ್ಬೇಕು ಸಿನಿಮಾಟೋಗ್ರಾಫರ್ ನಮಗೆ ಸಿನಿಮಾಟೋಗ್ರಾಫರ್ ಕೊಂಡ ಅರುಣ್ ರೈ ಪುತ್ತೂರು ಅನಿಲ್ BS ಅಸೋಸಿಯೇಟ್ ಆದ ಚರಣ್ ಆಚಾರ್ಯ ಹಿಡ್ದೊಕ್ಕ ಪೀರ ನಮ್ಮ ಪ್ರಜ್ವಲ್ ಸುವರ್ಣ ಸೊ ನಾಲ್ DOP ನಮ್ಮ ಅಂತ ಕೆಲವು ಜಾಗ ಮೂಜಿ ಕ್ಯಾಮರಾ ಪಡ್ ಶೂಟ್ ಮಂತಿಲ್ ನೋಡಿ ಎಂಕಲ್ ಎಂಚಿನೆ ನಾಲ್ DOP ನಕುಲ ನಾಲ್ DOP ನಮ್ಮ ಇಟ್ಟು ನಾನು ಪಂಡ ಪೂರ ಡೇಟ್ ಒಟ್ಟಿಗೆ ಉಪ್ಪುಜಿರು ಅವರವರ ಇರಿಗೆ ಮೇನ್ DOP 10 ದಿನ ಕಂಟಿನ್ಯೂ ಇರ್ತಾರೆ ಅನಿಲ್ ಹಿಡ್ಬೇಕು ಅರುಣ್ ರೈ ಪುತ್ತೂರು ಸಾಧಾರಣ ವೇಲೆ ಮಲ್ದಿರು ಅರುಣ್ ರೈ ಪುತ್ತೂರ್ನ ಇರಿಗೆ ಪಂಡ್ರಜ್ಜಿ ಹಿಡ್ಬೇಕು ಪ್ರಜ್ವಲ ವೇಲೆ ಮಲ್ದ ಪೂರ ಅವು ಅತ್ತಂದ ಮ್ಯೂಸಿಕ್ ದ ಬಗ್ಗೆ ಪಾತಿರೋಡು ಆಬ್ವಿಯಸ್ಲಿ ಇರ್ಪಲ್ನಕನಿ ಸಿನಿಮಾ ಗುಂಜಿ ಇದಾದ ಮನ್ಪೇರು ಅಪ್ಲಿಫ್ಟ್ ಮನ್ಪೇರೆ ಬ್ಲಡ್ ಇತ್ತಿಲಕ ಮ್ಯೂಸಿಕ್ ಪಂಡ ಸಿನಿಮಾಗ ಬ್ಲಡ್ ಇತ್ತಿಲಕ ಮ್ಯೂಸಿಕ್ ಇರಿಗೆ ರೋಹಿತ್ ಪೂಜಾರಿ ಮಸ್ತ್ ಪಂಡ ಮಸ್ತ್ ವೇಲೆ ಮಲ್ದಿರು ಇರಿಗೆ ರೋಹಿತ್ ಪೂಜಾರಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅದು ಪಡ್ ಹಿಡ್ಬೇಕು ಇರಿಗೆ ನಮಕ್ 34 ಮಂದಿನಕಲ್ ಇರಿಗೆ ಮ್ಯೂಸಿಕ್ ಮನ್ಪುರ್ ಪಂಡದ ಅದೇನು ನೀವು ನಮಕ್ ಆಲ್ಬಮ್ ಕೊಡ್ತಿನಕಲ್ ಸಿನಿಮಾ ಗುಂಜಿ ಮ್ಯೂಸಿಕ್ ಮನ್ ಪೊರ್ಲು ಕೊರೋಡು ವೈಲಿನ್ ಚೆನ್ನೈ ಕೊಚ್ಚಿಡಾತೀನಿ ಶಾಜು ಪನ್ಪನ ಒಂಜಿ ಲೈವ್ ಇನ್ಸ್ಟ್ರುಮೆಂಟ್ ಅವಲಾತೀನಿ ಹಿಡಿದ ಬೊಕ್ಕರಿಗೆ ಬಾಕಿದ ಗಿಟಾರ್ ಅರ್ಜಿತ್ ಸಿಂಗ್ ನ ಸ್ಟೂಡೆಂಟ್ ಚೆನ್ನೈ ಇಡಾತೀನಿ ಹಿಡಿದ ಬೊಕ್ಕ ಮಿಕ್ಸಿಂಗ್ ಮಾಸ್ಟರಿಂಗ್ ಗುವಾಹಟಿ ಇಡಾತೀನಿ ಹೃದಯ ಗೋಸ್ವಾಮಿ ಹಿಡಿದ ಬೊಕ್ಕ ಇರಿಗೆ ದಾದ ಪನ್ಪೇರು ಇನ್ಸ್ಟ್ರುಮೆಂಟ್ಸ್ ಐಟಿ ಗುರೆ ಕಟ್ಟದ ಬೋತು ಸರ್ ಮ್ಯೂಸಿಕ್ ಸಂಗೀತನೇ ಸಿನಿಮಾದ ಒಂಜಿ ಜೀವಳ ಮಸ್ತ್ ಜನ ಸಿನಿಮಾ ಮೇಕರ್ಸ್ ನೆನಪು ದಿಯೋಡು ಬ್ಲಡ್ ಸಿನಿಮಾಗೆ ದಾದ ಬ್ಲಡ್ ದಾದ ಬೋಡೋ ಮ್ಯೂಸಿಕ್ ಇರು ದಾದ ಅನ್ಪೇರು ಇರಿಗೆ ಯಾನಿ ಮ್ಯೂಸಿಕ್ ಇರಿಗೆ ಲೈವ್ ಫ್ಲೂ ಐಕನೆಕ್ ಇರಿ ಖರ್ಚು ಮಂತು ನೋಡುತ್ತೇವೆ ದೇವರನ ಜಲೋಸ ಥಿಯೇಟರ್ ಇರಿಗೆ ಒಂಜಿ ಡೀಟೇಲ್ಸ್ ಅದೇ ಮನ್ಪಿನ್ ಸಿನಿಮಾ ಥಿಯೇಟರ್ ಪೋಯಿ ನಡೆದು ಬೊಕ್ಕಲ್ಲ ಬದುಕುದುಪ್ಪು ನೀರ್ನ ಸಾಂಗ್ ಮಾತ್ರ ಸಂಗೀತ ಮ್ಯೂಸಿಕ್ ಮಾತ್ರ ಇರ್ ಬೇಜಾರನಗಲ ಕೇನ ಸಂಗೀತ ಯಾನ್ ಇರ್ಲ ಮೂಲ ಪಾತಿರೊಂದು ಲೆಕಡೆ ನಾತ್ ಕೆಲವು ಎಮೋಷನಲ್ ಪೂರ ಪಾತಿರಿಯನ್ನ ಅವು ಎಂಕೆ ಎಮೋಷನಲ್ ಅಂಡ್ ಪಂಡ ಇರೆ ಎಂಡ್ ಆಫ್ ದ ಡೇ BGM ಪಾಡ್ನ ಬೊಕಲಿರು ಸ್ಪಾರ್ಕ್ ಮಂತ್ ಗೊರ್ಲಾಗ ಆಪುಂಡು ಮ್ಯೂಸಿಕ್ ಈಸ್ ವೆರಿ ಮಸ್ಟ್ ಇರಿಗೆ ಸೊ ಅಂಚಾದು ರೋಹಿತ್ ಪೂಜಾರಿ ಈ ಮೂಮೆಂಟ್ ಪೊಗೋರಡೆ ಆಪುಂಡು ಎಡ್ಡೆ ಬೇಲೆ ಮಲ್ದೇರು ಎಂಕ್ ಮುರಣಿದ ರಡ್ಡು ಮೂಜಿ ಶೋ ಬತ್ತಿನಕ್ಲು ಸದ್ದಾರ ಮನೊಂದುಲ್ಲೇರು ರೋಹಿತ್ನ ಬಿಡ್ದು ಬೇತೇರನ್ನ ಮ್ಯೂಸಿಕ್ ಮಾಡಿದವ್ರನ್ನ ಪಿಕ್ಚರ್ ಲಾಟ್ ಹೊಟ್ಟತ್ತು ಹಿಂಗೆ 3 ಜನ ಪರ್ಸನಲ್ ಅದು ಬತ್ತು ಪಂತಿನ ನೋಡಿ ಹಿಂಗೆ ಹಿಡ್ದು ಬೊಕ್ಕ ರಡ್ಡು ಮುಜ್ಜ ಅಂತ ಪರ್ಸನಲ್ ಪಾಯಿಂಟ್
ఇంకా అరవింద్ బోళ్ళారు దీపక్ రై పణాజీ అక్కల్ని అంచ తూపాదారుంది ఇంక తెలిపదు ఉందమనుకుని ఎంత పండ్ರ ಬುಜಿ ಪಂಡ ಮೇನ್ ಪಾಯಿಂಟ್ ಮಿಸ್ ಅವ ಜನಕುಲು ಥಿಯೇಟರ್ ಅಡತೋದು ಶುಕ್ರವಾರ ಅಡದು ಬೊಕ್ಕ ಸುರುತ ವಾರಡೆ ನಿಕು ಸಿನಿಮಾ ತೂಲಿ ನಿಕ್ಲೆ ಖಂಡಿತ ಗೊತ್ತ ಪ್ಲಸ್ ಪಾಯಿಂಟ್ ಹೆಂಗ್ ಬತ್ತಂಡ ಅವ ಬುಡ್ಲ ಇರಗ ಐದು ಬೊಕ್ಕ ನನೊಂಜಿ ಇಂಕಲ ಯಶೋಧ ಸಂಜೀವ ಕೋಟೆನ್ ಪ್ರೊಡ್ಯೂಸರ್ ಅಟ್ ವಾತ್ಸಲ್ಯ ಬಂದಾರ ನಮ್ಮ ಆ ವಾತ್ಸಲ್ಯನ್ ನಮಕ್ ಇರಗ ಅದ ಅನ್ಪೇರು ಆರ್ ಆರ್ಕೆಸ್ಟ್ರಾ ಸಿಂಗರಿ ಆರ್ ಇರಗ ಪಿಕ್ಚರ್ ಸ್ಟಾರ್ಟ್ ಆವಡು ಪಿಕ್ಚರ್ ಮೂವ್ ಆವಡು ಬಂಡಂದಾಂಡ ಈ ಪೊನ್ನುಲ್ಲು ಪೊಂಜೋನಕಲ್ ಮೋಸ್ಟ್ಲಿ ವಿಡಿಯೋ ನಕಲೆ ಗೊತ್ತುಪ್ಪು ಅಕ್ಕಲ್ ನಮ್ಮಡ ಪನಂದೆ ಈ ಫ್ರೆಂಡ್ ಅಕ್ಕಳ ಪನಂದೆ ಕೆಲವು ಇಲ್ಲಗ್ಲ ಗೊತ್ತುಪ್ಪಂದೆ ಕೆಲವು ಕಾಸನ್ ತೆಂಗದಿದುಪ್ಪು ಬೀಡಿದ ಸೂಪು ದಡಿಟ್ಟು ತೀಲಕ ಸೂಟದ ಸೂಪು ದಡಿಟ್ಟು ಎಡ್ದಕ್ಕ ಬ್ಯಾಂಕ್ ಬೆತ್ತ ಸೇವಿಂಗ್ಸ್ ಬೇರೆನ ಪಾಪ ಎತ್ತೋ ಪ್ರೋಗ್ರಾಮ್ ದ ಕಾಸನ್ ಆರ್ ನಮಕ್ ಅನಾರ್ಕಲಿ ಖರ್ಚು ಮಾಡಿದ್ರು ಇಂಕಲ್ ಹಾಲ್ಡ್ ಉಪ್ಪನ ಬರೋ ಮನಸ್ಸು ಅಂತೊಂದಿತ್ತತಿ ಅವಾರ್ನ ಪ್ರೋಗ್ರಾಮ್ ದ ಕಾಸೆ ಇಂಕಲ್ ಶೂಟು ಸ್ಟಾರ್ಟ್ ಮಾಡ್ಪೇರೆ ಇಂಕಲ್ ಫಸ್ಟ್ ಕೊಂಚ ಈತ ಅಮೌಂಟ್ ಬೋರ್ಡ್ ಪ್ಲಾನ್ ಮಾಡ್ತಿತ್ತತಿ ಅವ್ರ ಪ್ರೋಗ್ರಾಮ್ ದ ಕಾಸೆ ಅವ್ರನ್ನ ಹಾರ್ಡ್ ಸೇವಿಂಗ್ ಕಾಸೆ ಇಂಕಲ ಲೋ ಬಜೆಟ್ ಪ್ರೊಡಕ್ಷನ್ ಸೀನಿಕ್ ಸಾಧಾರಣ ದಾದಾಂಡ್ಲ ಇರಿಗೆ ಎಲ್ಲಿಲ್ಲ ಎಕ್ಸಿಸ್ಟೆನ್ಸ್ ಫುಲ್ಫಿಲ್ ಮಂತೊಂದುಂಡು ಇರಿಗೆ ಎಲ್ಲಿಲ್ಲ ಒಂದು ಮಂತೊಂದು ಪಂಡಂದಾಂಡ ಅವ್ರನ್ನ ಎತ್ತೋ ಪ್ರೋಗ್ರಾಮ್ ದ ಕಾಸೆ ಉಂಡು ಒಂದು ಪೂರ ಇಂಕ್ ವಾಪಸ್ ಕೊರ್ಕೊಂಡು ಇಂಕ್ ಕ್ಲೀನ್ ನಂಬಿಕೆ ಉಂಡು ಬಟ್ ಸ್ಟಿಲ್ ಆಂಡ್ ಅದಾದ ಒಂದು ಪೂರ ಎಮೋಷನ್ ನೀನು ಪೂರ ಈ ಜಾಗ ಇಂಕಲ್ ನೆನಪು ಮನ್ಪೋಡ ಯಾನ್ ಐತೆ ಈ ಒಂಜಿ ಕ್ಷಣಟ್ ಹರ್ಷಿತ್ ಪನ್ಪಿನ ಹೆಂಚಿನ ಅಂತ ಬಂದಾಗ ನಿಕುಲ್ ಐತೆ ಈತ ಹೊರ್ತು ಹರ್ಷಿತ್ ಅನಾರ್ಕಲಿ ಸಿನಿಮಾದ ಮೇಕಿಂಗ್ದ ಪನ್ನಂಡ ಅಪ್ ಟು ಈತ ರಿಲೀಸ್ ಆತಜಿ ಇಡೇ ಮುಟ್ಟದಾರ್ನ ಬಂಗದ ವಿಷಯ ಏನು ಪಂಡಿರ್ ಎನ್ನ ಒಂಜಿರೆ ಕೆಬಿ ಪಾತೆರ ಪನ್ನಾಗ ಈ ರೀತಿ ರಿಲೀಸ್ ಮುಟ್ಟ ಎಂಚಿನ ಬಂಗ ಬೈದಾರ ನೆತ್ತ 10 ಪಾಲು ಆಫ್ಟರ್ ರಿಲೀಸ್ ಎಲ್ಲ ಬಂಗ ಬರೋ ಡೇ ಒಂಜಿ ಸಕ್ಸಸ್ ತಿಕ್ಕೋಡ ಅಂಡ ಕರೆಕ್ಟ್ ಗ್ರೌಂಡ್ ಲೆವೆಲ್ ದ ಬೇಲೆ ಅವಡ್ ಜನಕ್ಲೇನ್ ಪೋದು ಎದುರು ತಿಕ್ಕದಕ್ಕನ ಆಕ್ಲೇನ್ ತಿಕ್ಕದಾಕಲ್ನೊಟ್ಟಿಗೆ ಆ ಒಂಜಿ ಕನೆಕ್ಟಿವಿಟಿ ಭಾವ ಒಂದು ಮನ್ಪುನ ಅವಡ್ ಉಪ್ಪುನಾತ ದಿನವೇನು ದೆರ್ಪೆರ ಲಿಫ್ಟ್ ಮನ್ಪುನ ಅವಡ್ ಕರೆಕ್ಟ್ ಈ ಪಾಯಿಂಟ್ ರಿಲೇಟೆಡ್ ಅದು ಅನಾರ್ಕಲಿ ಏಪರಿಗೆ ಸೌಂಡ್ ಮನ್ಪರೆ ಸ್ಟಾರ್ಟ್ ಮನ್ಪುನ ಕೈತಲ್ ಬರ್ಪುನ ದುಂಬು ನಮ್ಮ ಆಫೀಸ್ ಸೀನಿಯರ್ ನಕ್ಲೆ ಪೂರ ಒಂದು ಪದ್ಯ ಬರುತ್ತು ಪೋವ ಅರ್ಜುನ್ ಅನ್ನ ಅದುಪ್ಪಾಡು ರೂಪೇಶ್ ಅನ್ನ ಅದುಪ್ಪಾಡು ಮಾಸ್ಟರ್ ಅದುಪ್ಪಾಡು ಇರಿಗೆ ವಿಜಯ್ ಅನ್ನ ಅದುಪ್ಪಾಡು ಕಿಶೋರ್ ರೆಡ್ಡಿ ಅದು ಪೂರಿರ್ಲ ಈ ಪಾಯಿಂಟ್ ಒತ್ತು ಮನ್ಪೇರು ಒಂದು ಟ್ರೈ ಮನ್ಪ್ಲೆ ಒಂದು ಎಂಕಲ್ ಇಂಚೆಂಚ ಮಲ್ತಿ ಇಂಚೆಂಚ ಆಗ್ತದೆ ಚಾರೆ ಬಲ್ಲಿ ನಿಖಲ್ ನೆಟ್ ನೇನ್ ಟ್ರೈ ಮನ್ಪ್ಲೆ ನಿಖಲ್ ನೆಟ್ ಒಂದು ಮನ್ಪ್ಲೆ ಎತ್ತೋ ಕೀ ಪಾಯಿಂಟ್ಸ್ ಬಂತೇರು ಬುದ್ಧಿವಾದ ಪಾತೆರಲ್ಲ ಮಸ್ತ್ ಬಂತೇರೆ ಎಂಡ್ ಆಫ್ ದ ಡೇ ಯಾನೇನಿಕ್ ಮಸ್ತ್ ಜೂನಿಯರ್ ಆದಪ್ಪ ಇಂಡಸ್ಟ್ರಿಗೆ ಮಸ್ತ್ ಎಲ್ಲಿ ಆದಪ್ಪ ಯಾನು ಕೋಡೆ ತುಂಬ ಕಾಪಿ ಕಾರ್ಡ್ ಮಾಸ್ಟರ್ ನಿಂಗೆ 10 ನಿಮಿಷ ಬಾತೇರಿ ಸಿನಿಮಾದ ಬಗ್ಗೆ ಮಸ್ತ್ ಕೇಂಡೆ ಬಾಲೆ ಒಂದುವೇ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಯಾನು ರಡ್ಡು ಪಿಕ್ಚರ್ ಜೂನಿಯರ್ ಆರ್ಟಿಸ್ಟ್ ಅದು ಬೋತೆ ಬರ್ಸ್ ಆಗಲಿ ಅರೆ ಮರ್ಲೇರಿದ ಭೋಜನ ಓಪನಿಂಗ್ ಸೀನಲ್ಲಿ ಓನಸ್ ಬಂತು ಮುಟ್ನೆ ಆಡಿದೊಕ್ಕ ಬರ್ಸಡ್ ಕಾಲಿಂದ ಬೇರೆ ಮಾತ್ರ ಪಾಸ್ ಎಲ್ಲಿ ಸೀನ್ ಇತ್ತಲ್ಲ ಯಾನು ಅರ್ನ ಶೂಟ್ ಹೋಲ್ ಒಂದು ನಾವು ಬೋದಕ್ಲಿನ ತಗೊಂಡಿತ್ತೆ ದಯಪಂಡಿರಿ ತೂದು ಕಲ್ಪರೆ ಮಸ್ತ್ ಉಂಡು ಗೊತ್ತಾಂಡಿ ಆತಮಲ್ಲ ಸೆಟ್ ಆ ಏಜಿಗೆ ಎಂಕಲ್ಗೆ ಆತಮಲ್ಲ ಸೆಟ್ ಪಾಡ್ದು ಎಂಕಲ್ ಮನ್ಪುನ ಆತ್ಮಲ್ಲ ಜನ ಬಟ್ ಸ್ಟಿಲ್ ಇರಗೆ ತೂದು ಕಲ್ಪನೆ ಮಸ್ತ್ ಉಂಡು ನಾನು ಆಬ್ವಿಯಸ್ಲಿ ಇನ್ನು ಮುಟ್ಟು ನಮ್ಮ ದಾದ ಮಲ್ದ ಎಂಕಲ್ ತೂದೇ ಕಲ್ತೀನಿ ಬೊಂಬಾಟ್ ಸಿನಿಮಾ ತೂದು ಎಂಕಲ್ ಅದಲ್ಲ ಇಂಟರ್ವ್ಯೂದ ಕಲ್ತುಪ್ಪ ಇರಲಿ ಅದಪ್ಪು ಅವಿಕ ಪ್ರೊಡಕ್ಷನ್ಸ್ ತೂದು ಎಂಕಲ್ ಅದಲ್ಲ ಕಲ್ತುಪ್ಪರೆ ಅದಪ್ಪು ರೂಪೇಶನ್ ಅಂತ ತೂದು ಎಂಕಲ್ ಅದಲ್ಲ ಕಲ್ತುಪ್ಪರೆ ಅದು ಬಟ್ ಪ್ರತಿಯೊಂದು ನೆಟ್ಲ ಒಂದೊಂದು ಪಾಯಿಂಟ್ ಎತ್ತದ್ದು ಅವೇನು ಅಳವಡಿಸದು ನಿಖಲ್ ಒಂದು ಸಿನಿಮಾ ಮಾಡಿದೆ ಆಬ್ವಿಯಸ್ಲಿ ಇರಿಗೆ ದಾದ ಅನ್ಪೇರು ಇರಿಗೆ ದುಮ್ಮದಕ್ಕಲ್ಲ ಅದ ಇತ್ತು ಪೊಸತ್ತೊಂದು ಏರ್ಲ ಮನ್ಪೇರು ಬಟ್ ಪೊಸತ್ತೊಂದು ಮನ್ಪುನಾಗ ಏರ್ನಾಳ್ಲ ಒರಿ ಒಂಜಿ ಪಾಯಿಂಟ್ಸ್ ಏರ್ನಾಳ್ಲ ಒಂಜಿ ಬತ್ತು ಖಂಡಿತ ಏರ್ನಾಳ್ಲ ಒರಿಯನ ಇಂಗ್ಲೀಷ್ ಕೋಡ್ಸ್ ಅದುಪ್ಪ ಇರಲೇವು ಇರಿಗೆ ಹಾಲಿವುಡ್ ಇರಿಗೆ ಪಾಯಿಂಟ್ಸ್ ಅದುಪ್ಪ ಇರಲೇವು ಕನ್ನಡ ಇಂಡಸ್ಟ್ರಿದ ಪಾಯಿಂಟ್ ಅದುಪ್ಪ ಮಲಯಾಳ ಇಂಡಸ್ಟ್ರಿದ ಪಾಯಿಂಟ್ ಅದುಪ್ಪ ಇರಲೇವು ಎತ್ತೋ ಪಾಯಿಂಟ್ಸ್ ನೀರು ಇನ್ಸ್ಪಿರೇಷನ್ ಅಂತ ಆಲೋಚನೆ ರೈಟಿಂಗ್ ಏನಾಗಲ್ಲ ಬೇಲೆ ಏನಾಗಲ್ಲ ಪ್ಲಾನ್ ಏನಾಗಲ್ಲ ಇರದ ತೋನುಡೆ ಹಾಕೊಂಡು ದಯಪಂಡ ಇರಿಗೆ ದಾದ ಮನ್ಪೇರು ಇರಿಗೆ ಅಕ್ಕಲ ಇನ್ನು ಅನುಭವ ಮಲ್ದಿರು ಪೆಟ್ಟು ತಿಂತಿ ನಕಲು ಉಪ್ಪೇರು ರೈಟ್ ಪ್ಲಸ್ ಆತಿ ನಕಲು ಉಪ್ಪೇರು ಆಲ್ಮೋಸ್ಟ್ ಪೆಟ್ಟು ತಿಂತಿನೇ ಪಾಯಿಂಟ್ಸ್ ಪನ್ಪೇರು ಶೋಭನ್ ಅದು ಪೇರಲ್ಲ ಶೋಭನ್ ಇರಿಗೆ ಮಸ್ತ್ ಪಂಡ ಮಸ್ತ್ ಇರ ತಗೊಂಡೇರು ಇರಿ ಏಸ ಟೈಮ್ ಪೆಪ್ಪರ್ ಎರಡು ಆಯ್ಕೆ ಎತ್ತೋ ಕೀ ಪಾಯಿಂಟ್ಸ್ ಬಂದಿತ್ತು ನೆಕ್ಸ್ಟ್ ನನ್ನ ಇಂಚ ಹಾಪುಂಡು ರೆಡಿ ಆದುಪ್ಪುಲೆ ನೆಕ್ಸ್ಟ್ ಇಂಚ ಹಾಪುಂಡು ರೆಡಿ ಆದುಪ್ಪುಲೆ ಊರೇಗ್ಲ ರೆಡಿ ಆದುಪ್ಪುಲೆ ಪ್ರಿಪೇರ್ ಆಗುದಿಲ್ಲ ಎಸ್ ಬಾರಿ ಒಂಜಿ ಎಡ್ಡೆ ಮೇಕಿಂಗ್ ಕತೆ ಇರ್ನ ಬಹುಶಃ ಒಂದಿತ್ತ ರಿಲೀಸ್ ಬಿಫೋರ್ ಬಂದಾಗ ನೆಕ್ಕೆ ಏತ್ ರೆಸ್ಪಾಂಡ್ ಬರ್ಪುಂಡು ನಂಗೆ ಗೊತ್ತಿಜ್ಜಿ ದಯಪಂಡ ಜನಕ್ಲಿಗ್ ಹರ್ಷಿತ್ ಹೊಸಬೇರೆ ಆದಿಪ್ಪನಲ್ಲ ಚಾನ್ಸಸ್ ಉಪ್ಪು ದಯಪಂಡ ಲಕ್ಷಾಂತರ ಆಡಿಯನ್ಸ್ ಉಳ್ಳೇರು ಅಕ್ಕಲ್ ಮಾತಿರ್ಲ ಸಾಂಗ್ಸ್ ಏನು ಫಾಲೋ ಮನ್ಪೇರ್ನಲ್ಲ ಪನ್ನೀರ್ ಆಪಿಜಿತ್ತು 6 ಮಂತಿನೆಟ್ ಹೆಚ್ಚಿನ ಕನ್ನಡ ಸಿನಿಮಾ ಕನ್ನಡ ಸಾಂಗ್ಸ್ ಆದಿತ್ತಿನ ಹಿಡ್ದ ಹತ್ರ ಯಾಂಜಿ ಪನ್ಪಿನ ಹರ್ಷಿತ್ ಕ್ಯಾಮರಾದ ಎದುರು ಬೈದಿನ ಮಸ್ತ್ ಕಮ್ಮಿ ಆತೆ ಅಂಚೆ ಹಿಡ್ದ ಹತ್ರ ಈ ಒಂಜಿ ಸಂದರ್ಶನ ಏಪ ಪಾತೆರೊಂದು ಪಣ್ಣಂಡ ಅಕ್ಕಲು ಸಿನಿಮಾ ತೂದು ಬತ್ತಿನ ಹಿಡ್ದು ಬೊಕ್ಕ ಏರ್ ಮಾರೆ ಡೈರೆಕ್ಟರ್ ಅವರ ನಾಟಕ ಇಮೇನ ಬಗ್ಗೆ ಅಂದ್ ಪನ್ನಾಗ ನಿಖಲ್ಗೆ ಈ ಒಂಜಿ ಸಂದರ್ಶನ ಮೇರ್ ಪಂಡಿನ ಪ್ರತಿ ಪಾತೆರ್ಲ ಕನೆಕ್ಟ್ ಆದ್ ನಿಕುಲ್ಲ ಎಮೋಷನ್ ಆಪುನ ಚಾನ್ಸಸ್ ಉಂಡು ನಿಕುಲ್ಲ ಒಂಜಿ ಎಕ್ಸೈಟ್ಮೆಂಟ್
ಆವಲಿ ಮರಿ ಮೇನು ವಿಷನ್ ಇಂಚ ಉಂಡತ್ತ ಬಂದ ಆಪಿನಲ್ಲ ಚಾನ್ಸಸ್ ಉಂಡು ಓ ಇಂಚ ಸೆಲೆಕ್ಷನ್ ಪ್ರೊಸೆಸ್ ನಡತಿದ್ದಿನ ಇಂಚ ಮೇಕಿಂಗ್ ದ ಕತೆ ಈತ್ ಬಂಗ ಇತ್ತು ನಮ್ಮ ಮಕ್ಳಿಗೂ ಸಿನಿಮಾ ಮನ್ಪುನ ಈತ್ ಕಷ್ಟ ಉಂಡ ಒಂದು ಪ್ರತಿ ಒಂಜಿಲ್ಲ ಅವಳು ಕನೆಕ್ಟ್ ಆಪುಂಡು ಬಂದ ಏನು ಎನ್ನುವೆ ಸೊ ಲಾಸ್ಟ್ಗೆ ಈ ಒಂಜಿ ವಿಡಿಯೋದ ಎಂಡ್ಗೆ ಪ್ರೀತಿಡ್ ಎಲ್ಲೆಡು ಜನಕ್ಲೆಗ್ ಶುಕ್ರವಾರ ರಿಲೀಸ್ ಆವೊಂದು 23ನೇ ತಾರೀಕು ದಾನಿ ಈರೊಂಜಿ ಲೆಪ್ಪೊಲೆ ಕೊರ್ಲೆ ದಾದ ಪನ್ಪರ್ ಜನಕ್ಲೆಗ್ ಆಲ್ರೆಡಿ ಈತ್ ಪೊರ್ತು ಪಾತೆರ್ನ ಲೈವ್ ಆಲ್ಮೋಸ್ಟ್ ದುಪ್ಪರ್ ಆಲ್ರೆಡಿ ಅನರ್ಕಲಿದ ಸೌಂಡ್ ಪಿದೈ ಆವೊಂದುಂಡು ಎಲ್ಲಿ ಮಟ್ಟದ ಆವೊಂದುಂಡು ಆಲ್ರೆಡಿ ಇರೆಗ್ ಅನರ್ಕಲಿದ ಬಗ್ಗೆ ಕೆಂದುಪ್ಪರ್ 4 ಪದ್ಯ ತೋದುಪ್ಪರ್ ಟ್ರೈಲರ್ ತೋದುಪ್ಪರ್ ಅವು ಒಂದು ಪೂರ ಬರೋಂದುಂಡು ಆಡಿಯನ್ಸ್ ನಾನು ಪನ್ಪುನಿ ಇತ್ತೆ ಆಡಿಯನ್ಸೇ ಒಂಜಿ ಪಿಕ್ಚರ್ ಗೆಂದೊಡೊಂದಾಣ್ಲ ಕಾರಣ ಆಡಿಯನ್ಸೇ ಇರೆಗ್ ದದಾಣ್ಲ ಒಂಜಿ ಪ್ಲಸ್ ಪಾಯಿಂಟ್ಸ್ ನೆಗೆಟಿವ್ ಪಾಯಿಂಟ್ಸ್ ಬರಡುಂದಾಣ್ಲ ಕಾರಣ ಆಡಿಯನ್ಸೇ ಖಂಡಿತ ಆಡಿಯನ್ಸ್ ನಾನು ಪನ್ಪುನಿ ಇತ್ತೆ ತುಳು ಭಾಷೆದ ತುಳು ಪಿಕ್ಚರ್ ನಾನು ಅಂಚ ಮಲ್ತದೆ ಇಂಚ ಮಲ್ತದೆ ಅವು ಕನೆ ಇದೆ ಒಂದು ಕನೆ ಇದೆ ತಾಲ ಪನ್ಪುಜಿ ಒಂದು ದದಾನೊಂಜಿ ಎಲ್ಲಿಯ ಮಟ್ಟ ಟ್ರೈ ಮಲ್ತದೆ ದದಾನೊಂಜಿ ಎಲ್ಲಿಯ ಮಟ್ಟ ಟ್ರೈ ಮಲ್ತದೆ ಯಾನ್ ಎಕಡೆ ಪನ್ಲಕ್ಕನೆ ನಿಖಲ್ ಕೋರ್ನ ಯಾನ್ ಟಿಕೆಟ್ದ ಕಾಸಿಗೆ ಯಾನ್ ಬಿಲ್ಕುಲ್ ಯಾನ್ ನಿಕ್ಲೇನು ಮೋಸ ಮನ್ಪುಜಿ ಯಾನ್ ಐಕ್ಯ ಯಾನ್ ವರ್ತಾದುಲ್ಲ ಟಿಕೆಟ್ ಕೊರ್ಪುನ ಕಾಸಿಗೆ ನಮ್ಮ ದಾದ ಈತ ಡ್ಯೂರೇಷನ್ ನಿಕ್ಲೆ ಎಂಕ್ಲೆ 2 ಗಂಟೆ ಎಂಕ್ಲೆಗೋಸ್ಕರ ಪಿಕ್ಚರ್ಗೆ ಬರ್ತದೆ ಈ ಪರ 2.5 ಗಂಟೆ ಐಕೆ ಎಂಕ್ಲೆ 100% ಎಂಕ್ಲೆ ಬರ್ತಲ್ಲ ದಯದೀದು ಮಾತೇರ್ಲ ಹೊರ ಬರ್ತದ ಪಿಕ್ಚರ್ ತೂಲೆ ಹೊರ ಬರ್ತದ ಪಿಕ್ಚರ್ ತೂದು ಇಷ್ಟ ಅಂಡ 4 ಜನಕ್ಕೆ ಪನ್ಲಿ ಯಾಪಂಡ ಎಂಕಲ್ ಫಸ್ಟ್ ಸಿನಿಮಾ ಆಯ್ನ ಹಿಡ್ದವರ ನಮಕ್ ದಾದ ಪನ್ಪರಿಗೆ ಅಂತ ಸಪೋರ್ಟ್ ಬ್ಯಾಕ್ ಸಪೋರ್ಟ್ ಪರ ಅಂತ ಕಮ್ಮಿ ಉಂಡು ಬಟ್ ಸ್ಟಿಲ್ ಆಡಿಯನ್ಸ್ ಸಪೋರ್ಟ್ ಈ ಮೂಮೆಂಟ್ಗೆ ಹೆಂಗೆ ಮಸ್ತ್ ಅಗತ್ಯ ಮಸ್ತ್ ಪಂಡ ಮಸ್ತ್ ಅಗತ್ಯ ಇದೀದು ಮಾತೇರ್ಲ ಅವರ ಪಿಕ್ಚರ್ ಅಂತೋದು ತುಳು ಭಾಷೆದ ತುಳು ಪಿಕ್ಚರ್ನ ಹೊರತೋದು ಗೆಂದಾವಡು ಪಂದ್ಯ ನಿಮ್ಮ ಮೂಲಕಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಸಂಚನೆ ಈತು ಪೊರ್ತು ನಿಕುಲು ನಮ್ಮ ಅನಾರ್ಕಲಿ ಸಿನಿಮಾದ ನಿರ್ದೇಶಕಿ ಹರ್ಷಿತ್ ಸೋಮೇಶ್ವರ ಅರ್ನ ಒಂಜಿ ಸಿನಿಮಾ ಜರ್ನಿ ಅರ್ನ ಒಂಜಿ ಲೈಫ್ ಸ್ಟೋರಿ ಐತ ಒಟ್ಟಿಗೆ ಅನಾರ್ಕಲಿ ಸಿನಿಮಾದ ನಡತು ಬತ್ತಿನ ಸಾಜಿದ ಬಗ್ಗೆ ನಿಕುಲು ವಿಡಿಯೋ ಅಂತೂ ಇಯರ್ ಬಹುಶಃ ಒಂಜಿ ಪರ್ಸನಲಿ ಆ ನಿಕುಲ್ಡು ಒಂಜಿ ಪಾತೆರ ಪನ್ಪುನು ಬಂದ ಈ ಸಿನಿಮಾನೇ ನಾನು ತೂತೆ ಒಂಜಿ ತಿಂಗುಲ್ದ ದುಂಬೆ ಒಂಜಿ ಟೆಕ್ನಿಕಲ್ ಶೋ ಅದೈತೆ ನಾನು ಸಿನಿಮಾ ತೂತೆ ಒಂಜಿ ವಿಭಿನ್ನತೆ ಉಂಡು ಸಿನಿಮಾಡು ಒಂಜಿ ಡಿಫ್ರೆಂಟ್ ಟೈಪ್ ಆಫ್ ಡಿಫ್ರೆಂಟ್ ಮೇಕಿಂಗ್ ಉಪ್ಪುನಂಚಿನ ಸಿನಿಮಾ ಬೊಕ ಯಾಂಕ್ ಇಷ್ಟ ಆಯ್ನ ಸಿನಿಮಾ ನಿಕ್ಲಿಗೆ ಇಷ್ಟ ಆವೊಂದಿಜ್ಜಿ ಅಂಚ ಅದು ಯಾನ್ ನಿಕ್ಲ್ಡ ಪನ್ಪಿಂದ ಪನ್ನಾಗ ಬಲೆ ಯಾನ್ ಪ್ರತಿ ಸಲ ಪನ್ಪುಲಕ ತುಳು ಸಿನಿಮಾನ ತುಳುವೇರು ಹೊರ ತೂಯೇರು ಪನ್ನಾಡಲ್ಲ ಪ್ರತಿ ಒಂಜಿ ತುಳು ಸಿನಿಮಾಲ ಗೆಂದುಂಡು ದಯಪಂಡ ನಮ್ಮ 70 ಲಕ್ಷ ಜನ ಉಲ್ಲ ಬಟ್ ನಮ್ಮದಾದ ಪನ್ನಾಗ ಉದಾಸೀನ ಮಂತೊಂದು ರಡ್ಡನವಾರ ಪೋಕ ಮುಜಿನವಾರ ಪೋಕ ಫ್ರೀ ಉಪ್ಪುನಗ ಪೋಕ ಅಂದ್ ಎಣ್ಣೆ ಬಂದಾಂಡ ಆತು ಬರ್ತನಾಗ ಥಿಯೇಟರ್ ದಕುಲು ನಮಕ್ ಸಪೋರ್ಟ್ ಮನ್ಪುಜಿರು ಮಲ್ಲ ಸಿನಿಮಾ ದಕುಲು ಬರ್ತದೆ ನಮಕ್ ಅವಳು ಶೋಸ್ ಪೋದಿಪುಂಡು ನಿಕ್ಲಿಗೆ ಬೋಡಾಯಿನ ಟೈಮ್ ಉಡ್ ತಿಕ್ಕುಜಿ ನಿಕ್ಲಿಗೆ ಬೋಡಾಯಿನ ಟೈಮ್ ಉಡೇ ಸಿನಿಮಾ ತೂಡು ಬಂದಾಂಡ ರಿಲೀಸ್ ಆಯ್ನ ಸುರುತ ವಾರಡ್ ನಿಕುಲ್ ಸಿನಿಮಾ ತೂಲೆ ಅವಾಗ ಸಿನಿಮಾ ಮಂತಿನ ಮೇಕರ್ಗಳು ಅಂತ ಪಾರ್ದಿನ ಕಾಸು ರಿಟರ್ನ್ಸ್ ದೆಪ್ಪೆರ ಸಾಧ್ಯ ಒಂಜಿ ಸಿನಿಮಾ ಗೆಂದನು ಬಂದಾನ ಅಕ್ಕಲು ಕುಡೊಂಜಿ ವಿಭಿನ್ನ ಸಿನಿಮಾ ಮನ್ಪೆರ ಸಾಧ್ಯ ವಿಭಿನ್ನ ಪನ್ಪುನ ವರ್ಡ್ ದಯದೆತ್ತಂದುಲ್ಲ ಎಂದು ಪನ್ನಾಗ ಯಾನ್ ಎಕಡ್ ಸಂದರ್ಶನಡ್ಲ ಹರ್ಷಿತ್ ಡವೇನೆ ಪಂಡಿನಿ ನಾರ್ಮಲ್ ಪ್ಯಾಟರ್ನ್ ಹಿಡ್ದು ಒಂಜಿ ಡಿಫ್ರೆಂಟ್ ವೇನ ಟ್ರೈ ಮಾಡ್ತಿದ್ದೀರಿ ಸಿನಿಮಾದ ಮುಖಾಂತರ ಅವು ಜನಕ್ಲೆಗ್ ಖಂಡಿತವಾದ ಇಷ್ಟ ಆವು ಒಂದೇನೊಂದು ಅನಿಸಿಕೆ ಒಕ್ಕ ನಿಕ್ಲೇನು ಕಂಡಾಬಟ್ಟೆ ತಿಳಿಪುಂಡು ಅವು ಒಂಜಿ ಗ್ಯಾರಂಟಿ ಕೊರಲಿ ಅವು 100% ಅಂಚನೆ ಸಿನಿಮಾ ಮುಗಿದು ನಿಕುಲು ಪೋನಾಗ ನಿಕನ ಕನ್ನಡ ಒಂಜಿ ಪನಿ ಕಣ್ಣ ನೀರ್ಲ ಬರ್ಪೋನ ಚಾನ್ಸಸ್ ಉಂಡು ದಯಪಣ್ಣ ಶೋಭರಾಜ್ ಅವರು ಆ ರೇಂಜ್ ಆ್ಯಕ್ಟಿಂಗ್ ಮಂತಿದ್ದೀರಿ ಅಂಚನೆ ಶೋಭರಾಜ್ ಬೊಕ ಈ ಮಧುರ ಪನ್ಪುನ ಕ್ಯಾರೆಕ್ಟರ್ಲ್ ಇರುತ್ತೆ ಅಕ್ಕನ ಒಂಜಿ ಲವ್ ಆ ಒಂಜಿ ಕಾಂಬಿನೇಷನ್ ಎಂಚಿನುಂಡ ಒಂದು ಎನ್ನ ಬರಿತಿಲ್ಲದ ಒಂಜಿ 2 ಲವರ್ಸ್ ನಕುಲು ಇಂಚ ಇತ್ತಿರತ್ತ ಕ್ಯೂಟೆಸ್ಟ್ ಲವ್ ಅತ್ತ ಅಂಚಿನ ಒಂಜಿ ಭಾವನೆ ಎಲ್ಲ ಬರ್ಪುಂಡು ಅಂಚೈನದ ಹತ್ರ 23ನೇ ತಾರೀಕು ದಾನಿ ಅನಾರ್ಕಲಿ ಸಿನಿಮಾ ರಿಲೀಸ್ ಆವೊಂದುಂಡು ಖಂಡಿತ ತೂಲೆ ಸಪೋರ್ಟ್ ಮನ್ಪುಲೆ ಈ ವಿಡಿಯೋ ತೂನೆಕ್ ಮಾತೆರೆಗ್ಲ ಸೋಲ್ ಮೇಲು ಬನ್ನೊಂದು ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕು ಅಡೆ ಮುಟ್ಟ ಟೇಕ್ ಕೇರ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಬಾಯ್ ಬಾಯ್